ಹೇಮಂತ್ ಗೌಡ ಬರ್ತೀರಿ. ಹಾಯ್ ಹೇಮಂತ್, ಗುಡ್ ಮಾರ್ನಿಂಗ್. ಚಾ ಅಂಡ ಚಾ ಪರೋದುಲ್ಲೆ ಹೇಮಂತ್. ಇರೇದಾದ ಚಾಕ್. ಸಂಪತ್ ಬತ್ತೇರು. ಹಾಯ್ ಶ್ರೀ ಅಕ್ಕ ಪರಂದುಲ್ಲೇರು. Hi Sampath, welcome welcome. Sampath ಚಾ ಬರ್ಯಾರ? ದಾದ ತಿಂಡಿ? ದಾದ ತಿಂಡಿ? ಎಂಕ್ ಪೂರಿ ಬಾಜಿ, ಪೂರಿ ಬಾಜಿ. ಯಾನ್ ಲಕ್ಕದಿಜಿ, ಓ ಒಂಜಿ ಲಕ್ಕದಿಜಿ. ದಾನೆ ಲೇಟ್ ಚಾ. ಅಯ್ಯೋ ಜೋಕುಲು ಶಾಲೆ ಬುಡ್ದು ಬರ್ತೀನಿ ಇತ್ತೆ. ಶಾಲೆ ಬುಡ್ದು ಬರ್ತ ನಾನು ಬೇಗ ಪೂರಿ ಕಾಯ್ತಂಡ ಒಂದು ಆಪಣತೆ ಚೌಲಿ ಆಪಣತೆ ಐಕ್ ಇತ್ತೆ ಪೂರಿ ಕಾಯ್ತೀನಿ. ಗಮ್ಮತ್, ಆ ಗಮ್ಮತ್ ಪೂರಿ ಬಾಜಿ ಗಮ್ಮತ್ತಿನಿ. ನನ ಈರು ಬರೋಡು ಲಕ್ಯ ಲಕ್ಕ ಯಾನ್ ಲಕ್ಕವನು ಬರ್ತದ. ಅಯ್ಯೋ ತೆಲಿಬಿ. ಯಾನ್ ಎನ್ಮಂಟೆಗೆ ಎಂತ ಬರ್ಪೆ ಅಪಗ ನೋಟಿಫಿಕೇಶನ್ ಬರ್ಪುಂಡು ಮಾತೆರ ಲಕ್ಕಣ್ಣ ಅಂದ್. ಸಂಪತ್ ದಾದ ತಿಂಡ್ರಿ? ನಿಜಿದ ಲಕ್ಕುನೇ ಇಜ್ಜಿಗೆ ಎಂಚಿನ ಗಮ್ಮತ್ ಮಲ್ತಾರ ಪೂರಿ ಬಾಜಿ ಮಲ್ಚರ. ಮಲ್ದ ಮಲ್ದ ಪೂರಿ ಬಾಜಿ ಮಲ್ದೆ ಬೊಕ ಪೂರಿಲ ಬಾಜಿಲ. ಪೂರಿ ಬಾಜಿ ತಿಂತಿಜಿ ನಾನು ಬಕ್ಕ ತಿಂತೀನಿ. ಇಂಕ ಕಾಂಡೆ ಪೂರಿ ಬಾಜಿ ಪಂಡ ತುಂದಾಪುಜಿ. ದೋಸೆ ಆಂಡ ಓಕೆ. ಅಂಚ ದೋಸೆ ಎಲ್ಲ ಬಂದುಂಡು ಮಲ್ಪುನಾನ ಕೂಡ ಏರ್ ಮಲ್ಪು. ಹೇಮಂತ್ ಜೆತ್ತರ ಕೂಡ ಸಂಪತ್ತದ ಅದೇ ತಿಂಡ್ರೆ ಲಕ್ಕದಿಜಾರ ರಜ್ಜಲ ಲಕ್ಕದಿಜಾರ. ಬರ್ಸ ಇನಿ ಪಿರಿ ಪಿರಿ ಬರ್ಸನೆ ಮಾರ್ರೆ, ಇನಿ ಬರ್ಸ ಉಂತುಜಿ. ಒಂಜಿ ಎಕಡೆ ಸ್ಟಾರ್ಟ್ ಆತಂದು ಇಚ್ಚಿ ಪನದುಲ್ಲೇರು. ಕೋಡೆ ಲೇಟ್ ಜೆಪ್ಪುನಾಗ ಅಂದ ಕರೆಂಟ್ ಬರ್ತದೆ ಹೇಮಂತ್? ಕರೆಂಟ್ ಬರ್ತದೆ ನಿಕ್ಲೆಗ್? ಚಾರ್ಜ್ ಆಂಡ? ರಾಜ್ಕುಮಾರ್ ಬರ್ತೀರು. Hi Rajkumar, welcome welcome. Rajkumar ಅವರೇ ಚಾ ಕುಡಿದ್ರಾ? ಎಂತ ತಿಂಡಿ? ನಮಸ್ಕಾರ ಸಹೋದರಿ. ನಮಸ್ಕಾರ ರಾಜ್ಕುಮಾರ್, ನಮಸ್ಕಾರ. ಎಂತ ತಿಂಡಿ ತಿಂದ್ರಿ? ಬತ್ತುಂಡು ಪನೊಂದುಲ್ಲೇರಿ. ಎಂಕ್ ಸಜ್ಜಿಗೆ ಬಜಿಲೋ ಸಂಪುಗು ಸಜ್ಜಿಗೆ ಬಜಿಲ್ಗೆ. Thank you thank you. ನಿಮಗೆ ಕೂಡ ಬೆಳಗಿನ ವಂದನೆಗಳು ರಾಜ್ಕುಮಾರ್. ಪಿ ಎಂ ಎಫ್ ಅವರು ಬಂದ್ರು. Hi P M F, welcome. ಶುಭೋದಯ ಅಂತ ಹೇಳ್ತಾ ಇದ್ದಾರೆ. ನಮಸ್ಕಾರ ಅಂತ ಹೇಳ್ದೆ. ನಮಸ್ಕಾರ, ಶುಭೋದಯ. ನೀವು ಹೇಗಿದ್ದೀರಾ? ನಾನ್ ಚೆನ್ನಾಗಿದ್ದೀನಿ ಪಿ ಎಂ ಎಫ್ ಅವರೇ. ನಾನು ಚಹಾ ಕುಡ್ದೆ, ನೀವು ಕುಡಿದ್ರಾ? ನೀವು ಬೆಳಗಿನ ಚಹಾ ಉಪಹಾರ ಸೇವಿಸಿದ್ದೀರಾ? ಹೌದೌದು, ನಂದು ಚಹಾ ಆಯ್ತು. ತಿಂಡಿ ಮಾತ್ರ ಮಾಡ್ಲಿಲ್ಲ, ಮಾಡಿಟ್ಟಿದ್ದೇನೆ, ತಿನ್ಲಿಲ್ಲ ಮಾತ್ರ, ಮತ್ತೆ ತಿಂತೇನೆ ಅಂತ. ಪೂರಿ ಬಾಜಿ ಇವತ್ತು, ಪೂರಿ ಬಾಜಿ. ನೀವು ಉಪಹಾರಕ್ಕೆ ಏನು ತಿಂದಿದ್ದೀರಿ? ನಮಗೆ ಪೂರಿ ಬಾಜಿ ಇವತ್ತು. ಗಂಜಿ ಮತ್ತು ಚಟ್ನಿ. ವಾವ್, ಸೂಪರ್. ಗಂಜಿ ಚಟ್ನಿ ಲೈಕ್ ಆಪು. ಮಂಜುನಾಥ್ ಮಚ್ಚಿ, ನಾನು ಬಂದೆ. ಬನ್ನಿ ಬನ್ನಿ ಮಂಜುನಾಥ್ ಅವರೇ, welcome ನಿಮ್ಗೆ. ಮಂಜುನಾಥ್, ಕಾಫಿ ಆಯ್ತಾ ನಿಮ್ದು? ಟೀ ಆಯ್ತಾ? ತಿಂಡಿ ಇಜ್ಜಿ ಗೊತ್ತಾನ ಗೊತ್ತಾನ ಗಂಜಿ ಅತ್ತೆ ಅವೇ ಗಟ್ಟಿ ಇವಾಗ ಅವೇ ಗಟ್ಟಿ ಗಂಜಿ. ಕೋಡೆ ದುಬೈ ಬರ್ಪೆ ಅಂದ್ ಮೋಸ ಮಾಡ್ತಾರೆ ಶಿಗಿರು. ಅಂದ ಇನಿ ಪೋಯ್ ಇನಿ ಪೋಯ್ ದುಬೈ ಇನಿ ಪೋಯ್. ಕೋಡೆ ಅವು ಫ್ಲೈಟ್ ಇತ್ತು ಜೊತೆ ಮಾರ್ರೆ. ನಿನ್ನೆ ನಿಮ್ಮ ಯೂಟ್ಯೂಬ್ ಲೈವ್ ನಲ್ಲಿ ನೀವು ನನ್ನನ್ನು ಕೇಳಿದ್ದು ಸರಿಯೇ? ನೀವು ನಿಮ್ಮ ಕಾಲೇಜಿಗೆ ಹೊಸ ಬೈಕ್ನಲ್ಲಿ ಹೋಗುತ್ತೀರಾ? ನಾನು ಕಾಲೇಜಿನ ಬಂದ ನಂತರ ಅದನ್ನು ಲೈವ್ ಆಗಿ ನೋಡಿದೆ. ನಾನು ಕಾಲೇಜ್ ಬೈಕ್ನಲ್ಲಿ ಹೋಗುವುದಿಲ್ಲ. ಹೌದಾ? ತಪ್ಪಾಯ್ತಾ ಕೇಳಿದ್ದು? ಸಾರಿ, ತಪ್ಪಾಗಿದ್ರೆ ಸಾರಿ. ನಾನು ಕೇಳಿದ್ದು ನಿಮ್ಮ ಹತ್ರ ಬೈಕ್ ನಲ್ಲಿ ಹೋಗ್ತೀರಾ ಅಂತ. ತಪ್ಪು ಏನಾದ್ರೂ ಕೇಳಿದ್ರೆ ಸಾರಿ ಆಯ್ತಾ ಪಿ ಎಂ ಎಫ್ ಅವರೇ. ನಾನು ಕೇಳಿದ್ದು ಹೊಸ ಬೈಕ್ ಅಲ್ಲ ಹೋಗ್ತೀರಾ ಅಂತ ಕೇಳಿದ್ದು. ಹಾಗೆ ಮಂಜುನಾಥ್ ಅವರು ಈಗ ಮಾಡ್ತಾ ಇದ್ದೇನೆ. ಹೌದಾ? ಮಾಡಿ ಮಾಡಿ. Hi sister, I am from Mumbai. Divya Nair. Okay okay Divya Nair. Welcome welcome. Channel ಇದೆಯಾ ದಿವ್ಯ ನಾಯರ್ ಅವರೇ? ಚಾನಲ್ ಇದೆಯಾ? ಇಲ್ಲ, ಸಮಸ್ಯೆ ಇಲ್ಲ. ಓಕೆ ಓಕೆ, ಯಾಕೆ ಕ್ಷಮಿಸಿ. ಅಲ್ಲ, ನಿಮ್ಗೆ ಏನಾದ್ರು ಬೇಜಾರಾಗಿದ್ರೆ ಅಂತ ಕೇಳಿದ್ದು. ನಾನೀಗೆ ಕೇಳಿದ್ದು, ಹೊಸ ಬೈಕ್ ಅಲ್ಲ, ಕಾಲೇಜಿಗೆ ಕೂಡ ಹೋಗ್ತೀರಾ ಅಂತ ಕೇಳಿದ್ದ ಹಾಗೆ. ಫ್ಲೈಟ್ ಇತ್ತೇನೆ ಹಿರಿಯ ಉದಾಸೀನ ಆತನ ಗಂಟು ಬತ್ತು ಒಂದು ಉದಾಸೀನ ಅಂಡಿಯೇ ಸಂಪತ್ತು. ನಾನೊಂದು ದಿನ ಪೋಯಿ, ನಾನೊಂದು ದಿನ. ನನ್ನ ಕೇಳುವ ಶೈಲಿ ಸರಿಯಾಗಿಲ್ಲ ಅಂತ ಅನಿಸುತ್ತದೆ. ಇಲ್ಲ ಇಲ್ಲ, ನೀವು ಸರಿಯಾಗಿ ಕೇಳಿದ್ದೀರಾ. ನೀವು ಸರಿಯಾಗಿ ಕೇಳಿದ್ದೀರಾ. ನಾನು ಕೇಳಿದ್ದು ನಿಮ್ಮ ಹತ್ರ, ಹೊಸ ಬೈಕ್ ಅಲ್ಲ, ಕೆಲವರು ಹೊಸ ಬೈಕ್ ಆ ಖುಷಿಯಲ್ಲಿ ಹೋಗ್ತಾರಲ್ಲ, ಎಲ್ಲರಿಗೂ ತೋರಿಸ್ತಾರಲ್ಲ, ಹಾಗೆ ಒಂದು ಖುಷಿ ಇರ್ತದಲ್ಲ ಅದು ಮನೆಯವರು ತೆಗೆದುಕೊಟ್ಟದಂತ, ಹಾಗೆ ಅದಕ್ಕೆ ಕೇಳಿದ್ದು ನಾನು. ನೀವು ಕೇಳಿದ್ದು ಸರಿಯಾಗಿದೆ. ನನ್ನ ಮನಸ್ಸಲ್ಲಿ ನಿಮಗೆ ಬೇಜಾರಾಯ್ತಾ ಅಂತ ಹಾಗೆ ಆಯ್ತಾ. ಎಸ್ ಎಲ್ ಡೈರೀಸ್ ಅವರು ಹಲೋ ಅಂತ ಹೇಳ್ತಾರೆ. ಹಾಯ್ ಎಸ್ ಎಲ್ ಅವರು, welcome welcome. Like done sis ಅಂತ. ಓಕೆ ಓಕೆ, thank you. ಜನ ಕೆಲವು ಉಳ್ಳೇರು ಲೈಕ್ ಮೂರಿದ್ದ. ಹೌದೌದು, ಲೈಕ್ ಕೊಟ್ಟು ಬಿಡಿ ಆಯ್ತಾ, ಲೈಕ್ ಕೊಟ್ಟು ಬಿಡಿ ಒಂದು. ಶಾನ್ ಸುದ್ದಿ ಜೀಬೋ ಕಂತಿ ಶಾಂತಿ ಸಿಸ್ ಒಡೆಪೋತಿರು. ದುಃಖವಿಲ್ಲ, ನಾನು ಪೂರ್ಣ ಸಂತೋಷವಾಗಿದ್ದೇನೆ ಮತ್ತು ಜಾಲಿಯಾಗಿದ್ದೇನೆ. ಓಕೆ ಓಕೆ ಪಿ ಎಂ ಅಪ್ಪರೇ, ಹೀಗೆ ಸಂತೋಷವಾಗಿರಿ ಯಾವಾಗಲೂ ಕೂಡ. ಲೈಕ್ ಡನ್ ಅಂತ ಹೇಳ್ತಾ ಇದ್ರೆ ಎಸ್ ಎಲ್ ಅವರು. ಚಾನಲ್ ಉಂಟು. ಓಕೆ ಓಕೆ ದಿವ್ಯಾ ದಿವ್ಯಾ ನಾಯರ್ ಕೊರ್ಪೆ, ದಿವ್ಯಾ ಸಿಸ್ ಕೊರ್ಪೆ, ಒಂದು ನಿಮಿಷ. ಓಕೆ, ಕನೆಕ್ಟ್ ಅಲ್ಲ ಅವೇ ದಿವ್ಯ. ನೋಡಿ ದಿವ್ಯಾ ನಾಯರ್ ಇದ್ದಾರೆ, ಅವರಿಗೆ ಯಾರೆಲ್ಲ ಕನೆಕ್ಟ್ ಆಗ್ಲಿಲ್ಲ ಕನೆಕ್ಟ್ ಆಗಿ ಆಯ್ತಾ. ಅವರ ವಿಡಿಯೋಗೆ ಒಂದು ಕಮೆಂಟ್ ಮಾಡಿ, ಗಿಫ್ಟ್ ಕೊಡಿ, ಮತ್ತೆ ಅವ್ರು ನಿಮ್ಗೆ ರಿಟರ್ನ್ ಗಿಫ್ಟ್ ಕೊಡ್ತಾರೆ. ಅಕ್ಕ like done, thank you so much S L ಅವರೇ. ಎಸ್ ಎಲ್ ಅವರೇ, ನಿಮ್ದು ಹೆಸರು ಎಂತ? ಏಕೆ ಪ್ರದರ್ಶಿಸಬೇಕು? ಅಲ್ಲಲ್ಲ, ಪ್ರದರ್ಶಿಸಬೇಕಂತ ಇಲ್ಲ, ಕೆಲವರಿಗೆ ಖುಷಿ ಅಲ್ಲ ಮನೆಯವರು ತೆಗೆದುಕೊಡ್ತದಂತ ಹಾಗೆ. Okay okay Divya, Divya sis, okay okay. ನೋಡಿ ಬರ್ತದೆ, ಸ್ವಲ್ಪ ಲೇಟ್ ಆಗ್ಬೋದು ಬರುವಾಗ. ನೀಲಿ ಕೊಟ್ಟಿದ್ದೇನೆ ಆಯ್ತಾ. ಸೂಪರ್ ಸಪೋರ್ಟ್ ಅಲ್ಲಿ ಇದ್ದಾರೆ ಎಸ್ ಎಲ್ ಅವರು. Thank you S L ಅವರೇ. Hi, good morning. ಅಲ್ಲೇ ಶಾಂತ ಸಿಸ್ ಬರ್ತೀರು. ಶಾಂತ ಸಿಸ್ ಓಲರು ಕೋಡಲ ಓಲ ಇವ್ಳ ತಿಕ್ಕಿಜಾರ್ ಬಕ್ಕ ಪ್ರಾಸ್ತ ಸಿಸ್ ನಾಯಕ್ ಓಲ ಇವ್ಳ ತಿಕ್ಕಿದಿಚ್ಚಾರ್. ನಾನು ಕಾಲೇಜ್ಗೆ ಹೋಗುತ್ತಿದ್ದೇನೆ. Okay okay, bye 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 P M F ಅವರೇ. ನಿಮ್ಗೆ ಬೇಜಾರಾಗ್ಲಿಲ್ಲ ಅಲ್ಲ ಕೇಳಿದ್ದು? ಬೇಜಾರಾಗಿದ್ರೆ ಇನ್ನೊಮ್ಮೆ ಕೇಳ್ತಾ ಇದ್ದೇನೆ, ಕ್ಷಮಿಸಿ ಅಂತ. ಓಕೆ, ಖುಷಿಯಾಗಿರಿ ಯಾವಾಗಲೂ ಕೂಡ. Thank you so much, ನಾ ಲೈವ್ಗೆ ಬಂದು ಸಪೋರ್ಟ್ ಮಾಡಿದ್ದಕ್ಕೆ thank you. ಈಗಲೇ ಒಂದು 5 ನಿಮಿಷ ಬಂದು ನನ್ನ ಜೊತೆ ಮಾತಾಡಿ, ನನಗೆ ಲೈಕ್ ಕೊಟ್ಟು ಹೋಗಿ ಅಂತ ಹೇಳ್ತಾ ಇದ್ದೇನೆ. Thank you so much P M F ಅವರೇ, thank you. ದಾದೆ ನಾ ಬಿಂಗಿರಿ ನಾಲೆಜ್ಜಿ ಸಂಪತ್ತು. ಲೈಕ್ ಡನ್. ಓಕೆ ದಿವ್ಯಾ, ನಾ ನೀಲಿ ಕೊಟ್ಟಿದ್ದೇನೆ ದಿವ್ಯಾ ಅವರೇ, ಬರ್ಬೋದು ಈಗ ಆಯ್ತಾ. ಕಾಫಿ ಆಂಡ ಸಿಸ್ ಅಂತೇಳಿ ಇತ್ತೆ 5 ಜನ ಅಂದಂದು 5 ಯಾರೆಲ್ಲ ಇದ್ದೀರಾ ಇದು ಲೈಕ್ ಕೊಡಿ ಆಯ್ತಾ. ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ ಎಸ್ ಎಲ್ ಅವರು. ಆಂಡೆ ಚಾ ದಾದೆ ತಿಂಡಿ ಪೂರಿ ಪೂರಿ ಎಂಕ್ ಶಾನ್ ಪುದರ್ ಪಂಡಿಲಕ್ಕ ಬತ್ತೀರಾ ಎಂಚೋಲ್ಲರ್ಕೇನೊಂದಲ್ಲೇರಿ. ಶರಣ್ಯ ಲಕ್ಷ್ಮಿ ನೇಮ್, ಹೌದಾ ಶರಣ್ಯ? ಓಕೆ ಓಕೆ. ಮಂಜುನಾಥ್, ನಮ್ಮ ಮಗಳ ಬರ್ತ್ಡೇ ಈ ಹೆಸರು ನಿಖಿತಾ, ವಿಶ್ ಮಾಡಿ. ಹಾ, ವಿಶ್ ಮಾಡ್ತೇನೆ ನಿಖಿತಾ ಅಲ್ಲ. ಹ್ಯಾಪಿ ಬರ್ತ್ಡೇ ನಿಖಿತಾ, ನೂರಾರು ಕಾಲ ಸುಖವಾಗಿ ಬಾಳು. ಹ್ಯಾಪಿ ಹ್ಯಾಪಿ ಬರ್ತ್ಡೇ, ನಿನ್ನ ಬಾಳು ಎಂದು ಬೆಳಕಾಗಬೇಕು. Happy happy birthday once again, happy birthday Nikhita. Shanta ಅಕ್ಕ ನಮಸ್ಕಾರ ಅಂತ ಹೇಳ್ತಾ ಇದ್ದಾರೆ. ರಾಜ್ ಬ್ರೋ ಹಾಯ್, ಸಂಪತ್ ಅಂತ ಹೇಳಿ ಸಂಪ್ ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ಹೇಮಂತ್ ಅಂತ ಹೇಳ್ತಾ ಇದ್ದಾರೆ. ಶಾಂತ ಸಿಸ್ ಎಸ್ ಎಲ್ ಅವರು ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ. ಇತ್ತೆ ಸಿಸ್ ಇತ್ತರ ಸಿಸ್ಟರ್ ಹಿಂದಿ ಗೊತ್ತುಂಡಾ? ಇಜ್ಜಿ ಹಿಂದಿ ಆತ ಬರ್ಪುಜಿ, ಚೂರ್ ಚೂರ್ ಪಾತೇರ್ ನಾತೆ, ಚೂರ್ ಚೂರು ಮಸ್ತ್ ಬರ್ಪುಜಿ ಹಿಂದಿ. ನೋಡಿ ಇಲ್ಲಿ ದಿವ್ಯ ಸಿಸ್ ಇದ್ದಾರೆ, ಅವರಿಗೆ ಯಾರಾದ್ರೂ ಗಿಫ್ಟ್ ಕೊಡುವವರು ಕೊಡಿ, ಅವ್ರು ಮತ್ತೆ ರಿಟರ್ನ್ ಮಾಡ್ತಾರೆ ಆಯ್ತಾ. ಎಸ್ ಎಲ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಶಾಂತ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ, thank you. Shanta sis ಇರೋ ದಿವ್ಯಾ ನಾಯರ್ ಅವರೇ, ದಿವ್ಯಾ ಸಿಸ್ ಶಾಂತ ಸಿಸ್ ಕೂಡ ಮುಂಬೈಯಲ್ಲಿ ಇರುವುದು. ಶಾಂತ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಕೋಡೆ ಮಾಯ್ಕ ಶಾನು ಬಲ್ ಕಡಿಂಡಾರ್ ಅದು ಬಲ್ ಕಡಿದುಂಟು ಜೋಡಿ. ಎಸ್ ಎಲ್ ಡೈರೀಸ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. I M Malayali, ನೀವು ಮಲಯಾಳಿಯಾ? ಹೋ ಹಾಗೆ. ಕೇರಳವಾ? ರಂಜಿತ್ ಗುಡ್ ಮಾರ್ನಿಂಗ್. ಸಂಗೀತ ಅಕ್ಕ ಗುಡ್ ಮಾರ್ನಿಂಗ್. ರಂಜಿತ್ ಬಕ್ಕ ಎಂಚಲ್ಲಾರು ನಿದ್ರೆ ಬೈದುಲ? ಅಂಶ ಅಂಶ ಕಲಾಟ ಬೈದುಲ? ದಾದಿ ತಿಂಡಿ ಸಂಗೀತ ಅಕ್ಕ ಎಂಕುಂದಿಯೇ ಪೂರಿ ಬಾಜಿ. ಎಸ್ ಎಲ್ ಡೈರೀಸ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ, thank you S L. ನೋಡಿ ಎಸ್ ಎಲ್ ಡೈರೀಸ್ ಅವರಿದ್ದಾರೆ, ಅವರಿಗೆ ಕೂಡ ಗಿಫ್ಟ್ ಕೊಡುವವರು ಕೊಡಿ ಆಯ್ತು. ಅವರ ವಿಡಿಯೋಗೆ ಕಮೆಂಟ್ ಹಾಕಿ, ಮತ್ತೆ ಅವರು ರಿಟರ್ನ್ ಗಿಫ್ಟ್ ಕೊಡ್ತಾರೆ ನಿಮ್ಗೆ. ರಂಜಿತ್ ಲೈಕ್ ಕೊಟ್ಟೆ ಅಕ್ಕ, thank you thank you Ranjith, thank you so much. Shan ದಾದಿ ತಿಂಡಿಗೆ ನನ್ನುಲ್ಲೇರು. ಎಸ್ ಎಲ್ ಅವರು ಸೂಪರ್ ಅಂತ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. You are very beautiful. ಹೌದಾ? ಇಲ್ಲ, ನಾನು ಬ್ಯೂಟಿಫುಲ್ ಇಲ್ಲ, ಅದು ಫಿಲ್ಟರ್ ಹಾಕಿ ಮಾಡಿದ್ದು ಫೋಟೋ ಎಲ್ಲ. ನಾನು ತುಂಬಾ ಕಪ್ಪು, ಬ್ಲ್ಯಾಕ್. ಶ್ರೀ ಬೆರಿಕ್ ಬೊರ್ಚಿ ಖರ್ಚಿಗೆ ಬೋಡು ಕೊರ್ಪರ. ಓ ಖರ್ಚಿಗೆ ಬೋಡ ನಿಜ್ಜತಿ ಸಂಪತ್ತು ಅವು ಓಲುಂಡು ಯಾರು ನಲ್ಲ ಬೇನೊಂದಿಜ್ಜಿ. ಶಾಂತಿ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಶಾನ್ ಅಂತ ತಿಳ್ತೊಂದುಲ್ಲೇರು ಸಂಪತ್. ದಿವ್ಯಾ ಅಕ್ಕ done, please check. Divya sis S L diaries ಅವ್ರು ಗಿಫ್ಟ್ ಕೊಟ್ಟಿದ್ದಾರೆ, ಅದೇ ಚೆಕ್ ಮಾಡಿ ಆಯ್ತಾ. ಎಸ್ ಎಲ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ, thank U S L ಅವರೇ. ಶಾಂತ ಪ್ರವೀಣ್ ಮೂಲೆ ಚಾ ಅಂಡೆ ದಾದ ತಿಂಡಿ ಸಂಪು ಕೇನೊಂದುಲ್ಲೇರು. ಎಸ್ ಎಲ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ನೀತು ಗಟ್ಟಿ ಅವರು ಬಂದ್ರು. Hi Neetu, welcome welcome to my live. Neetu ಅವರೇ ಕಾಫಿ ಆಯ್ತಾ, ಟೀ ಆಯ್ತಾ, ಚಾನೆಲ್ ಇದೆಯಾ? ಶಾನು ಬೊಂಬೈಕಿ ಶಾನು ರಾನು ರಾನು ಬೊಂಬೈಕಿ ರಾನು. ನೀರ್ ದೋಸೆ ಸಂಪು ಪನೊಂದುಲ್ಲೇರು. ಯಾನ್ ಸೌಖ್ಯ ಸಂಗೀತಕ್ಕ ಪನೊಂದುಲ್ಲೇರು. ಓಕೆ ರಂಜಿತ್. ಚಾ ಪರಿಯಾರ ದಾದ ತಿಂಡಿ? I am Kerala. ಹೌದಾ, ಕೇರಳದವರ? Okay okay Divya sis, okay. ಈಗ ಬಾಂಬೆಯಲ್ಲಿ ಇರುದಾ ದಿವ್ಯಾ ಸಿಸ್? ಎಸ್ ಎಲ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ದಿವ್ಯಾ ಅಕ್ಕ done, please check. Divya sis S L diaries ಅವರು ಗಿಫ್ಟ್ ಕೊಟ್ಟಿದ್ದಾರೆ ನೋಡಿ ಆಯ್ತಾ. ಹಾಯ್ ರಾಜ್ ಬ್ರೋ ಅಂತ ಹೇಳ್ತಾ ಇದ್ದಾರೆ ಶಾಂತ ಸಿಸ್. ಎಂಕ್ ಸಜ್ಜಿಗೆ ಬಜಿಲಿಯೇ ಶಾನ್ ಪನೊಂದುಲ್ಲೇರು. ಹಂಸನ ಹಂಸ ರಾತ್ರಿ ನೆಲಕ್ ಹಾಕುದಕ್ಕೆ ದಾದೆ ರಂಜಿತ್ ಹಂಸನ. ಅಯ್ಯೋ ದೇವ, ಸೂಪರ್ ಸಪೋರ್ಟ್ ಉಲ್ಲೇರು ಎಸ್ ಎಲ್ ದಿವ್ಯಾ. Okay thank you S L diaries ಅಂತ ಅವರಿಗೆ ರಿಟರ್ನ್ ಕೊಡಿ ಆಯ್ತಾ ದಿವ್ಯಾ ಸಿಸ್. ಓಕೆ ಸಿಸ್ಟರ್ ಅಂತ ಹೇಳ್ತಾ ಇದ್ದಾರೆ. Okay sis thank you too ಅಂತ ಹೇಳ್ತಾ ಇದ್ದಾರೆ. ಕಪ್ಪು ಆಂಡ ಈರು ಲಕ್ಷಣ ಉಳ್ಳಾರ್ ಸಿಸ್, ಸೂಪರ್ ಉಳ್ಳಾರ್. Thank you thank you Shanta sis, thank you so much. S L diaries ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಲಕ್ಷ್ಮಿ ಅವರು ಬಂದ್ರು. ಹಾಯ್ ಲಕ್ಷ್ಮಿ ಅವರೇ, welcome. S L ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಲಕ್ಷ್ಮಿ ಅವರೇ ಕಾಫಿ ಆಯ್ತಾ ನಿಮ್ದು, ಟೀ ಆಯ್ತಾ? ರಂಜಿತ್ ಸಾಲೆ ನಾವು ನನಲ ದಾಲ ಆತು ಜಕ್ಕ ನನ ತಿಂಡಿ ಅವಳ ಅಂದೆ. Okay okay. S L diaries ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ನಾನು ಇಪ್ಪುನು Mumbai. Okay okay Divya sis, okay. ಅದೇ ಕೇಳಿದ್ದು ನಾವು, ನೀವು ಮುಂಬೈಯಲ್ಲಿ ಇರುದಾ ಅಂತ. ಹಾಯ್ ದಿವ್ಯಾ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ ನೋಡಿ. ಶಾಂತ ಸಿಸ್ ಕೂಡ ಮುಂಬೈಯಲ್ಲಿ ಇರುದು. ಲಕ್ಷ್ಮಿ ಲೈಕ್ ಡನ್ ಅಂತೇಳಿ, thank you Lakshmi sis, thank you. S L ಅವರು ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ, thank you. Shan ಇರೇಗ್ ಬೋಡ ಶ್ರೀ ಅಕ್ಕ ದುಬೈಲೆ ತೊಂಪೋಪೇರು. ಆ ಪೊಯ್ ಪೊಯ್ ದುಬೈಗೆ ಪೊಯ್, ನಾನು ಒಂಜಿ ಬಾಕಿ ಉಂಡು ದುಬೈ ಪೋಯರೆ ಪೊಯ್. ಗೋವಾಗ ಪೋದಾಂಡು, ನಾನು ದುಬೈಗೆ ಬೋರೆ ಬಾಕಿ ಉಂಡು. ಜೈ ಶ್ರೀರಾಮ್ ಅಂತ ಹೇಳ್ತಾ ಇದ್ದಾರೆ S L. Thank you S L ಅವರೇ. ಎಸ್ ಎಲ್ ಅವರೇ ನೀವು ಲೈವ್ ಮಾಡ್ತೀರಾ? ಟೈಮಿಂಗ್ಸ್ ಹೇಳಿ ಆಯ್ತಾ ಲೈವ್ ಮಾಡೋದಾದ್ರೆ. ಸೂಪರ್ ಲೈವ್ ಅಂತ ಹೇಳ್ತಾ ಇದ್ದಾರೆ ಲಕ್ಷ್ಮಿ ಸಿಸ್. ಡೈಮಂಡ್ ಕಿಚ್ಚನ್ ನಾಯಕ್ ಅವರು ಬಂದ್ರು, ನಮಸ್ಕಾರ ಅಂತ ಹೇಳ್ತಾ ಇದ್ದಾರೆ. ಡೈಮಂಡ್ ಅವರೇ ನಮಸ್ಕಾರ, ಹೇಗಿದ್ದೀರಾ? ಕಾಫಿ ಆಯ್ತಾ, ಟೀ ಆಯ್ತಾ? Welcome ನಿಮಗೆ ಲೈವ್ಗೆ. ದುಬೈಗ ದಾಯ ಸಂಪು ಬೀಡಿ ಕಟ್ಟರೆ ಅಂತ ಸಿಸ್. ದುಬೈಗೆ ಅವಶ್ಯಕತೆ ಮುಗಿದ ಮೇಲೆ ಆತ್ಮನೇ ನಮ್ಮನ್ನು ಬಿಟ್ಟು ಹೋಗುತ್ತದೆ, ಇನ್ನು ಮನುಷ್ಯರು ಯಾವ ಲೆಕ್ಕ? ಅದು ಕರೆಕ್ಟ್ ಆಗಿ ಹೇಳಿದ್ದೀರಾ ಡೈಮಂಡ್ ನಾಯಕ್ ಕಿಚ್ಚನ್ ನಾಯಕ್ ಅವರೇ, ಅದು ನನಗೆ ಇಷ್ಟ ಆಯ್ತಾ ಆ ಲೈನ್. ಎಸ್ ಎಲ್ ಅವರು ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ. ಆಯ್ತು ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಸೂಪರ್ ಲೈವ್ ಅಂತ ಹೇಳ್ತಾ ಇದ್ದಾರೆ ಶಾಂತ ಸಿಸ್. ಹಾಯ್ ಶಾಂತ ಪ್ರವೀಣ್ ಮೂಲ್ಯ ಅಂತ ಹೇಳ್ತಾ ಇದ್ದಾರೆ ದಿವ್ಯ ಸಿಸ್. ಶಾನ್ ಕಪ್ಪುಲ್ಲರ ಈರ್ ಐಕ್ ಪನ್ಪಿನಿ ಆರ್ ಕಪ್ ಇಜ್ಜಿರ್ ಸಂಪತ್ತಿ ಆನ್ ಕಪ್ಪುಲ್ಲೆ ಬನ್ನಿ. ದಿವ್ಯ ಸಿಸ್ಟರ್ ನಮಸ್ತೆ ಅಂತ ಹೇಳ್ತಾ ಇದ್ದಾರೆ ಕಿಚ್ಚ ಅವರು. ಎಸ್ ಎಲ್ ಅವರು ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ ನೋಡಿ. ಲೈಕ್ ಕೊಡೋದವರು ಲೈಕ್ ಕೊಡಿ ಆಯ್ತಾ. ಅಂದ ಸಂಪು ಪನಂದುಲೇರು. ನಿಮ್ದು ಕಾಫಿ ಆಯ್ತಾ ಅಂತ ಕೇಳ್ತಿದ್ದೆ. ನಂದಾಗಿದೆ ಕಾಫಿ, ನನ್ಗೆ ಪೂರಿ ಬಾಜಿ ತಿಂಡಿ. ಲಕ್ಷ್ಮಿ ಅಕ್ಕ ನಮಸ್ತೆ ಅಂತ ಹೇಳ್ತಾ ಇದ್ದಾರೆ ಡೈಮಂಡ್ ಕಿಚ್ಚ ಅವರು. ತಟ್ಟೆಯಲ್ಲಿ ಅನ್ನವಿಲ್ಲದಷ್ಟು ಬಡವನಾಗಬೇಡ, ತಟ್ಟೆಯಲ್ಲಿ ಅನ್ನ ಬಿಡುವಷ್ಟು ಶ್ರೀಮಂತನಾಗಬೇಡ. ವಾ ವಾ ವಾ, ಎಷ್ಟು ಚಂದ ಲೈನ್ಸ್ ಎಲ್ಲ. ಎಸ್ ಎಲ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಹಲ್ಲು ಬ್ರಷ್ ಮಾಡ್ತಾ ಇದ್ದೇನೆ. ಹೌದಾ, ಮಾಡಿ ಮಾಡಿ. ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ ಕಿಚ್ಚ ಅವರು. ಎಸ್ ಎಲ್ ಡೈರೀಸ್ ಅವರು ಹಾರ್ಟ್ ಕೊಡ್ತಾ ಇದ್ದಾರೆ, thank you. Mandara sis ಬಂದ್ರು. Hi Mandara sis, welcome welcome. ಇರೀಗ ಚಾಪರಿಯರ Mandara sis. Lakshmi sis nice ಅಂತ ಹೇಳ್ತಾ ಇದ್ದಾರೆ. ಮಂದಾರ ಸಿಸ್ ಹೇಳ್ತಂದಲ್ಲಿ ದಾದಾಣಿ ಮಂದಾರ ಸಿಸ್. ಶಾಂತ ಸಿಸ್ ಮಾ ಅಂತ ಹೇಳ್ತಾ ಇದ್ದಾರೆ Mandara sis. Hi Lakshmi sister ಅಂತ ಹೇಳ್ತಾ ಇದ್ದಾರೆ ದಿವ್ಯ ಸಿಸ್. ಓಲ್ ಮಾತ ನೇಲೊಂದಿತ್ತಾರೆ ಗೊತ್ತುಂಡು ಸಂಪು ಪನದಲ್ಲೇನು. ವಿಲಾಸಿನಿ ಸಿಸ್ ಬಂದ್ರು, ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ವಿಲಾಸಿನಿ ಸಿಸ್ ಹಾಯ್, welcome. ನಿಮ್ಗೆ ಕಾಫಿ ಆಯ್ತಾ, ಟೀ ಆಯ್ತಾ, ಎಂತ ತಿಂಡಿ? ಹಾಯ್ ಮಂದಾರ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಶಾಂತ ಸಿಸ್ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ವಿಲಾಸಿನಿ ಸಿಸ್, ಎಸ್ ಎಲ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಡೈಮಂಡ್ ಅವರು ಕೂಡ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ವಿಲಾಸಿನಿ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಎಲ್ಲರಿಗೂ ನಮಸ್ತೆ ಅಂತ ಹೇಳ್ತಾ ಇದ್ದಾರೆ. ತಮ್ಮ ಕೇರಳದ ಭಾಷೆಯಲ್ಲಿ ಎಲ್ಲರಿಗೂ ಶುಭೋದಯ ಅಂತ ಹೇಳ್ತಾ ಇದ್ದಾರೆ. Divya sis, Lakshmi sis good ಅಂತ ಹೇಳ್ತಾ ಇದ್ದಾರೆ. ಸಂಪತ್ ಪೂಜಾರಿ, ಶಾನ್, ನಿಕುಲು ರಡ್ಡಿ ಜನ ಬೀಡಿ ಕಟ್ಟೆ, ಯಾನ್ ಅಡುಗೆ ಮಲ್ಪೆ ನಿಕುಲ ಅವತ್ತೆ ಆವ ವೀರ ಎಂಗ್ಳಿಗೆ ಅಡಿಗೆ ಮಲ್ತು ಕೊತ್ಪೇರ್ ಪಂಡ ಎಂಗುಲ್ ದಾಯ ಬೊರ್ಚಿ ಬರೋಡು ಎಂಗುಲ್ ಬೀಡಿ ಕಟ್ಟುವ. ವಿಲಾಸಿನಿ ಸಿಸ್ ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ. ಎಸ್ ಎಲ್ ಅವರು ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ. ವಿಲಾಸಿನಿ ಸಿಸ್ ನೈಸ್ ಅಂತ ಹೇಳ್ತಾರೆ. ಡುಮ್ಮಿ ಹಾಯ್ ಚಾಪರಿಯರ್ ಅಂತ ಕೇಳ್ತಾ ಇದ್ದಾರೆ. ಸಂಪತ್ ಆಂಡೆ ಚಾ ದಾದೆ ತಿಂಡಿ ಮಂದರ ಸಿಸ್ ಕೇನೊಂದು ನೇರು. ಪೂಜಾರಿ ನಮಸ್ತೆ ಅಂತ ಹೇಳ್ತಾ ಇದ್ದಾರೆ. ಶಾಂತ ಪ್ರವೀಣ್ ನಮಸ್ತೆ ಅಂತ ಹೇಳ್ತಾ ಇದ್ದಾರೆ. ಎಲ್ಲರಿಗೂ ಕೂಡ ಕಿಚ್ಚ ಅವರು ನಮಸ್ತೆ ಅಂತ ಹೇಳ್ತಾ ಇದ್ದಾರೆ. ಓಕೆ ಸಿಸ್ ಬಾಯ್ ಅಂತ ಹೇಳ್ತಾ ಇದ್ದಾರೆ. Thank U S L ಅವರೇ, thank you so much ಲೈವ್ಗೆ ಬಂದು ಸಪೋರ್ಟ್ ಮಾಡಿದಕ್ಕೆ. ಮತ್ತೆ ನಿಮ್ದು ಲೈವ್ ಇದ್ರೆ ಒಂದು ಬರೆಯಿರಿ ಆಯ್ತಾ, ಟೈಮಿಂಗ್ಸ್ ಬರೆಯಿರಿ. Okay bye bye bye. Lakshmi sis hi sis ಅಂತ ಹೇಳ್ತಾ ಇದ್ದಾರೆ. ಹರೇ ಕೃಷ್ಣ ಹರೇ ರಾಮ ಅಂತ ಹೇಳ್ತಾ ಇದ್ದಾರೆ. ಸಾನ್ವಿ ಬತ್ತಿರು ಗುಡ್ ಮಾರ್ನಿಂಗ್ ಎಲ್ಲರಿಗಂತ ಹೇಳ್ತಾ ಇದ್ದಾರೆ ಸಾನ್ವಿ ಅವರು. ಎಲ್ಲರೂ ಗುಡ್ ಮಾರ್ನಿಂಗ್ ಹೇಳಿ ಸಾನ್ವಿಗೆ. ಚಿಕ್ಕ ಚಿಕ್ಕ ವಿಷಯಕ್ಕೆ ಕೋಪ ಮಾಡಿಕೊಳ್ಳುವವರಿಗೆ ಮೋಸ ಮಾಡೋಕೆ ಬರಲ್ಲ, ಮೋಸ ಮಾಡುವವರಿಗೆ ಕೋಪನೇ ಬರಲ್ಲ. ಹೌದೌದು. Thank you, thank you S L diaries ಅವರೇ, thank you diamond ಅವರೇ, thank you thank you thank you. Mandara ಪುಷ್ಪವೇ ನೀನು ಸಾಂಗ್ ಪಲ್ಲೆ. ಮಂದಾರ ಪುಷ್ಪವು ನೀನು, ಸಿಂಧೂರ ಪ್ರತಿಮೆಯು ನೀನು, ಗಂಧರ್ವದ ರಾಣಿ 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 ನಿನ್ನ ಎಂದು ಮೆಚ್ಚಿದೆ ನಾನು. ಎಸ್ ಎಲ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಬಾಯ್ ಬಾಯ್ ಎಸ್ ಎಲ್ ಅವರೇ, ಬಾಯ್ ಬಾಯ್. ಗುಡ್ ಮಾರ್ನಿಂಗ್ ದುರ್ಗಮ್ಮ ಅಂತ ಹೇಳ್ತಾ ಇದ್ದಾರೆ. ಹೊಸಮ್ಮ ಅವರೇ welcome. ನಿಮ್ಗೆ ಚಾ ಕುಡಿದ್ರಾ, ಟೀ ಟೀ ಕುಡಿದ್ರಾ, ತಿಂಡಿ ತಿಂದ್ರಾ? ಹಾವು ಸಂಪು ಅಂತ ಹೇಳ್ತಾ ಇದ್ದಾರೆ Shanta sis. Kannada language super, thank you thank you thank you Divya sis, thank you. Hi sis, cooking house ಅವ್ರು ಬಂದ್ರು, ಹಾಯ್ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ಕುಕಿಂಗ್ ಹೌಸ್ ಅವರೇ, welcome welcome. Hi like ಕೊಟ್ಟಿದ್ದೇನೆ ಅಂತ ಹೇಳ್ತಾ ಇದ್ದಾರೆ. Thank you Sanvi, thank you so much. ತ್ರಿಶೂಲ ಉಂಡ ಅಕ್ಕ ಕೈಟ್ ಇತ್ತೆ ಇಜ್ಜಿ ಇತ್ತೆ ಬರಿಕ್ ದೀತೆ ಹೊಸಂ ಇತ್ತೆ ತ್ರಿಶೂಲ ಬರಿಟುಂಡು. ಶ್ರೀ ಬೊಕ್ಕ ಅಲ್ಪ ಬರ್ಸ ಬೈದನು. ಅಯ್ಯೋ ಮೂಲ್ ಬರ್ಸ ಬರೋಂದಿ ಉಂಡು ಸಂಪತ್ತಿ, ಇನಿ ಪಿರಿ ಪಿರಿ ಬರ್ಸ ಮಾರ್ರೆ, ಇನಿ ಬರ್ಸ ಪೋಪುಜಿ ಒಂದು. ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ ಕುಕಿಂಗ್ ಹೌಸ್. ಕುಕಿಂಗ್ ಹೌಸ್ ಅವರೇ ಗುಡ್ ಮಾರ್ನಿಂಗ್, ನಿಮ್ಗೆ welcome ಲೈವಿಗೆ. ಕಾಫಿ ಕುಡಿದ್ರಾ, ಟೀ ಕುಡಿದ್ರಾ, ಎಂತ ಚಾಕೆ ತಿಂಡಿ ಎಂತ? ಹಾಯ್ ಸಾನ್ವಿ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಶಾಂತ ಸಿಸ್, ಸುಮಾ ಲೈಫ್ ಸ್ಟೈಲ್ ಅವ್ರು ಬಂದ್ರು. ದುರ್ಗಾ ಸಿಸ್ ಅಂತ ನಗಡ್ತಾ ಇದ್ದಾರೆ. ಬನ್ನಿ ಬನ್ನಿ ಸುಮಾ ಸಿಸ್, welcome. ನಿಮ್ಗೆ ಕಾಫಿ ಆಯ್ತಾ, ಟೀ ಆಯ್ತಾ? ಬನ್ನಿ, welcome welcome. Lakshmi sis nice ಅಂತ ಹೇಳ್ತಾ ಇದ್ದಾರೆ. ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ. Good morning Suma sis, good morning. Hi Shanta sister ಅಂತ ಹೇಳ್ತಾ ಇದ್ದಾರೆ ಸಾನ್ವಿ ಅವರು. ಹಾಯ್ ಸುಮಾ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ ಶಾಂತ ಅವರು. ಲಕ್ಷ್ಮಿ ಅವರು ಗುಡ್ ನೈಸ್ ನೈಸ್ ಅಂತ ಹೇಳ್ತಾ ಇದ್ದಾರೆ. ಕುಕ್ಕಿಂಗ್ ಹೌಸ್ ನವರು ಶಾಂತ ಸಿಸ್ ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. ಶಾನ್ ಕೂ ಅಂತ ಹೇಳ್ತಾ ಇದ್ದಾರೆ. ಯಾಕೋ ಏನೋ ಈ ನನ್ನ ಮನವು ಉಯ್ಯಾಲೆಯಾಗಿ ತೂಗಿದೆ. Thank you Sanvi, thank you so much. Hi Shanta sis ಅಂತ ಹೇಳ್ತಾ ಇದ್ದಾರೆ ಸುಮಾ ಸಿಸ್. ಶ್ರೀನು ಅವರು ಬಂದ್ರು. Hi good morning Srinu, welcome ನಿಮ್ಗೆ, welcome. Coffee ಆಯ್ತಾ? ಲೈಕ್ ಅಂತ ಹೇಳ್ತಾ ಇದ್ದಾರೆ, thank you. ದಾದಿ ಕಕ್ಕೆ ಸ್ವರ, ಏ ದಾದಿ ಒಂದು ಸೂಪರ್ ಕಕ್ಕೆ ಸ್ವರನ, ಸಾರಿ ಸಂಪತ್ ಅವು ಸ್ವರನೇ ಅಂಚೆನೆ ಆತು ನಿತ್ಯ ಪಂದ್ ಪಂದ್ ಪೂರ ಸಂಪು ಕೂ ಬನಂದುಲ್ಲೇರು ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. ಎಲ್ಲರಿಗೂ ಎಂತ ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ Divya sis, thank you Divya sis, thank you. Super support ಅಲ್ಲಿ ಇದ್ದಾರೆ ಕುಕಿಂಗ್ ಹೌಸ್. ಚಾ ಅಂಡ್ ಅಕ್ಕ ತಿಂಡಿ ಬಿಸ್ಕಿಟ್, ವಾ ಸೂಪರ್ ಏ ತಿಂಡಿ ಬಿಸ್ಕಿಟ್. ಮಲಯಾಳಂ ಗೊತ್ತುಂಡ ಸಿಸ್ಟರ್, ಇಜ್ಜಿ ಮಲಯಾಳಿ ದಾಲ ಗೊತ್ತುಜ್ಜಿ, ಎಂಕ್ ಚೂರ್ಲ ಗೊತ್ತುಜ್ಜಿ ಆಯ್ತಾ, ಗಂಧಗಾಳಿನೇ ಇಜ್ಜಿ. ಹಿಂದಿ ಅನಲ ಒಂಚೂರು ಗೊತ್ತುಂಡು, ಕನ್ನಡ ತುಳು ಆತೆ, ಬಾಕ ಇಂಗ್ಲಿಷ್ ಮಲಯಾಳಿ ಪೂರ ಓಲ ಗೊತ್ತುಜ್ಜಿ. I don't know Kannada, only Telugu. Okay Srinu, Srinu आप सपोर्ट कीजिए हमें, मुझे इंग्लिश भी नहीं आता है ना. ಸಂಪತ್ ಬ್ರೋ ಗಿಫ್ಟ್ ರಿಟರ್ನ್ ಮಾಡಿ ಸಂಪತ್. ಸುಮಸಿಸ್ ಗಿಫ್ಟ್ ಕೊಡ್ತಾರೆ, ರಿಟರ್ನ್ ಮಲ್ಪ್ಲೇವೆ ಅವ್ರು ಮತ್ತೆ ಕೊಡ್ತಾರೆ. ಸುಮಸಿಸ್ ನೀವು ವಿಡಿಯೋಗೆ ಕಮೆಂಟ್ ಹಾಕಿ ಆಯ್ತಾ. ವಿಲಾಸಿನಿ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ, thank you Vilasini sis, thank you so much. ನಿನ್ನೆ ನಿನ್ನೆಗೆ ನಾಳೆ ನಾಳೆಗೆ ಇಂದು ನಮ್ಮದೇ ಚಿಂತೆ ಏತಕ್ಕೆ, ನಿನ್ನೆ ನಿನ್ನೆಗೆ ನಾಳೆ ನಾಳೆಗೆ ಇಂದು ನಮ್ಮದೇ ಚಿಂತೆ ಏತಕ್ಕೆ. ಸಪೋರ್ಟ್ ಅಂತ ಹೇಳ್ತಾ ಇದ್ದಾರೆ ಕುಕ್ಕಿಂಗ್ ಅವ್ರು, ಲಕ್ಷ್ಮಿ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ, ವಿಲಾಸಿನಿ ಸಿಸ್ ಕೂಡ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಎಡ್ಡೆ ಸ್ವರ ಸಂಪುದಾಯ ಅಂಚ ಪನ್ಪಾರೆ ನಂಜಲಿ ಸಂಪುರದಲ್ಲಿ ಸ್ವರ ಪೂರ ನಿಂಚ ಕರ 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 ಅಂತ ಒಂಜಿ ನಿಮಿಷ ಕಕ್ಕಿ ಒಂದು ಎರಡು ಪೂರಿ ಪಾಡ್ ಬರ್ಪೆ. ಕರುನಾಡ ತಾಯಿ ಸದಾ ಚಿನ್ಮಯಿ, ಈ ಪುಣ್ಯ ಭೂಮಿ ನಮ್ಮ ದೇವಾಲಯ ದೇವಾಲಯ, ಈ ಪ್ರೇಮಾಲಯ. ಕರುನಾಡ ತಾಯಿ ಸದಾ ಚಿನ್ಮಯಿ. ಶಾನಿತ್ಯ ಮೂಲ ಉಲ್ಲೇರು ಒಂತೆ ಪೊರ್ತುಡ ಅಡ್ರೆಸ್ ದಾಂತೆ ಬಲ್ ಬಲ್ ಬೂರ್ದು ಹೋಗ್ತೀರಿ ಬರೋದಿಲ್ಲೇರು. ಬಾಯ್ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ Lakshmi sis, thank you so much Lakshmi sis, thank you so much ಲೈವ್ಗೆ ಬಂದು ಸಪೋರ್ಟ್ ಮಾಡಿದ್ದಕ್ಕೆ. ನಿಮ್ಮ ವಿಡಿಯೋ ನೋಡ್ಲಿಕ್ಕೆ ಬಾಕಿ ಉಂಟು, ನೋಡ್ತೇನೆ ಆಯ್ತಾ. ಎಲ್ಲೆಲ್ಲಿ ನಾ ನೋಡಲಿ ನಿನ್ನದೇ ಚಿಲಿಪಿಲಿ, ಕಣ್ಣು ಮುಚ್ಚಿಯೂ ಬೆಳಕಿದೆ, ಹೆಜ್ಜೆ ಇರದೆ ಹಾರಿದೆ, ನನ್ನ ಒಳಗೀಗ ನಾನೀಗ ಏನಾದೆನ. ಸಾಮಿ ಸಿಸ್ ವಿನಯ್ನ ಇಲ್ಲೊಕ್ಕೆಲ್ಲ ಬರ್ರೆಜ್ಜಿರೆಗ್. Sister your live timings please. Morning 8, morning 8. Awesome awesome ಅವ್ರು ಬಾರಿ ಬಾರಿ ರಶ್ ಲೈವ್ ಅಂದೆ, ಓಲ್ ರಶ್ ಉಂಟು ದಾಲ ರಶ್. ಓಕೆ ಸಿಸ್ಟರ್ ಅಂತ ಹೇಳ್ತಾ ಇದ್ದಾರೆ. ಓಕೆ ಶ್ರೀನು ಅವರೇ ಸಪೋರ್ಟ್ ಮಾಡಿ ಆಯ್ತಾ. ವಿಲಾಸಿನಿ ರಿಟರ್ನ್ ಮಾಡಿ ಗಿಫ್ಟ್ ಕೊಟ್ಟಿದ್ದೇನೆ. ವಿಲಾಸಿನಿ ಸಿಸ್ನ ವಿಡಿಯೋಗೆ ಕಮೆಂಟ್ ಹಾಕಿ, ಅವರು ಖಂಡಿತ ರಿಟರ್ನ್ ಕೊಡ್ತಾರೆ. ಎನ್ನ ವಿಡಿಯೋಗೂ ಲೈಕ್ ಕೊರ್ಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ ಪ್ಲೀಸ್ ಪ್ಲೀಸ್. ನೋಡಿ ವಾಸಮ್ ಅವ್ರು ಈರು ವಾಸಮ್ ಎಂಕ್ ಒಂದು ಒಂಜಿ ಕಮೆಂಟ್ ಬಾರ್ದು ಬಿಡ್ಲೆ ಅವೇ ಬುಲಿಪೊಚ್ಚಿ ಇರು ಎಂಕ್ ಬುಲಿಪುನ ಪುರತು ಬೇರೆ ಆಪುಜಿ. ಏರಂದು ಗೊತ್ತಾವು ಸಂಪು ಕೋಡೆ ನೈಟ್ ಓಲಿತ್ತಾರೆ ಬಂದು ಅವೇ ಶಾನ್ ರಡ್ಡು ಪಾಡೋಡು ಮಂಡೆಗ್ ನೇಲ್ ಅಲ್ಪ ಸರಿ ಕಟ್ ನೇಲು ಜೇರು. ಅಯ್ಯೋ ದಿವ್ಯಾ ನಾಯರ್ ಗಿಫ್ಟ್ ಡನ್ ಅಂತ ಹೇಳ್ತಾ ಇದ್ದಾರೆ ಸಾನ್ವಿ ಅವರು. ನೋಡಿ ದಿವ್ಯಾ ಅವರೇ ನಿಮ್ಗೆ ಎಲ್ಲರೂ ಗಿಫ್ಟ್ ಕೊಡ್ತಾ ಇದ್ದಾರೆ, ನೆನಪಿನಲ್ಲಿ ರಿಟರ್ನ್ ಮಾಡಿ ಆಯ್ತಾ. ಶಾನ್ ಈರು ಬಾರಿ ನಾಟಿಂಗ್ ಮಲ್ಪುವಾರು ದಾಯೆ ಅವ್ವೇ ಬೇಲೆ ಇರೆಗ್ ನೋಟಿಂಗ್ ಮಲ್ಪ ದಾದ ನೋಟಿಂಗ್. ಆ ಗೊತ್ತಾರ ಗೊತ್ತಾರ. ತುಳು ಸಾಂಗ್ ಹೇಳಿ ಒಂದು ಅಂತ ಹೇಳ್ತಾ ಇದ್ದಾರೆ. ತುಳು ಸಾಂಗ? ತುಳು ಯಾವ್ದು ಹೇಳುದು? ಇಲ್ಲಿ ಸ್ವರ ಬರುದಿಲ್ಲ, ಹೇಳ್ತೇನೆ. ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕ್ಕಲ ಅಕ್ಕ ಪಂಡದು ಲೆಪ್ಪುನ ಕುಲು ಬತ್ತೆರಿತ್ತೆಲ, ಅಕ್ಕ ಪಂಡದು ಲೆಪ್ಪುನ ಕುಲು ಬತ್ತೆರಿತ್ತೆಲ, ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕ್ಕಲ. ಓ ರಾಮ ಓ ಧುಮಾ ರಾಮ ಧೂಮ ಸೋಮ ಔಲು ಏರು ಉಲ್ಲಿರಿಯ ಮಲ್ಲ ಮಲ್ಲ ಬೊಂಡ ಕೆತ್ತದು ಕೆತ್ತದು ಕೊರ್ಲೆಯ, ಮಂಡೆ ನಿಲಿಕೆ ನೀರು ಕುಟುದು ಬೆಂದಿಲು ಕೈಪೊಡು, ಕೋಟಿ ಚೆನ್ನಯ ಎನ್ನೆ ಪಾರ್ದು ಪೊರ್ಲು ಮೀಯೊಡು, ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕ್ಕಲ ಅಕ್ಕ ಪಣದು ಲೆಪ್ಪುನ ಕುಲು ಬತ್ತೆರಿತ್ತಲ. ಓ ಗಂಗೆ ಓ ಗೌರಿ ಗಂಗೆ ಗೌರಿ ಕಾಳಿ ಬೊಳ್ಳಿ ಇಂಚಿ ಬಲೇದೆ, ಚೊಂಬು ಮುಟ್ಟ ಮಲ್ಲ ಪೇರು ಕೊರಡು ಶಾರದೆ, ಓಲು ಎತ್ತಿ ನೆಲ್ಲಿಕಾಯಿ ಉಪ್ಪು ಸೇರುಂಡು, ಬದುಕು ಪನ್ಪಿ ಉಯ್ಯಾಲೆಡ್ ನಮ್ಮ ಕುಲ್ಲೆಕ ಎಕ್ಕ ಸಕ್ಕ ಎಕ್ಕ ಸಕ್ಕ ಎಕ್ಕ ಸಕ್ಕಲ ಬರ್ಸ ಉಂಡೆ ಸಂಪೊಂದು ಕೇನೊಂದುಲ್ಲೇರು. Okay ma'am, okay my ಬೀಜ್ ಜಾರ ಇವ್ ಸಿಸ್ಟರ್ ಚಿಲ್ಡ್ರನ್ ಸ್ಕೂಲ್ ಉಂಡು. ಓಕೆ ಓಕೆ ದಿವ್ಯ ಸಿಸ್ ಏರ್ಪುರ ಇರೆಗ್ ಸಬ್ ಮಲ್ದಿರತ್ತೆ ಅಕ್ಲೆಗ್ ಬಕ್ಕ ರಿಟರ್ನ್ ಮಲ್ಪುಲೆ ಅವೇ. Okay thank you so much Divya sis, ನೀವು ಇಷ್ಟೊತ್ತು ಬಂದು ನಮ್ಮ ಲೈವ್ಗೆ ಸಪೋರ್ಟ್ ಮಾಡಿದ್ದಕ್ಕೆ thank you so much. Vilasini sis supporting ಅಲ್ಲಿದ್ದಾರೆ. ಟ್ರಾವೆಲ್ ಫ್ರಮ್ ಕನ್ಯಾನ್ ಅವ್ರು ಬಂದ್ರು. ನಮಸ್ಕಾರ ದೇವ್ರು ಅಂತ ಹೇಳ್ತಾ ಇದ್ದಾರೆ. ನಮಸ್ಕಾರ ಟ್ರಾವೆಲ್ ಅವರೇ. ನಮ್ಮೂರು ಮೈಸೂರು, ನಿಮ್ಮೂರು ಯಾವೂರು, ಎಲ್ಲಿಂದ ಬಂದೆ ಹೇಳು ನೀನು, ನನ್ನವಳೆ ಆದ ಮೇಲೆ ಇನ್ನೇನು ಅದು ಬರುವುದಿಲ್ಲ ಅಷ್ಟು. ಹೇಮಂತ್ ಹಾಯ್ ಪನೊಂದುಲೇರು. Vilasini sis return please. Cooking house Vilasini sis ನ ವಿಡಿಯೋಗೆ ಕಮೆಂಟ್ ಹಾಕಿ, ಅವ್ರು ಖಂಡಿತ ರಿಟರ್ನ್ ಮಾಡ್ತಾರೆ ಆಯ್ತಾ. ಸಂಪತ್ ಪೂಜಾರಿ ಶಾನ್ ಬರ್ಸ ಇಜ್ಜಿ ನೀರು ಉಂಡು ಈರು ಪಂಡ ಬರ್ಸ ಬರುವ ಈ ಸಂಪತ್ನ Anvi Sanvi creator thank you. Sanvi Sanvi, ಆ ಸಾನ್ವಿ ಸಾನ್ವಿ ಅವರು ನಿಮ್ಗೆ ಗಿಫ್ಟ್ ಕೊಟ್ಟಿದ್ದಾರೆ ಆಯ್ತಾ, ಅವ್ರಿಗೆ ರಿಟರ್ನ್ ಮಾಡಿ. ಹೇಗಿದ್ದೀರಾ ನೀವು ಅಂತ ಹೇಳ್ತೇನೆ. ನಾನು ಸೂಪರ್ ಆಗಿದ್ದೇನೆ. ದಿವ್ಯಾ ಏರ್ ದಿವ್ಯಾ ಸಿಸ್ ಬೊಂಬೈ ಡುಪ್ಪುನಿ ರಡ್ಡು ಜೋಕುಲು ಉಂಡಾವೆ. ಶಾನ್ ಅಲ್ಪ ಉಂಡೆ ಬರ್ಸ ಕೇನೊಂದುಲ್ಲೆ. ಲೈಕ್ ಡನ್ ಅಂತ ಹೇಳ್ತಿದ್ದೆ. Thank you thank you travel ಅವರೇ, thank you. ಸಂಪು ನಾನು ನೋಡಿದೆ ನಿನ್ನೆ ಯಾರ ಬಲ್ಲಲ್ಲಿ ಇದ್ದೀರಿ ಅಂತ. ಓಕೆ ನೇಲೊಂದು ನೇಲೊಂದು ಪುಲೆ. ಓಕೆ ಶಾಂತ ಅಕ್ಕ ಪನೊಂದುಲ್ಲೇರು. ಸರಿ ಸಿಸ್ಟರ್ ಬಾಯ್ ಅಂತ ಹೇಳ್ತಿದ್ದೆ. Okay Divya sis thank you so much. ಹೋಗಿ ಬನ್ನಿ, ನಾಳೆ ಬನ್ನಿ 8 ಗಂಟೆಗೆ ಬೆಳಿಗ್ಗೆ. ಬರ್ಸ ತೋಜಿಂಡು ಸರಿಟ್ ಸಂಪು ಪನೊಂದುಲ್ಲೇರು. ವಿಲಾಸಿನಿ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಚುಕ್ಕಿ ಚಂದ್ರ ಅವರು ನಮಸ್ಕಾರ ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ಚುಕ್ಕಿ ಚಂದ್ರ ಅವರೇ, ನಮಸ್ಕಾರ. ಹೇಗಿದ್ದೀರಾ? ಚಾ ಆಯ್ತಾ? ಕಾಫಿ ಆಯ್ತಾ? ತಿಂಡಿ ತಿಂದ್ರಾ? ಹೇಮಂತ್ ಚಾ ಪರಿಯರ ದಾದಿ ತಿಂಡಿ ಕಾಫಿ ಟೀ ಆಯ್ತಾ ಸಿಸ್? ನಂದಾಗಿದೆ, ನನ್ಗೆ ಪೂರಿ ಬಾಜಿ. ಚುಕ್ಕಿ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ವಿಲಾಸಿನಿ ಸಿಸ್ ಕೂಡ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಕುಕ್ಕಿಂಗ್ ಹೌಸ್ ಕೂಡ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಕೊರಗಜ್ಜ ಸಾಂಗ್ ಹೇಳಮ್ಮ ತಂಗಿ. ಕೊರಗಜ್ಜವ ಒಂದು 2 ಲೈನ್ ಬರ್ತದೆ ಅಷ್ಟೇ. ತುಳುವನಾಡ ಧರ್ಮ ತುಡರು ದೈವ ಕೊರಗಜ್ಜ, ಪಂಚವರ್ಣದ ಮಣ್ಣ ಕಣಿಗೆ ಸತ್ಯ ಕರಿಹಜ್ಜ, ಕೊರಗತನಿಯ ಬಾನದೇವೆನೆ ಬೊಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ, ಬಾನದೇವೆರೆ ಬೊಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ. ಓಕೆ ಹೇಳಿದೆ ಸಾಂಗ್ ಸ್ವಾಮಿ ಕೊರಗಜ್ಜ ಕಾಪುಡು. ಇನ್ನ ಸ್ವರಕ್ ಸಂಪು ಕಣ್ಣು ಪಾಡಿನಿ ಅಂಚ ಸ್ವರ ಬರ್ಪುಜಿ ಸಿಸ್ ಅಂದಿ ಇನಿ ಸ್ವರ ಬರ್ಪುಜಿ ಎಂಕ್ ದಾದನ ಶಾನೀರ್ ಇತ್ತಂಡ ಬರ್ಸ ಬರುವ ಬತ್ತಿನಲ ಪಿರಪೋವ ಈರ್ನ ಅಬತರ ಹೆಚ್ಚು ಬರ್ಪುಂಡು ಬರ್ಸ ಬರೋದುಂಡು ಬರ್ಸಕ್ ದಾಲಂದು. ರಾಹುಲ್ ಬಂದ್ರು. ಹಾಯ್ ರಾಹುಲ್, welcome Rahul. ಬೊಕ ಎಂಚೊಲ್ಲಾರು ಚಾ ಪರಿಯರ ದೂರ ಅಕ್ಕನ ಸಾಂಗ್ ಪೋರುಚ್ಚಿ ಅಂದು ಮಾರೆ ಸಾಂಗ್ ಪೋ ಸ್ವರ ಪೋತುನ್ ಮಾರ್ರೆ. ಲೈಕ್ ಡನ್ ಅಂತ ಹೇಳ್ತಾರೆ. Thank you thank you super ಅಂತ ಹೇಳ್ತಾ ಇದ್ದಾರೆ. ಚುಕ್ಕಿ ಚಂದ್ರ ಅವರ ಹಾರ್ಟ್ ಕೊಡ್ತಾ ಇದ್ದಾರೆ. Thank you Rahul ಅವರೇ, thank you cooking house, thank you Chukki Chandra ಅವರೇ. ಟ್ರಾವೆಲ್ ವೈಟ್ ದೊಡ್ಡ ಶಾಕ್ ಕೊಟ್ಟಿದೆ, ಇನ್ನು ಮುಂದೆ ಫೇಸ್ ಲೈವ್ ಮಾತ್ರ ಮಾಡ್ಬೇಕಂತೆ. ಹೌದೌದು, ಇನ್ನು ಮುಂದೆ ಫೇಸ್ ಲೈವ್ ಮತ್ತೆ ನಾವು ಸ್ವರ ನಮ್ಮ ಓನ್ ವಾಯ್ಸ್ ಇದ್ರೆ ಮಾತ್ರ ಅಂತೆ ಇದು, ಅದುವೇ ಕಷ್ಟ ಆಗುದು. ಇನ್ನು ಮೇಲೆ ಲೈವ್ ಇದು ಮಾಡ್ಬೇಕಂತಲ್ಲ, ಫೇಸ್ ಲೈವ್ ಮಾಡ್ಬೇಕಂತೆಲ್ಲ, ಅದುವೇ ಈಗ ಕಷ್ಟ ಆಗುದು. ಹೇಗೆ ಮಾಡುದು ಮಾರ ಫೇಸ್ ಲೈವ್? ಎಲ್ಲರದು ಕಾಫಿ ಆಯ್ತಾ ಅಂತ ಕೇಳ್ತಾ ಇದ್ದಾರೆ. ಇನ್ನು ವಿಡಿಯೋ ಹಾಕುದು, ಇನ್ನು ಲೈವ್ ಫೇಸ್ ಲೈವ್ ಅಂದ ಹೇಗೆ? ವಿಲಾಸಿನಿ ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ. ಒಂದು ಸಲ ಫೇಸ್ ತೋರಿಸಿದ್ರೆ ಸಾಕ ಅಂತಲ್ಲ, ನಾನಲ್ಲಿ ಫೋಟೋ ಹಾಕಿದ್ದೇನೆ ಫೇಸ್ ಇದ್ದು, ಅದು ಸಾಕಾಗ್ಲಿಕ್ಕಿಲ್ವಾ ಟ್ರಾವೆಲ್ ಅವರೇ? ಗುಡ್ ಅಂತ ಹೇಳ್ತಾ ಇದ್ದಾರೆ ಕುಕ್ಕಿಂಗ್ ಹೌಸ್ ಅವರು. ಮೆಲ್ಲು ಸಿರೆ ಸವಿಗಾನ ಎದೆ ಝಲ್ಲೆನಿದೂವಿನ ಬಾಣ, ಪ್ರಿಯೆ ಮೆಲ್ಲು ಸಿರೆ ಸವಿಗಾನ ಎದೆ ಝಲ್ಲೆನಿದೂವಿನ ಬಾಣ. ಜ್ವಾಲಾಮುಖಿ ಅವರು ಬಂದ್ರು. ಹಾಯ್ ಜ್ವಾಲಾಮುಖಿ ಅವರೇ, welcome. ನಿಮ್ಗೆ ಕಾಫಿ ಆಯ್ತಾ ನಿಮ್ದು? ಅಕ್ಕ ಸೂಪರ್ ಪದ್ಯ, thank you Rahul, thank you so much. ನೂರೊಂದು ನೆನಪು ಎದೆಯಾಳದಿಂದ ಹಾಡಾಗಿ ಬಂತು ಆನಂದದಿಂದ, ಸಿಂಧೂರ ಬಿಂದು ನಗಲಮ್ಮ ಎಂದು ಎಂದೆಂದು ಇರಲಮ್ಮ ಈ ದಿವ್ಯ ಬಂಧ. ನೂರೊಂದು ನೆನಪು ಎದೆಯಾಳದಿಂದ ಹಾಡಾಗಿ ಬಂತು ಆನಂದದಿಂದ. ರಾಹುಲ್ ಅವರು ಸೂಪರ್ ಲೈವ್ ಅಂತ ಹೇಳ್ತಾ ಇದ್ದಾರೆ, thank you so much. ಆಯ್ ರಾಹುಲ್ ಬ್ರೋ ಅಂತ ಹೇಳ್ತಾ ಇದ್ದಾರೆ ಶಾಂತ ಸಿಸ್. ಶಾನ್ ಈರ್ದಾನೆ ಕಮ್ಮಿಯ ಐಕ್ ಒಗ್ಗರಣೆ ಪಾಡುನು ಇರಿಗ್ ಬೇಲೆ ಅವೇ ಎಂಕ್ ಗೊತ್ತಾಣು ಮನದುಲ್ಲೇರು ಸಂಪತ್ ಸಂಪತ್ತಣ್ಣ ಹಾಯ್ ಮನದುಲ್ಲೇರು ರಾಹುಲ್ ದಾನೆ ಸಂಪು ಅಬತರ ಕಟ್ಟುಂಡು ಮನದುಲ್ಲೇರು ಶಾಂತ ಸಿಸ್. ಜ್ವಾ ಇವರು ವಿಲಾಸಿನಿ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ, ಜ್ವಾಲಾಮುಖಿ ಅವರು ಕೂಡ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ, ವಿಲಾಸಿನಿ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ರಾಹುಲ್ ಶಾಂತಕ್ಕ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ Vilasini sis, thank you Vilasini sis, thank you Rahul. Vilasini ಅಕ್ಕ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಜಗ್ಗು ಅಣ್ಣೆ ಬರ್ತೀರ, ಹಾಯ್ ದುರ್ಗಕ್ಕ ಬರಂದ್ರೆ ನಮ್ಮ ಮೋನೋ ಸ್ಟಾರ್ ಜಗ್ಗು ಅವರ ಆಗಮನವಾಗಿದೆ, ಎಲ್ಲರೂ ಅವರಿಗೆ ಗುಡ್ ಮಾರ್ನಿಂಗ್ ಅಂತ ಹೇಳಿ. ಹಾಯ್ welcome ಅವೇ ಜಗ್ಗಣ್ಣೆ, ಚಾಪರಿಯರ ತಿಂಡ್ರಿ ತಿನ್ಯರ, ಕುಕಿಂಗ್ ಹೌಸ್ ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ, thank you cooking house. Like ಅಂತ ಹೇಳ್ತಾ ಇದ್ದಾರೆ, thank you Jagganna. Shanta sis super ಅಂತ ಹೇಳ್ತಾ ಇದ್ದಾರೆ, ಸುಮಾ ಸಿಸ್ ಕೂಡ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ, thank you. Mister Ranganath ಅವರು ಬಂದ್ರು, ಹಾಯ್ ರಂಗನಾಥ್ ಅವರೇ welcome. ನಿಮ್ಗೆ ಕಾಫಿ ಆಯ್ತಾ, ಟೀ ಆಯ್ತಾ, ತಿಂಡಿ ತಿಂದ್ರಾ? ಆನ್ ಉಂಡು, okay Jagganna, thank you so much. ಎಲ್ಲರೂ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹೌದು, ಯಾರೆಲ್ಲ ಲೈಕ್ ಕೊಟ್ಟಿಲ್ಲ ಒಮ್ಮೆ ಲೈಕ್ ಕೊಟ್ಟು ಬಿಡಿ. ಹಾಯ್ ರಾಹುಲ್ ಬ್ರೋ, ಕಾಫಿ ಆಯ್ತಾ ಅಂತ ಕೇಳ್ತಾ ಇದ್ದಾರೆ. ಹಾಯ್ ಜಗ್ಗಣ್ಣ ಅಂತ ಹೇಳ್ತಾ ಇದ್ದಾರೆ ಶಾಂತ ಸಿಸ್. ಹಾಯ್ ಶಾಂತಕ್ಕ, ಉಂಡರೆ ಅಂತ ಕೇಳ್ತಾ ಇದ್ದಾರೆ ಜಗ್ಗಣ್ಣ. ಸ್ವಾತಿ ಅವ್ರು ಬಂದ್ರು, ಸ್ವಾತಿ ಸಿಸ್ welcome ನಿಮ್ಗೆ. ಹಾಯ್ ಅಕ್ಕ ಅಂತ ಹೇಳ್ತಾ ಇದ್ದಾರೆ, hi Swathi. Swathi like done ಅಂತ ಹೇಳ್ತಾ ಇದ್ದಾರೆ, thank you. ಮತ್ತೆ ಸ್ವಾತಿ ಅವರೇ ಕಾಫಿ ಆಯ್ತಾ, ಟೀ ಆಯ್ತಾ, ನಿಮ್ಗೆ welcome ಲೈವ್ಗೆ. ಎಂಚ ಉಲ್ಲಾರ ಅಕ್ಕ, ಯಾನು ಹುಷಾರುಲ್ಲೆ ಸ್ವಾತಿ. ಚಾ ಅಂಡ್ ದೋಸೆ ಜಗ್ಗಣ್ಣ ಅಪನೊಂದುಲ್ಲೇರು, ಈರ್ನ ಆಂಡೆ ಚಾ ಜಗ್ಗಣ್ಣ ಅಪನೊಂದುಲ್ಲೇರು. ಸ್ವಾತಿ ಸ್ವಾತಿ ಮುತ್ತಿನ ಮಳೆ ಹನಿಯೇ ಮೆಲ್ಲ ಮೆಲ್ಲನೆ ದರೆಗಿಳಿಯೇ, ರಾಜನ ಹೃದಯದ ಚಿಪ್ಪಿಗೆ ಬಾರೆ ಸರಸರನೆ, ಪ್ರೀತಿಯ ಮುತ್ತಿನ ಹಾರವ ಕಟ್ಟಲು ಬಾರೆ ಮಿರ ಮಿರನೆ. ಮಿಸ್ಟರ್ ರಂಗನಾಥ್ ಅವರು ಹಾಯ್ ಅಂತ ಹೇಳ್ತಾ ಇದ್ರೆ, ಹಾಯ್ ರಂಗನಾಥ್ ಅವರು welcome. ಈನ ಸ್ವರಕ್ಕೆ ಜ್ವರ ಬರು, ಎನ್ನ ಸ್ವರಕ್ಕೆ ಜ್ವರ ಬರ್ಪಿದ, ಇರೇಗ ಜ್ವರ ಬರ್ಪಿದ ಹೆಂಗ್ ಗೊತ್ತಾ ಬುಜ್ಜಿ ಜಗ್ಗಣ್ಣ, ಇರೇಗ ಜ್ವರ ಬರ್ಪುಣ ಎನ್ನ ಸ್ವರಕ್ಕೆ. Hi Swathi sis, gift return ಮಾಡಿ. Swathi sis, Suma sis gift ಕೊಟ್ಟಿದ್ದಾರೆ ಆಯ್ತಾ, ಅವರಿಗೆ ರಿಟರ್ನ್ ಮಾಡಿ. ಹೇಮಂತ್ ಓಲೇರು, ಹೇಮಂತ್ ಓಲರಿ ಹಾಯ್ ಸಂಪತ್ ಅಂತ ಹೇಳ್ತಾ ಇದ್ದಾರೆ ಸ್ವಾತಿ ಸಿಸ್. ಸ್ವಾತಿ ಚಾಪರಿಯರ ಜೇಜಾ ಕನೋದುಲ್ಲೇರು. ಓಕೆ ಸುಮಕ್ಕ ಅಂತ ಹೇಳ್ತಾ ಇದ್ದಾರೆ Swathi sis. Cooking house supporting ಅಲ್ಲಿದ್ದಾರೆ, thank you. Cooking house ಅವರಿಗೆ ಕಾಫಿ ಆಯ್ತಾ? ಯಾನ ಪರ್ಪುಜಿ ಸಂಪತ್ ಇರ್ನ ದಾದಿ. ಸ್ವಾತಿ ಚಾ ಪರ್ಪುಜರತೆ ತಿಂಡ್ರೆ ತಿನ್ಪುಜಾರ ದಾದಿ ತಿಂಡ್ರೆ ಸ್ವಾತಿ ಪಾಪ ದಾದಿ ತಿಂಡಿರೆಗ್. ಕುಕಿಂಗ್ ಹೌಸ್ ಅವರು ನೈಸ್ ಅಂತ ಹೇಳ್ತಾ ಇದ್ದಾರೆ. ಶಾರದಾ ಸಿಸ್ ಬಂದ್ರು, ಹಾಯ್ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ, hi Sharada sis welcome. Like done ಅಂತ ಹೇಳ್ತಾ ಇದ್ದಾರೆ, okay thank you Sharada sis. Coffee ಆಯ್ತಾ ನಿಮ್ದು ಶಾರದಾ ಸಿಸ್? ಎಂತ ತಿಂಡಿ? ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ ಶಾರದಾ ಸಿಸ್, thank you. ರೊಟ್ಟಿ ಸಂಪತ್ತು ಇರೆಗುದಾದೆ ಸ್ವಾತಿ ಪೇರ್ ಪಾಪಿ ನೀರ್ ಬಾಲತ್ತೆ ಪೊನಸುಲ್ಲಿ. ಶಾರದಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ, thank you. Voice ತರ ಇದೆ, ಎಸ್ ಜಾನಕಿ ವಾಯ್ಸ್ ತರ ಇದೆ, oh thank you, thank you Suma sis, thank you. ಓ ಅವು ಚೂರು ಜಾಸ್ತಿ ಆಂಡ್ ಸಂಪು ಪನೊಂದುಲ್ಲೇನ mute support, okay okay Sharada sis, no problem, okay thank you. Suma ಅಕ್ಕ ಗಿಫ್ಟ್ ಡನ್ ಅಂತ ಹೇಳ್ತಾ ಇದ್ದಾರೆ ಸ್ವಾತಿ ಸಿಸ್. ದಾದಾ ಜಾಸ್ತಿ ಮೋಕೆಡ್ ಬನ್ನಿ. ಸಂಪತ್ ಪೂಜಾರಿ ಚಾನಲ್ಗೆ ಕೊಟ್ಟಿದ್ದೇನೆ, ರಿಟರ್ನ್ ಮಾಡಿ. Sampath Suma sis, Suma life style ದಾರ ಇರೆಗ್ ಗಿಫ್ಟ್ ಕೊಡ್ತೀರಿಗೆ ರಿಟರ್ನ್ ಮಲ್ಪಲೆ ಒಂಚೂರು. ಶಾರದಾ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ, thank you Sharada ಅವರೇ, thank you thank you. Help Vilasini ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ, ರಾಧೆ ರಾಧೆ ಅಂತ ಹೇಳ್ತಾ ಇದ್ದಾರೆ ಸ್ವಾತಿ ಸಿಸ್. ಶಾರದಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಶಾನ್ ಇರೆಗ್ ನಂಜಿ ಆಪುಂಡು ಸ್ವಾತಿಗ್ ಬಾಲೆ ಪಂಡ ದಾಯ ನಂಜಿ ಅರೆಗ್ ಅಂಚವರ ನಂಜಿ ಆಪುಜಾರೆಗ್. ವಿಲಾಸಿನಿ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ, thank you. Swati ಸಿಸ್ ಕೂಡ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ, Sharada sis supporting, thank you thank you thank you thank you thank you. ಯಾರೆಲ್ಲ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ ಎಲ್ಲರಿಗೂ ಕೂಡ thank you so much. Baba ಬೇಲೆ ಇಜ್ಜ ಸ್ವಾತಿ ಬಾಬಾ ಬೇಲೆ ಇಜ್ಜಕ್ಕೆ ಇನ್ನೊಂದು ಲೇರು. ಶಾರದೆ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ, ಸ್ವಾತಿ ಸಪೋರ್ಟಿಂಗ್. ಮತ್ತೆ ಸಂಪತ್ ಡ್ಯೂಟಿ ಇಲ್ಲ, ಡ್ಯೂಟಿ ಇಲ್ಲರಿಗೆ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ನಿಮ್ಮ ಪ್ರೀತಿಯ ಪಾರಿವಾಳ ಬಂದ್ರು. ಹಾಯ್ ಪಾರಿವಾಳ, welcome ನಿಮ್ಗೆ. ಪಾರಿವಾಳ ನನ್ನ ಲೈವ್ಗೆ ಫಸ್ಟ್ ಬರುದು ಪಾರಿವಾಳ. ಹಾಯ್ ಪಾರಿವಾಳ, welcome. Coffee ಆಯ್ತಾ ಪಾರಿವಾಳ? ರಾಧೆ ರಾಧೆ ಅಂತ ಹೇಳ್ತಾ ಇದ್ದಾರೆ ಸ್ವಾತಿ ಸಿಸ್. ಆಂಡೆ ಸ್ವಾತಿ ಅಂತ ಹೇಳ್ತಾ ಇದ್ದಾರೆ. ಶಾರದಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ನಿಮ್ಮ ಪಾರಿವಾಳ ಕೊಟ್ಟಿದ್ದೇನೆ ಆಯ್ತಾ, ನೀಲಿ ಪಾರಿವಾಳ ನೀಲಿ ಕೊಟ್ಟಿದ್ದೇನೆ, ಬರ್ಬೋದು. ಶಾರದಾ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ರಾಧೆ ರಾಧೆ ಅಂತ ಹೇಳ್ತಾ ಇದ್ದಾರೆ ಸ್ವಾತಿ ಅವರು. ಶಾರದಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ನಿಮ್ಮ ಪಾರಿವಾಳ ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. ಪಾರಿವಾಳ ಸೂಪರ್ ಅಂತ, ರಾಧೆ ರಾಧೆ ಅಂತ ಹೇಳ್ತಾ ಇದ್ದಾರೆ. ಶಾರದಾ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. Thank you Sharada ಅವರೇ, thank you Swathi, thank you ಪಾರಿವಾಳ. ಎಲ್ಲರಿಗೂ ಯಾರೆಲ್ಲ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಸುಮಾ ಸಿಸ್ thank you. ಓ ಸಂಪು ದಾನೆ ಓವರ್ ಆಂಡ್ ಪನೊಂದುಲ್ಲೇರು ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. ಸಾನ್ವಿ ಹೋದ್ರಾ? ಬೆಸ್ಟ್ ಅಂತ ಹೇಳ್ತೀವಿ. Vilasini sis thank you, Swathi sis thank you, Swathi sis thank you, Suma sis thank you, ಪಾರಿವಾಳ ವಿಲಾಸಿನಿ ಅಕ್ಕ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಪಾರಿವಾಳ ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. ವಿಲಾಸಿನಿ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಪಾರಿವಾಳ ಕೂಡ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಶಾರದಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಎಲ್ಲ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. Thank you so much ಎಲ್ಲರಿಗೂ ಕೂಡ. ಯಾರೆಲ್ಲ ಮತ್ತೆ ನಮ್ಮ ಜ್ವಾಲಾಮುಖಿ ಅವರು ಕೂಡ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. Thank you, thank you, thank you Jwalamukhi ಅವರು. Thank you, thank you Sharada sis, thank you Vilasini sis, thank you Swathi, thank you Suma sis, thank you, thank you, thank you, thank you. ನೇನೆರೆ ಪೋಯ ಸಂಪು ಪನೊಂದು ಇತ್ತೆ ಪೋಚಿ ಇತ್ತೆ ಪೋಚಿ ಏನನ್ನು ಬುಡ್ದು ಪೋಚಿತ್ತೆ ಬಕ್ಕ ಬಕ್ಕ ಪೋಯಿ ಒಟ್ಟಿಗೆ ಪೋಯಿ. ಜ್ವಾಲಾಮುಖಿ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಪಾರಿವಾಳ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಸಂಪತ್ ಸ್ವಾತಿ ಪಾಪ ಪನೊಂದುಲ್ಲೇರು ಸಪೋರ್ಟ್ ಅಲ್ಲಿದ್ದಾರೆ. ಗಿರಿಜಾ ಅವರು ಬಂದ್ರು. Hi sis, 8:46. Okay okay Girija sis, okay. Swathi ಪಾಪ ಶ್ರೀ ಅಕ್ಕ. ಗಿರಿಜಾ ಅವರು ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ. ಗಿರಿಜಾ ಸಿಸ್ ಕಾಫಿ ಆಯ್ತಾ ನಿಮ್ದು? ನಿಮ್ಗೆ ಲೈವ್ಗೆ welcome ಆಯ್ತಾ? ಶಾರದಾ ಸಿಸ್ ಸಪೋರ್ಟು, ಪಾರಿವಾಳ ಸಪೋರ್ಟು, ಮತ್ತೆ ಹಾಯ್ ಗಿರಿಜಾ ಸಿಸ್ ಅಂತ ಹೇಳ್ತಾ ಇದ್ರೆ Shanta sis. Girija sis like done ಅಂತ ಹೇಳ್ತಾ ಇದ್ದಾರೆ. ಗಿರಿಜಾ ಸಿಸ್ ಕಾಫಿ ಆಯ್ತಾ ಸಿಸ್ ಅಂತಾರೆ. ಆಗಿದೆ ಆಗಿದೆ, ನನಗೆ ಪೂರಿ ಬಾಜಿ. ಸಂಪು ಬೇಲೆ ಇಜ್ಜ ಅಂತ ಕೇಳ್ತಾ ಇದ್ದಾರೆ. ಆರಾಧ್ಯ ಹಾಯ್ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಪಾರಿವಾಳ ಗಿರಿಜಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ವಿಲಾಸಿನಿ ಸಿಸ್ ಕೂಡ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ವಿಲಾಸಿನಿ ಸಿಸ್ ಮ್ಯೂಟ್ ಇರ್ಬೇಕು. ಪಾರಿವಾಳ ನೀವು ಹಾಯ್ ಅಂತ ಹೇಳಿದ್ರಲ್ಲ, ಆಗ ಪಾರಿವಾಳ ಹಾಡ್ತಾ ಇದೆ. Sharada sis support, Girija sis support. Girija hi Naveen brother ಅಂತ ಹೇಳ್ತಾ ಇದ್ದಾರೆ. ನವೀನ್ ಬ್ರದರ್ ಬಂದ್ರಾ? ಎಲ್ಲಿದ್ದಾರೆ? ನಾನು ಮೆಸೇಜ್ ನೋಡ್ಲಿಲ್ವಾ? ಹಾಯ್ ಅಂತ ಹೇಳ್ತಾರೆ ನವೀನ್ ಬ್ರದರ್ ಅಂತ ಹೇಳ್ತಾರೆ. ಯಾರು ನವೀನ್ ಬ್ರದರ್? ಗಿರಿಜಾ ಸಿಸ್. ಪಾರಿವಾಳ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಗಿರಿಜಾ ಸಿಸ್ ಪಾರಿವಾಳ ಸಪೋರ್ಟಿಂಗ್, ಗಿರಿಜಾ ಸಿಸ್ ಸಪೋರ್ಟಿಂಗ್, ಮತ್ತೆ ನಮ್ಮ ಶಾರದಾ ಸಿಸ್ ಸಪೋರ್ಟಿಂಗ್, ಎಲ್ಲ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಜ್ವಾಲಾಮುಖಿ ಕೂಡ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಅಂದ್ ಈರ್ ಇಮೆಟ್ ಮಾತನೇ ಇಲ್ವಾರು CID ಮಲ್ಪುನು ಸಂಪು ಅಂತಂದು ಎಲ್ಲರೂ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. Thank you so much. Shan ಗಾರೆ ಕಲಟ್ ಕೊರ್ಲೆ ಅವೇ ಗಾರೆ ಕಲತ್ ಕೊರ್ಲೆ ವೇಲೆಗಾ. ಓಕೆ ಓಕೆ, ಯಾರೆಲ್ಲ ಲೈಕ್ ಕೊಡಿಲ್ಲ ಒಂದು ಲೈಕ್ ಕೊಡಿ. ಇಂಚರವೇ ಇಂಚರವೇ ಚೆಲ್ಲಿದ ಚೆಲುವಲ್ಲಿ ಚಂದ್ರನ ಎದೆಯಲ್ಲಿ ಕಚಗುಳಿ ಇಡುವೆನಾ. ಭೂಮಿ ನನ್ನದು ಗಗನ ನನ್ನದು ನನಗಿಂತ ಯಾರು ಚಂದವಿಲ್ಲ ಜನುಮ ಜನುಮದೊಳಗು. ಇಂಚರವೇ ಇಂಚರವೇ ಚೆಲ್ಲಿದ ಚೆಲುವಲ್ಲಿ ಚಂದ್ರನ ಎದೆಯಲಿ ಕಚಗುಳಿ ಇಡುವೆನಾ. ಶಾರದಾ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಗಿರಿಜಾ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಬೆಸ್ಟ್ ಅಂತ ಹೇಳ್ತಾರೆ. ಗಿರಿಜಾ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಮತ್ತೆ ನಮ್ಮ ಜ್ವಾಲಾಮುಖಿ ಅವರು ಕೂಡ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. Thank you, thank you. ಯಾರೆಲ್ಲ ಸಪೋರ್ಟಿಂಗ್, ಪಾರಿವಾಳ ಕೂಡ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. Thank you, thank you, thank you, thank you. Vilasini sis ಕೂಡ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಶಾನು ಬೈಯಡಿ ಏಳ್ನೂದು ತಿಕ್ಕೊಂಡು ಪನೊಂದುಲ್ಲೇರು ಅಂದ. ಯಾರಮ್ಮ ಇವಳು ಚೆಲುವೆ ಚೆಲುವೆ ನನ್ನ ಕಣ್ಣೆ ಬಿತ್ತು. ರಂಪ ಬಂ ಬಂ ರಂಬಾ ಹೋ ರಂಪಂ ಬಂ ಬಾ ಹೋ. ಇವಳಂದಕ್ಕೆ ಸಾಟಿ ಯಾರೂ ಇಲ್ಲ ಕಣ್ಣೇ ಸ್ವಾತಿ ಮುತ್ತು. ರಂಪ ಬಂ ಬಂ ರಂಬಾ ಹೋ ರಂಪಂ ಬಂ ಬಾ ಹೋ ಹೋ ಹೋ. ನೈಸ್ ಅಂತ ಹೇಳ್ತಾ ಇದ್ದಾರೆ Vilasini sis. Thank you Vilasini sis. Jwalamukhi ಅವರು ಮೆಲ್ಲು ಸಿರಿ ಸವಿಗಾನ ಎದೆ ಝಲ್ಲೆನಿದೂವಿನ ಬಾಣ. ಪಾರಿವಾಳನೇ ನವೀನ್ ಬ್ರದರ್, ಹೌದಾ? ಓಕೆ ಓಕೆ. ಗಿರಿಜಾರಾಧ್ಯ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಪಾರಿವಾಳದ ಹೆಸರು ನವೀನಾ? ಓಕೆ ಓಕೆ. ಗಿರಿಜಾ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಪ್ರೀತಿಯ ಪಾರಿವಾಳ ಹಾರಿ ಬಂತು, ಗೆಳೆಯ ಮನಸ್ಸಿಗೆ ತಳಮಳ ಮಾಡಿ ಹೋಯಿತು, ಗೆಳೆಯ ಮನಸ್ಸಿಗೆ ತಳಮಳ ಮಾಡಿ ಹೋಯಿತು ಅಂತ ಹೇಳ್ತಾ ಇದ್ದಾರೆ ಪಾರಿವಾಳ ಅವರು. ಗಿರಿಜಾ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಮತ್ತೆ ಜ್ವಾಲಾಮುಖಿ ಅವರು ಕೂಡ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಸಾಂಗ್ ಪ್ಲೀಸ್ ಅಂತ ಹೇಳ್ತಾ ಇದ್ದಾರೆ. ಗಿರಿಜಾ ಸಿಸ್, ಯಾವ ಸಾಂಗ್ ಬೇಕು ನಿಮ್ಗೆ? ನಮ್ಮ ಬೆಳೆ ಉಳಿಸುವ ಕಾವೇರಿ, ನಿಜ ಗಂಗೆ ಅವಳ ಸೋದರಿ, ಅವಳ ಮಡಿಲ ತುಂಬಬೇಕು ಶಂಕರ. ಸಾಂಗ್ ಹೇಳ್ತೇನೆ. ಪಾರಿವಾಳ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ, Vilasini sis supporting, Girija sis supporting ಅಲ್ಲಿ, ಶಾರದಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಆವು ಬರ್ಪೆ ಸಂಪು ಖರ್ಚಿಗುಂಡು ಪನೊಂದುಲ್ಲೇರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ ಜ್ವಾಲಾಮುಖಿ ಅವರು. ಶಾನ್ ಬೈಯಡ್ ಮಾತ್ರ ಕೈಟು ಓಲ ಇಜ್ಜಿ ಶ್ರೀ ಅಕ್ಕ, ಬೈಯಡ್ ಮಾತ್ರ ಕೈಟು ಇತ್ತೆ ಓಲ ಇಜ್ಜ. ಓಕೆ ಓಕೆ ಗಿರಿಜ್ ಇತ್ತೆ ಬೊಡ್ಚಿಂಗ್ಲಿ ಇದ್ದಾರ ಸಂಪತ್. ಗಿರಿಜಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಸೂಪರ್ ಸಾಂಗ್ ಅಂತ ಹೇಳ್ತೇನೆ. Thank you thank you. ಹೇಳ್ತೇನೆ ಗಿರಿಜಾ ಸಿಸ್, ಹೇಳ್ತೇನೆ ಪದ್ಯ. ನೀವು ಬೇಕಾದ್ರೆ ಹೇಳಿ, ಯಾವ್ದು ಹೇಳ್ಬೇಕಂತ ಗೊತ್ತಿದ್ರೆ ಹೇಳಿ ನಿಮ್ಮ ಹತ್ರ, ಮತ್ತೆ ಇಲ್ಲದ್ರೆ ನಾನು ಹೇಳ್ತೇನೆ. ಎಲ್ಲರೂ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. Thank you so much ಆಯ್ತಾ. ಪಾರಿವಾಳ ಚಾ ತಿಂಡಿ ಆಯ್ತಾ? ಶಾಂತ ಸಿಸ್ ಒಂದು ವರ್ಡ್ ಪಲ್ನೆ ಪದ್ಯ ಪಂಡ್ರಿ ಇಂಕ್. ವಂಡರ್ಫುಲ್ ಅಂತ ಹೇಳ್ತಾ ಇದ್ದಾರೆ. Thank you thank you ಅಂತ ಹೇಳ್ತಾ ಇದ್ದಾರೆ. ಎಲ್ಲರಿಗೂ ಕೂಡ thank you. ಯಾರೆಲ್ಲ ಸಪೋರ್ಟಿಂಗ್ ಅಲ್ಲಿ ಇದ್ದೀರಾ ಎಲ್ಲರಿಗೂ ಕೂಡ thank you so much ಆಯ್ತಾ. ಎಲ್ಲರೂ ಗಿರಿಜಾ ಸಿಸ್, ಪಾರಿವಾಳ, ಮತ್ತೆ ಜ್ವಾಲಾಮುಖಿ, ಶಾರದಾ ಸಿಸ್, ಮತ್ತೆ ವಿಲಾಸಿನಿ ಸಿಸ್, ಎಲ್ಲರಿಗೂ ಕೂಡ. ರೂಪ ನನ್ನ ಜೀವ ನೀನು ಎಲ್ಲಿ ಇರುವೆ ಅಂತ ಹೇಳ್ತಾ ಇದ್ದಾರೆ. ರೂಪ ಎಲ್ಲಿದ್ದಾರೆ? ನೇತ್ರ ಡಿಯರ್ ಹೇಗಿದ್ದೀರಾ ಅಂತ ಹೇಳ್ತಾ ಇದ್ದಾರೆ ಜ್ವಾಲಾಮುಖಿ ಅವರು. Thank you thank you. Shanta ಏತ್ ಗಂಟೆ ಮುಟ್ಟ ಸಂಪು ಬೇಲೆ ಕೆಲವೊಂದು. ಗಿರಿಜಾ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. Thank you. Sharada ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಎಲ್ಲರೂ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಆಕಾಶ ದೀಪವು ನೀನು, ನಿನ್ನ ಕಂಡಾಗ ಸಂತೋಷವೇನು, ಆ ನೋಟದಲ್ಲಿ ಹಿತವೇನು, ಮರೆಯಾದಾಗ ನೋವೇನು. ಆಕಾಶ ದೀಪವು ನೀನು, ನಿನ್ನ ಕಂಡಾಗ ಸಂತೋಷವೇನು. ಕಾಮನ ಬಿಲ್ಲು ಕಾಮನ ಬಿಲ್ಲೆ ಕಾಮನ ಬಿಲ್ಲೆ ಮಾತಾಡು, ಕಣ್ಣಲ್ಲಿ ಒಂದು ಕಾಗದ ಬರೆಯುವೆ ಜೊತೆಗೂಡೆ, ಪ್ರೀತಿಯ ಅಕ್ಷರಗಳಿಗೆ ಇಲ್ಲಿ ಪ್ರೀತಿಯ ಅರ್ಥಗಳುಂಟು. ಆತಿ ಬರ್ಪಿ ನಾವು ಕಾಮನ ಬಿಲ್ಲು ಬೇತೆ ಪರತ್ ಕಾಮನ ಬಿಲ್ಲು ತೊಂಡ ಗೊತ್ತುಜಿ ಪದ್ಯ. ಶಾನ್ ಕೂ ಬಲೆ ಬೇಲೆಗೆ ಎನ್ಮ ಮುಪ್ಪರ್ದ ಐನು ಮುಪ್ಪ ಮಟ ಬೇಲೆ ಎನ್ಮ ಮುಪ್ಪಗ್ ಮಾರ್ರೆ. ಸೂಪರ್ ಸಪೋರ್ಟ್ ಸುದೀಪ್ ಸರ್ದಾ? ಸುದೀಪ್ ಸರ್ದು ಯಾವ ಪದ್ಯ? ಸುದೀಪ್ ಸರ್ನ ಓ ಪದ್ಯ ಉಂಡಿಯೇ ಸಂಪತ್, ಸುದೀಪ್ ಸರ್ನ ಪದ್ಯ ಉಂಡು. ಏನಾಗಲಿ ಮುಂದೆ ಸಾಗುನಿ, ಬಯಸಿದ್ದೆಲ್ಲ ಸಿಗದು ಬಾಳಲಿ, ಬಯಸಿದ್ದೆಲ್ಲ ಸಿಗದು ಬಾಳಲಿ. ಒಂದಾದ ಪದ್ಯ ಆಯ್ತಲ್ಲ, ಮತ್ತೆ ಇನ್ನೊಂದುಂಟು. ಚಂದಕ್ಕಿಂತ ಚಂದ ನೀನೆ ಸುಂದರ, ನಿನ್ನ ನೋಡ ಬಂದ ಬಾಲಚಂದಿರ. ಮತ್ತೆ ಇನ್ನೊಂದುಂಟು ಸುದೀಪ್ ಅವರದ್ದು. ಅವಳ ಒಲವೆನಗೆ ಅವಳ ಮೊಗಸಿರಿಗೆ ಅಂದದ ಬಿಂದಿಗೆ, ಅವಳೊಂದು ಅಮೃತ ಬಿಂದು, ಬರಿಬಿಂಕಾನೆ ಅವಳ ಒಡವೆ, ಅವಳ ಒಲವೆನಗೆ ಅವಳ ಮೊಗಸಿರಿಗೆ ಅಂದದ ಬಿಂದಿಗೆ. ನಕ್ಷತ್ರ ನಕ್ಷತ್ರದ ಬರ್ಪುಜಿ ಮಾರ್ರೆ, ನಕ್ಷತ್ರದ ಗೊತ್ತುಜ್ಜಿ, ನಕ್ಷತ್ರ ಗೊತ್ತುಜ್ಜಿ. ನಕ್ಷತ್ರ ನೆನೆಪಣ ಪನ್ಪೆ ನಕ್ಷತ್ರ ಯಾರು ಹಾಕಿಲ್ಲ ಚಾ ತಿಂಡಿ ಅಂತ ಹೇಳ್ತಾ ಇದ್ದಾರೆ. ಪಾರಿವಾಳ ಅವರು, ಪಾರಿವಾಳ ನನ್ನ ಪೂರಿ ಉಂಟು ಬನ್ನಿ ಹಾಕ್ತೇನೆ ಇಲ್ಲಿ. ಗಿರಿಜಾ ಅವರು ಸಪೋರ್ಟಿಂಗ್ ಅಲ್ಲಿದೆ. ಹೇಗಿದೆ ಮಳೆ ಸುರತ್ಕಲ್ನಲ್ಲಿ? ಇವತ್ತು ಪಿರಿ ಪಿರಿ ಮಳೆ ಮಾರ್ರೆ, ಇವತ್ತು ಮಳೆ ಬರ್ತಾನೆ ಇದೆ. ಪಣಿ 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 ಮಳೆ, ಪಿರಿ ಪಿರಿ ಮಳೆ ಇವತ್ತು. ಅವು ಬೇತೆ ಈರು ಪೋಯರ ಬಾ ಬೇಲೆಗ್ ಪಲ್ಲೆ ಪನೊಂದುಲ್ಲೇರು. ಫ್ಯಾಂಟಾಸ್ಟಿಕ್ಸ್ ನಮಸ್ತೆ ಅಂತ ಹೇಳ್ತಾ ಇದ್ದಾರೆ ಗಿರಿಜಾ ಸಿಸ್. ಗಿರಿಜಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ, ಶಾರದಾ ಸಿಸ್ ಕೂಡ ಸಪೋರ್ಟಿಂಗ್ ಅಲ್ಲಿದೆ. ಶಾಂತಿ ಸಿಸ್ ಏನು ಸಮಾಚಾರ ಅಂತ ಕೇಳ್ತಾ ಇದ್ದಾರೆ. ಗಿರಿಜಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ, Sharada sis support support, Girija sis support. Thank you thank you thank you. Shan ಕಲ್ಲು ತುಂಬೆರೆ ಗೊತ್ತುಂಡ ಈರೆಗ್ ಕಾರಗ್ ಪಾಡೊಂಡ 50 ರೂಪಾಯಿ ಕಟ್ಟ ಪುಡುಗೆ ಅಂದೆ ಶಾಂತಿ ಸಿಸ್ ಇರೆ ಬಿಡ್ಚವು ಕಲ್ಲು ತುಂಬುನ ಪುರ. ಆ ಸ್ವಾತಿ ಮುತ್ತು ಸ್ವಾತಿ ಮುತ್ತಿನ ಮಳೆ ಹನಿಯೇ ಮೆಲ್ಲ ಮೆಲ್ಲನೆ ಧರೆಗಿಳಿಯೇ. ಶಾಂತಿ ಸಿಸ್ ನಾನು ಜಾಸ್ತಿ ಹಿಂದಿ ಲೈವ್ಗೆ ಹೋಗ್ತೇನೆ ಅಂತ ಹೇಳ್ತಾ ಇದ್ದಾರೆ ಪಾರಿವಾಳ. ಮುಗಿಲ ಮಲ್ಲಿಗೆಯೋ ಗಗನದ ತಾರೆಯೋ ನಿನ್ನ ಸ್ನೇಹ ನಿನ್ನ ಪ್ರೇಮ ಕನಸಿನ ಸಿರಿಯೋ ಕನಸಿನ ಸಿರಿಯೋ. ಜೈ ರಾಮ ಅಂತ ಹೇಳ್ತಾ ಇದ್ದಾರೆ ಬೈಯಡ್ ಬಳೆ ಭಾಗ್ಯದ ಬಳೆಗಾರ. ನಮ್ ಭಾಗ್ಯದ ಬಳೆಗಾರ ಹೋಗಿ ಬಾನಂತವರಿಗೆ, ಭಾಗ್ಯದ ಬಳೆಗಾರ ಹೋಗಿ ಬಾನಂತವರಿಗೆ, ನಿನ್ನ ತವರೂರ ನಾನೇನು ಬಲ್ಲೇನು, ನಿನ್ನ ತವರೂರ ನಾನೇನು ಬಲ್ಲೇನು, ಗೊತ್ತಿಲ್ಲ ಎನಗೆ ಗುರಿಯಿಲ್ಲ ಎಲೆ ಬಾಲೆ, ಗೊತ್ತಿಲ್ಲ ಎನಗೆ ಗುರಿಯಿಲ್ಲ ಎಲೆ ಬಾಲೆ, ತೋರಿಸು ಬಾರೆ ತವರೂರ, ಭಾಗ್ಯದ ಬಳೆಗಾರ ಹೋಗಿ ಬಾನಂತವರಿಗೆ, ಭಾಗ್ಯದ ಬಳೆಗಾರ ಹೋಗಿ ಬಾನಂತವರಿಗೆ. ವಿಲಾಸಿನಿ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ, ಗಿರಿಜಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ, Sharada sis supporting. Thank you, super song ಅಂತ ಹೇಳ್ತಾ ಇದ್ದಾರೆ. Thank you Vilasini sis, thank you. Shanti sis ಸುಮ್ನೆ ಕನ್ನಡ ಲೈವ್ ಬರಬಾರದು ಅಲ್ವಾ ಅಂತ ಹೇಳ್ತಾ ಇದ್ದಾರೆ. ಹೌದು ಹೌದು, ಶಾಂತ ಸಿಸ್ ಸೂಪರ್ ಅಂತ ಹೇಳ್ತಾರೆ. ಸಂಗೀತಕ್ಕ ಬೊಕ್ಕ ಸಮಾಚಾರ ಚಾಪರ್ದು ಬರ್ತಾರಾ ರಂಜಿತ್? ಹಾ ಬೊಕ್ಕ ಸಮಾಚಾರ ಬರದ ಆಲೇಜಿ ನಿಕಲ್ನನೆ ಪೂರ ನನ್ನ ನನ್ನ ಎಂಕಲ್ನದಾದು ಉಂಟು ನನ್ನ ಸಮಾಚಾರ. ಶಾರದಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ, ಗಿರಿಜಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ, ಮತ್ತೆ ಜ್ವಾಲಾಮುಖಿ ಅವರು ಸಪೋರ್ಟು, ಮತ್ತೆ ನಮ್ಮ ಪ್ರೀತಿಯ ಪಾರಿವಾಳ ಕೂಡ ಸಪೋರ್ಟ್ ಅಲ್ಲಿದ್ದಾರೆ. ಶಾಂತ ಏನಾಯ್ತು ಪಾರಿವಾಳ ಅಂತ ಹೇಳ್ತಾ ಇದ್ದಾರೆ. ನೈಸ್ ಸಾಂಗ್ ಅಂತ ಹೇಳ್ತಾ ಇದ್ದಾರೆ ಗಿರಿಜಾ ಸಿಸ್. ಮೂರ್ತಿ ಬಾಸ್ ಬಂದು, ಆಯ್ ಮೂರ್ತಿ ಬಾಸ್ welcome. ಸಬ್ಬಾಗಿ ಆಯ್ತಾ ಮೂರ್ತಿ ಬಾಸ್ ಅವರೇ, ಸಬ್ಬಾಗಿ ಸಬ್ಬಾಗದಿದ್ರೆ ಮೆಲ್ಲು ಸಿರಿ ಸವಿಗಾನ ಅಂತ ಹೇಳ್ತಾ ಇದ್ದಾರೆ ಜ್ವಾಲಾಮುಖಿ ಅವರು. ಹಾಗೆ ಗಿರಿಜಾ ಅವರು ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. ಯಾರಮ್ಮ ಇವಳು ಚಿಲ್ವೆ ಚಿಲ್ವೆ ನನ್ನ ಕಣ್ಣಿ ಬಿತ್ತು ಅಂತ ಹೇಳ್ತಾ ಇದ್ದಾರೆ. ಹಲೋ ಅಂತ ಹೇಳ್ತಾರೆ. ಹಲೋ ಮೂರ್ತಿ, welcome welcome ನಿಮ್ಗೆ. ಸಬ್ಬಾಗಿ ಆಯ್ತಾ ಮೂರ್ತಿ ಅವರೇ, ಲೈಕ್ ಕೊಡಿ, ಲೈಕ್ ಡಬಲ್ ಟ್ಯಾಪ್ ಮಾಡಿ ಲೈಕ್ ಕೊಡಿ. ಒಂದು ಏ ಸೊಂಟದ ವಿಷಯ, ಸೊಂಟದ ವಿಷಯ ಬ್ಯಾಡಮ ಶಿಷ್ಯ, ಸೊಂಟಕ್ಕಿಂತ ವಾಸಿ ಕಣೋ ಗುಂಡಿನ ದಾಸ್ಯ, ಸೊಂಟ ಸೂಪರು ಆದ್ರೆ ಭಾರಿ ಡೇಂಜರು, ಸೊಂಟದ ಆಸುಪಾಸು ಇನ್ನೂ ಡೇಂಜರು, ಸೊಂಟಕ್ ನಕ್ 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 ನ. ಪನಿ ಪದ್ಯ ಪನಿ ಈ ಗಿರಿಜಾ ಸಿಸ್, ಇದು ಕೂಡ ಸುದೀಪ್ ಅವರದ್ದು ಪದ್ಯ ಆಯ್ತಾ. ಮತ್ತೆ ಗಿರಿಜಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ, ಜ್ವಾಲಾಮುಖಿ ಅವರು ಸಪೋರ್ಟ್. ಹೆಲೋ ಜೋಗಪ್ಪ ನಿನ್ನ ಆರಂ, ಎಲ್ಲೋ ಜೋಗಪ್ಪ ನಿನ್ನ ಅರಮಾನೆ, ಎಲ್ಲೋ ಜೋಗಪ್ಪ ನಿನ್ನ ತಳಮಾನೆ, ಎಲ್ಲೋ ಜೋಗಪ್ಪ ನಿನ್ನ ಅರಮಾನೆ, ಎಲ್ಲೋ ಜೋಗಪ್ಪ ನಿನ್ನ ತಳಮಾನೆ, ಎಲ್ಲೋ ಜೋಗಪ್ಪ ನಿನ್ನ ಅರಮಾನೆ, ಎಲ್ಲೋ ಜೋಗಪ್ಪ ನಿನ್ನ ಅರಮಾನೆ, ಎಲ್ಲೋ ಜೋಗಪ್ಪ ನಿನ್ನ ಅರಮಾನೆ, ಎಲ್ಲೋ ಜೋ ಅವೇ ಬರ್ಬಿ. ಬೆಟ್ಟ ಹತ್ತೋಗಬೇಕು ಬೆಟ್ಟ ಇಳ್ದೋಗಬೇಕು, ಬೆಟ್ಟ ಹತ್ತೋಗಬೇಕು ಬೆಟ್ಟ ಇಳ್ದೋಗಬೇಕು, ಅಲ್ಲಿದೆ ಕಾಣೆ ನನ್ನ ಅರಮಾನೆ, ಅಲ್ಲಿದೆ ಕಾಣೆ ನನ್ನ ಅರಮಾನೆ, ಅಲ್ಲಿದೆ ಕಾಣೆ ನನ್ನ ಅರಮಾನೆ. ಅವ್ಯ ಮಸ್ತುಂಡಿಯೇ. ಜ್ವಾಲಾಮುಖಿಯವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಶಾಂತಿ ಸಿಸ್ ಸೂಪರ್, ಗುಂಡಮ್ಮನನ್ನ ಮಾರಿದಳೆ ಶಾಂತಿ ಸಿಸ್. ಏ ಪಾರಿವಾಳ ಬೇಜಾರು ಮಾಡಬೇಡಿರಾ, ನಿಮ್ಗೆ ಎಷ್ಟಾಗ್ತದೆ ಅಷ್ಟು ಸಪೋರ್ಟ್ ಮಾಡಿ ಆಯ್ತಾ ಪಾರಿವಾಳ? ಓಕೆ, ಎಷ್ಟಾಗ್ತದೆ ಆಯ್ತಾ? 5 ನಿಮಿಷ ಆದ್ರೆ 5 ನಿಮಿಷ, 10 ನಿಮಿಷ ಆದ್ರೆ 10 ನಿಮಿಷ. ಓಕೆ, ಬೇಜಾರು ಮಾಡಬೇಡಿ ಆಯ್ತಾ? ಗಿರಿಜಾ ಸಪೋರ್ಟ್ ಅಲ್ಲಿ ಇದ್ದಾನೆ, ನೈಸ್ ಲೈವ್ ಅಂತ ಹೇಳ್ತಾರೆ. ಶಾನ್ ಸೊಂಟದ ಸಾಂಗ್ ಸುದೀಪ್ನ ಅಂದ ಸುದೀಪ್ನ ಸುದೀಪ್ನ ಗಿರಿಜಾ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ವಿಲಾಸಿನಿ ಅವರು ಬೆಸ್ಟ್ ಅಂತ ಹೇಳ್ತಾ ಇದ್ದಾರೆ. ಗಿರಿಜಾ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಗುರು ಪ್ರದಿ ಅವರು ಬಂದ್ರು. ಆ ಅಕ್ಕ ಗುಡ್ ಮಾರ್ನಿಂಗ್, ಎಂಚ ಉಲ್ಲಾರಿ ಲೈಕ್ ಕೊಡ್ತೆ ಪನೋದಿಲ್ಲ. Thank you ಗುರು ಅವರೇ, thank you. Bye sis, 30 ನಿಮಿಷ ಆಯ್ತು. Okay okay Vilasini sis, thank you so much ಲೈವ್ಗೆ ಬಂದು ಸಪೋರ್ಟ್ ಮಾಡಿದಕ್ಕೆ. ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ Girija sis, Sharada sis super ಅಂತ ಹೇಳ್ತಾ ಇದ್ದಾರೆ. ಸೂಪರ್ ಲೈವ್ ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ ಗುರು ಅವರು. ಗುರು ಅವರೇ ಕಾಫಿ ಆಯ್ತಾ, ಟೀ ಆಯ್ತಾ, ತಿಂಡಿ ತಿಂದ್ರಾ? ಆರಾಧ್ಯ ಸಿಸ್ ತಿಂಡಿ ಆಯ್ತಾ ಅಂತ ಕೇಳ್ತಾ ಇದ್ದಾರೆ. ಹೌದಾ ಪಾರಿವಾಳ, ಗುಂಡಮ್ಮ ಎಲ್ಲಿ ಅಂತ ಕೇಳ್ತಾ ಇದ್ದಾರೆ ಶಾಂತ ಸಿಸ್. ಶಾನ್ ದೆಂಗದ ಕುಲ್ಲೋನು ಬರೀಟು ಕುಲ್ಲೋಡು. ಅಯ್ಯೋ ಗಿರಿಜಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. Thank you Girija sis, thank you Sharada sis. ಗಾದೆ ಸಂಪು ಹಾಯ್ ಗುರು ಗುರು ಬ್ರದರ್ ಅಂತ ಹೇಳ್ತಾ ಇದ್ದಾರೆ. ಪಾರಿವಾಳ ಗಿರಿಜಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಜ್ವಾಲಾಮುಖಿ ಅವರೇ thank you. ನಿಮ್ಮದು ಕುಂದಾಪುರನ ಸಿಸ್? ಇಲ್ಲ ಇಲ್ಲ, ನಮ್ದು ಸುರತ್ಕಲ್, ಮಂಗಳೂರು ಸುರತ್ಕಲ್. ಹಾಯ್ ಪ್ರದೀಪ್ ಬ್ರೋ ಅಂತ ಹೇಳ್ತಾ ಇದ್ದಾರೆ ಶಾಂತ ಸಿಸ್. ಜ್ವಾಲಾಮುಖಿ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. Thank you Girija sis, thank you Jwalamukhi ಅವರೇ, thank you Sharada sis. ಅಂದಪ್ಪ ಸಂಪು ಅವ್ವೇ ಬೇಲೆ ಪನೊಂದುಲ್ಲಿರು. ಶಾಂತ ಸಿಸ್, ಶಾರದಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. Girija sis support, thank you thank you. ಯಾರೆಲ್ಲ ಸಪೋರ್ಟಿಗೆ ಇದ್ದಾರೆ ಅವರೆಲ್ಲರಿಗೂ ಕೂಡ thank you. ಬೇರೆಯವರ ಸುಳ್ಳು ಹೇಳ್ತಾರೆ ಕಡೆ ಮಾಡಿಸ್ತಾರೆ ಶಾಂತಿ ಸಿಸ್. ಇಲ್ಲಿ ಕನ್ನಡ ಲೈವ್ ಅಲ್ಲಿ ಬೇರೆಯವರ ಮೇಲೆ ಸುಳ್ಳು ಹೇಳ್ತಾರೆ ಕಳಟೆ ಮಾಡಿಸ್ತಾರೆ ಶಾಂತಿ ಸಿಸ್. ಯವ್ವ ಓವಪ್ಪ. ಗಿರಿಜಾ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. Thank you Parivala, thank you Girija sis, thank you ಶಾರದಿದೆ. ಮೆಲ್ಲು ಸಿರೆ ಗಾನ ಸಾಂಗ್ ಪಲ್ಲೆ. ಮೆಲ್ಲು ಸಿರೆ ಸವಿಗಾನ ಎದೆ ಝಲ್ಲೆನಿದುವಿನ ಬಾಣ ಮನದಾಸೆ ಮೂಡಿದ ಬಯಕೆ ಕನಸಾಗಿ ಕಾಡುವುದೇಕೆ. ಶ್ರೀ ಅಕ್ಕ ಯಾನೊಂಜಿ ಒಗಟು ಪನ್ಪೆ ಬುಡ್ಪವರ ಪಲ್ನೆ ಒಗಟು ಪಲ್ನೆ. ಗಿರಿಜಾ ಸಿಸ್ ಇವರೊಂದು ಒಗಟು ಹೇಳ್ತಾರಂತೆ, ನನಗೆ ಗೊತ್ತಿಲ್ಲದಿದ್ರೆ ನೀವೇ ಹೇಳಿ ಆಯ್ತಾ ಆನ್ಸರ್. ಶಾರದಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಪಲ್ನೆ ಪಲ್ನೆ ಸಂಪು. ಇಲ್ಲಿ ಯಾರನ್ನು ನಂಬೋದು ಬಿಡೋದು ಒಂದೂ ಅರ್ಥ ಆಗ್ತಿಲ್ಲ ಅಂತ ಹೇಳ್ತಾ ಇದ್ದಾರೆ. ಹಿಂದಿಲಿ ಹಿಂದಿಲಿ ಸೂಪರ್ ಆಗುತ್ತಾ ಪಾರಿವಾಳ? ನಾನು ಹಿಂದಿ ಸೂಪರ್ ಆಪು. ಗಿರಿಜಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ, ಶಾರದಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ, ಗಿರಿಜಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಅದು ಹೌದು ಪಾರಿವಾಳ ಅಂತ ಹೇಳ್ತಾ ಇದ್ದಾರೆ. ವಾ ವಾ ವಾಯ್ಸ್ ಸೂಪರ್, thank you. ಬರ್ಪುಜಿ ವಾಯ್ಸ್ ಅಂಚಾತನಿತ್ತೆ ಮೂಲು ಗಂಟಲು ಬೇನೆ ಆಗ್ತದೆ ಅಜ್ಜಿ ಅಂಚತ್ ಪಣ ಪದ್ಯ ಬನ್ನಾಗ ಅಂಚೆನೆ ಜಾಸ್ತಿ ಜಾಸ್ತಿ ಪದ್ಯ ಬನ್ನ ಪೋನ ಬಕ್ಕ ದೊಂಡಿಡು ಮೂಲು ಕಪ್ಪ ಕಟ್ಟದು ಬಿಟ್ಪುಡು ಅಂಚ ಗಿರಿಜಾ ಸಿಸ್ ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ, ಶಾಂತ ಸಿಸ್ ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. ಸಾ ಮತ್ತೆ ಇವರು ನಮ್ಮ ಪಾರಿವಾಳ ಇದ್ದಾರಲ್ಲ ಅವರು ಕೂಡ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ನಕ್ ನಕ್ ಬಾರಬಲ್ಲಿ ಅವು ಬರ್ರಬಲ್ಲಿ ಅವು ನಕ್ ನಕ್ ಉಂಡು ಮಾರೆ ಸೊಂಟಕ್ ನಕ್ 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 ಉಂಡು ಮಾರ್ಲೆ ಅವಳು ಪೋದವ್ರು ಪದ್ಯ ತೂದು ಬಲೆ ಪೋಲೆ. ಗಿರಿಜಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಓ ಅದೇ ಕಷ್ಟ ಪಾರಿವಾಳ ಅಂತ ಹೇಳಿದ್ರೆ. ಶಾನ್ ಎಡ್ಡೆ ಉಂಡು ಸಾಂಗ್ ಎಡ್ಡೆ ಎಡ್ಡೆ ಎಡ್ಡೆ. ಗಿರಿಜಾ ಅವರು ಮರಳು ಸಂಪುಗು ಬರೋದಿಲ್ಲ. ಶಾಂತಿ ಸಿಸ್ ವೈಟಿಯಿಂದ ನೆಮ್ಮದಿ ಭಗ್ನವಾಗಿದೆ, ಅದೌದು ಮಾತ್ರ. ವೈಟಿಯಿಂದ ಖಂಡಿತವಾಗಿ ನೆಮ್ಮದಿ ಅಂತೂ ಇಲ್ಲ ವೈಟಿಯಿಂದ. ದಾದಾ ಮರಳು ಶಾನ್ ಯಾನ್ ಸರಿ ಉಲ್ಲೆ ಪನೋದಿಲ್ಲ ಸಂಪತ್. ಗಿರಿಜಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಹೌದು ನನ್ಗೆ ಕೇಳಿ ಕಿರಿಕಿರಿ ಆಯ್ತು ನಿನ್ನೆ ಪಾರಿವಾಳ ಅಂತ ಹೇಳ್ತಾ ಇದ್ದಾರೆ. ಸಂಪು ಸಪೋರ್ಟಿಂಗ್ ಅಲ್ಲಿದ್ದ ಸಂಪತ್ ಅಂತ ತೆಲ್ತೊಂದುಲ್ಲೇರಿ ಶಾಂತ ಸಿಸ್. ಗಿರಿಜಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಹೌದಾ ಶಾಂತಿ ಸಿಸ್, ನೈಸ್ ಲೈವ್ ಅಂತ ಹೇಳ್ತಾ ಇದ್ದಾರೆ. ಶಾಂತಿ ಸಿಸ್ ನಾನು ಆನ್ ಬಿಟ್ಟು ಮಲಗಿ ಬಿಟ್ಟೆ ನಿನ್ನೆ ಪ್ರೀತಿ ಅಕ್ಕ ಲೈವ್ ಅಲ್ಲಿ ಅಂತ ಹೇಳ್ತಾ ಇದ್ದಾರೆ. ನೀ ಪ್ರೀತಿ ಸಿಸ್ ಲೈವ್ ಇತ್ತನೆ ರಾತ್ರಿಗ? ಶಾಂತ ಸಿಸ್ ಪ್ರೀತಿ ಸಿಸ್ ಲೈವ್ ಇತ್ತನ ರಾತ್ರಿಗ? ಯಾನ್ ಬೈದಿನಿ ಜಿಂಗುತ್ತಿಜ್ಜಿ ಶಾನ್ ಈರ್ ದೆಂಗದ ಕುಲ್ಲೊಡ್ಚಿ ಬಲ್ಲಡು ನೇಲ್ಲೆ ಅಪ್ಪಗ ತೋಜುವಾರು ಪಂಡ ಬೀಡಿ ಕೊರಿಯರೆ ಇಜ್ಜಿ ದುರ್ಗಾ ಸಿಸ್. ಓ ಬೀಡಿ ಎಲ್ಲ ಕೊರ್ಪಿನಿ ಇನಿ ಕಟ್ಟಿದೀನಿ ಅಜ್ಜಿ ಇರೆ ಕತ್ತೆರ್ದಿದೆ ಇರೆಲ್ಲ ಎಡ್ಡೆಜ್ಜಿ ಮಾರ್ರೆ ಅಂಚ ಆತ. 15 ಮಿನಿಟ್ಸ್ ಆಯ್ತು. Okay okay Girija sis, thank you so much. Chaitra Jogi ಅವರು ಸೂಪರ್ ವಾಯ್ಸ್ ಅಕ್ಕ. ಹಾಯ್ ಚೈತ್ರ, welcome. Voice ಕೇಳಿದ್ರ ನಂದು? Welcome ನಿಮ್ಗೆ ಚೈತ್ರ, ಬಲೆ ಬಲೆ ಸಭೆಗೆ ಬಲೆ. ಲೈಕ್ ಕೊಡಿ, ನಂದು ಲೈಕ್ ಹೆಚ್ಚೇ ಆಗ್ತಾ ಇಲ್ಲ ಮಾರದು, ಎಂತಂತ ಗೊತ್ತಿಲ್ಲ. ಆಗದಿಂದ 24 ಇದೆ. ಶಾನ್ ಬೀಟಿ ಕಟ್ಟಿದ್ ಕೊರ್ಲೆ ಅರೆಗ್ ಪಾಪ ರಂದಿಯೇ ಬೀಡಿ ಕಟ್ಟಿದ್ ಕೊರ್ಲೆ ಏರಳಲ್ಲ ದಾನೆ ಬೋಡ ಪೆಟ್ಟು ಗಲಾಟೆ ಅಂದ್ರೆ ನನ್ಗೆ ಬೇಗ ನಿದ್ದೆ ಬರ್ತಿದೆ ಅಂತ ಹೇಳ್ತಾ ಇದ್ರೆ ಪಾರಿವಾಳ. ಅಂದ್ ಸಂಪು ಕೊರಡು ಕಟ್ಟದ ಬೀಡಿ ಅಂದಂದು ಏನ ಒಂಜಿ ಉಂಡು ಪನ್ಪರಾ ಪನ ಏನು ಪಾರಿವಾಳ ಅಂತ ಹೇಳ್ತಾ ಇದ್ದಾರೆ ಶಾಂತಿ ಸಿಸ್. ಚೈತ್ರ ಅವರು ಹೂ ಅಂತ ಹೇಳ್ತಾ ಇದ್ದಾರೆ. ಶಾಂತಿ ಸಿಸ್ ಅಂದ್ರೆ ಗುಂಡಮ್ಮ ಬಂದರೆ ಬಿಡಲ್ಲ ನಾನು ಯಾರನ್ನು, ಶಾಂತಿ ಗುಡ್ಡಮ್ಮನ ತಂಟೆಗೆ ಬಂದ್ರೆ ಬಿಡಲ್ಲ ಅಂತ ಹೇಳ್ತಾ ಇದ್ದಾರೆ. ದಾದ ಸಂಪು ಶಾನ್ ಒಗಟ್ ಪಲ್ಲೆ ಒಗಟ್ ಪಲ್ಲೆ ದಾದ ಒಗಟು ಕೇಳನೆ ಸಂಪು. ಅಪ್ಪನಿಗಿಂತ ಮಗನೇ ಮೊದಲು ಹುಟ್ಟುತ್ತಾನೆ ಏನು ಹೇಳಿ? ಹೌದು ಯಾವ್ದು ಮಾರ್ರೆ, ಅಪ್ಪನಿಗಿಂತ ಮೊದಲೇ ಹುಟ್ಟುತ್ತಾನೆಯಾ? ಅದೆಂತ ಅದ್ಯಾವ್ದು ಒಗಟು? ಓವಿ ಶಾಂತ ಸಿಸ್ ಗೊತ್ತುಂಡಾ? ಇಜಿನ ಸಿಸ್ ಆರ್ನ ರಿಲೇಷನ್ ಡೆತ್ ಆಯರಿಗೆ ಇಜ್ಜಾಣ ಸಿಸ್ ಅಂದೆ. ಹಾ ಆಯಕ್ಕ ಚಾಂಡ ಚಾಂಡಿಯೇ ಚೈತ್ರ ಸಿಸ್ ಈರ್ನಾಡ ಚಾ ದಾದ ತಿಂಡ್ರೆ? ಹೌದು, ಅದಕ್ಕೆ ನಾನು ಸುದ್ದಿಗೆ ಹೋಗಿಲ್ಲ ವೈಟ್ ಇದು ಪಾರಿವಾಳ ಅಂತ ಹೇಳ್ತಾರೆ. ನಾನು ಎಲ್ಲರಿಗೂ ಸಪೋರ್ಟ್ ಮಾಡಿ ಸುಮ್ನೆ ಬಯಸ್ಕೋಬೇಕು ಅಂದ್ರೆ ಆಗಲ್ಲ ಶಾಂತಿ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಗೊತ್ತು ಜಿ ಸಂಪತ್ ಒಗಟ್ಟು ಗೊತ್ತು ಜವು ಮಾರ್ರೆ, ಅಪ್ಪನಿಗಿಂತ ಮಗ ಹುಟ್ಟುದು ಫಸ್ಟ್. ಕೋರಿಯಾ ಕೋರಿ ಸಂಪು. ಶಾಂತಿ ಸಿಸ್ ಸುಮ್ನೆ ಇದ್ರೆ ನುಗ್ಗಿ ನೀರು ಕುಡಿದು ಬಿಡ್ತಾರೆ ವೈಟಿ ಜನ ಶಾಂತಿ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ ಪಾರಿವಾಳ ಅವರು. ಪಾರಿವಾಳ ಕಬೂತರ್ ಜಾ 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 ಕಬೂತರ್ ಜಾ, ಪಹಲಿ ಪ್ಯಾರ್ ಕಿ ಪಹಲಿ ಚಿಟ್ಟಿ ಸಾಜನ್ ಕೋ ದಿಯಾ, ಕಬೂತರ್ ಜಾ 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 ಕಬೂತರ್ ಜಾ. ಹೌದು ಪಾರಿವಾಳ ಶಾನ್ ಕೂ ಅಂತ ಹೇಳ್ತಾ ಇದ್ದಾರೆ. ಶಾನ್ ಉಳ್ಳೇರು ಉಂದಾ ನೀನ್ ಪನಿ ಐತೆ ಆನ್ಸರ್ ಅವ್ವ ಬಜ್ಜೆ ಇದ ಮರಣ. तेरे नाम हमने किया है जीवन अपना सारा सनम, प्यार बहुत तुमसे ही करते, इश्क है तो हमारा सनम. ಇನ್ನಷ್ಟು ಅವಳು ಜಾಸ್ತಿ ಆಗಿದೆ ಶಾಂತಿ ಸಿಸ್, ಅದಕ್ಕೆ ಆಂಟಿಯರು ಹಾಳಾಗ್ತಾ ಇರೋದು. ನೀ ಶಾಂತಿ ಸಿಸ್ ಇನಿ ಒಂಜಿ ಒಂಜಿ ಅಪ್ಡೇಟ್ ಬತ್ತನ್ ಮಾರ್ರೆ, ನಾನ ಫೇಸ್ ಲೈವ್ ಮಲ್ಪೊಡ್ಗೆ ಮಾರ್ರೆ, ನಾನ ಇಂಚ ಫೇಸ್ ತೋಚ್ಪ ಒಂದೆ ಲೈವ್ ಮಲ್ಪೆರೆ ಇಜ್ಜಿಗೆ ಅವೊಂಜಿ ಬಾರಿ ಬಂಗಾತನ್ ಮಾರೇನೆ. ಯಾರಮ್ಮ ಇವಳು ಚೆಲುವೆ ಚೆಲುವೆ ನನ್ನ ಕಣ್ಣೆ ಬಿತ್ತು, ರಂಪ ಬಂ ಬಂ ರಂಬಾ ಹೋ ರಂಪಂ ಬಂ ಬಾ ಹೋ ಲಾ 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 ಲಾ. ಜ್ವಾಲಾಮುಖಿಯವರು ಬಾಯ್ ಅಂತ ಹೇಳ್ತಿದ್ದಾರೆ. ಬಾಯ್ ಜ್ವಾಲಾಮುಖಿಯವರೇ, thank you so much ಲೈವ್ಗೆ ಬಂದು ಸಪೋರ್ಟ್ ಮಾಡಿದ್ದಕ್ಕೆ thank you. ಅಪ್ಪನಿಗಿಂತ ಮಗನೇ ಮೊದಲು ಹುಟ್ಟುತ್ತಾನೆ ಏನು ಹೇಳಿ? ಅವೇ ಗೊತ್ತುಜ್ಜಿ ಬಕ್ಕ ಈರ್ದಾದ ಅಂಚೆನೆ ಮನ್ಪುಂಡು ಬಕೊಂಚ ಮನ್ಪುಂಡು ಬಕೊಂಚ ಮನ್ಪುಂಡು ಏಮಂತದ ಅದೇ ಅಂದೆ ಬಂಗಾತೆ ಸಿಸ್ ಅಂದೆ ಪೇಸ್ ಲೈವೆ ಮಲ್ಪೊಡು ಮಾಡ ಬಂಗಾತೆ ಇರೆಗೆ ಏರ್ ಪನ್ನಿ ಅವು ಇನಿತ ಅಪ್ಡೇಟ್ ಮಾರ್ರೆ, ಇನಿ ಲಕ್ಕಿಲಿ ಕೃಷ್ಣ ಒಂದೇಟ್ ಇತ್ತನ್ ಮಾರ್ರೆ ಏರ್ಲ ಪನ್ಪರ ಆನ್ಸರ್ ಯಾನ್ ಪನ್ಯತಿ ದಾದನ್ ಗೊತ್ತು ಕೋರಿಯ ಕೋರಿ ದಾಯಿಗೆ ಪನೊಂದಿಲ್ಲ ಅವೇ ದಾಯಿಗಿಂದೆ ಗೊತ್ತಪ್ಪುಚು ಮಾರೆ. ಪೇಸ್ ಲೈವ್ ಎಂಚ ಬರ್ಪಿನಿ ಬಾರಿ ಬಂಗುಂಡು ದಿನೋಲ ಪೇಸ್ ಲೈವ್ ಬರ್ರೆ, ಪೇಸ್ ತೋಚ್ಪ ಲೈವ್ ಮಲ್ಪುನ್ ಮಂಡನೆ ಬಾರಿ ಬಂಗುಂಡು ಮಾರ್ರೆ. ಈ ಬ್ಯಾಡ್ ಕಮೆಂಟ್ಸ್ ತಕಲ್ಲ ಉಪದ್ರ ಸ್ಟಾರ್ಟ್ ಆಪುಂಡು ಬಕ್ಕ. ಕೊಡಗಾನ ಕೋಳಿ ನುಂಗಿತ್ತ ನೋಡವ್ವ ತಂಗಿ, ಕೊಡಗಾನ ಕೋಳಿ ನುಂಗಿತ್ತ, ಆಡುವಾನೆಯ ನುಂಗಿ ಗೋಡೆ ಸುಣ್ಣವ ನುಂಗಿ, ಆಡುವಾಣೆಯ ನುಂಗಿ ಗೋಡೆ ಸುಣ್ಣವ ನುಂಗಿ, ಆಡಲು ಬಂದ ಪಾತರದವಳ ಮದ್ದಳೆ ನುಂಗಿತ್ತ ತಂಗಿ, ಕೊಡಗಾನ ಕೋಳಿ ನುಂಗಿತ್ತ, ಕೊಡಗಾನ ಕೋಳಿ ನುಂಗಿತ್ತ ನೋಡವ್ವ ತಂಗಿ, ಕೊಡಗಾನ ಕೋಳಿ ನುಂಗಿತ್ತ. ಚಿಕ್ಕ ಪುಕ್ಕ ರೈಲು ನಿಲ್ಲೋದಿಲ್ಲ ಎಲ್ಲೂ, ಯಾಕೆಂಗೆ ಓಡ್ತೈತೋ? ಚೆಲ್ ಚೆಲ್ ಸ್ಟೈಲು, ಐಲು ಐಲ್ ಸ್ಟೈಲು, ಯಾಕಿಂಗೆ ಆಡ್ತೈತೋ? ಜೋಗಯ್ಯೋ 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 ಜೋಗಯ್ಯೋ. ಲಾಲಿ ಪಪ್ಪ ಕೊಟ್ಟು ನಿಂಗೆ ಲಾಲಿ ಹಾಡಬೇಕಾ? ಐಸು ಬಾಯಿಗಿಟ್ಟು ನಿನ್ನ ನೈಸು ಮಾಡಬೇಕಾ? ಉಪ್ಪು ಮೂಟೆ ಹೊತ್ತು ನಿನ್ನ ಮೂಸಿ ಒಡೆಯಬೇಕಾ? ಬೀದಿಲ್ ಹೋಗುವಾಗ ಹಿಂದಿಂದೆ ಓಡಿ ಬಂದ ಶೂರರಾಕಿ ನಿನ್ಗೆ ಹೊಸಿ ನನ್ನ ನೋಡು ಅನ್ನ. ನಿಮ್ಮ ತಂಗಿ ಲೈವ್ ಮಾಡಲ್ಲ ಯಾಕೆ ಸಂಗೀತ? ನನ್ನ ತಂಗಿ ಅವಳು ಲೈವ್ ಮಾಡುದಿಲ್ಲವಾ, ಅದು ಯಾಕೆ ಗೊತ್ತುಂಟಾ? ಲೈವ್ಗೆ ಜನ ಬರುದಿಲ್ಲ ಅಂತೆ, ಮತ್ತೆ ಅವಳಿಗೆ ಪುರ್ಸೊತ್ತು ಕೂಡ ಇಲ್ಲ ಈಗ. ಹಾಗೆ ನೀವು ಬರ್ತಾ ಇದ್ರಲ್ಲ ಲೈವ್ಗೆ, ತಂಗಿನ ಲೈವ್ಗೆ, ನನ್ನ ಲೈವ್ಗೆ ಫಸ್ಟ್ ಬರುದಲ್ಲ? ಆನ್ ಸಪೋರ್ಟ್ ನಲ್ಲಿ ಇದ್ದೆ, ಲೈವ್ ಮಾಡ್ತಾ ಇದ್ದೇನೆ. Okay okay Sharada sis, no problem. Okay, thank you so much. Shanta ಅಕ್ಕ ಓಲಾರು ಪನೊಂದುಲ್ಲೇರು ಈ ಏರ್ಲ ಇಜ್ಜಿರು ಅಂದ್ ಏರ್ಲ ಇಜ್ಜಿರು ಪೂರ ಪೋಯಿರು ಅನ್ವಕ್ಕ ಇಜ್ಜಿರು ಅಲ್ಲ ಮೇಲ್ ಬರ್ತೀರು. ಕ್ರಸ್ಟ ಸಿಸ್ ಬರ್ತೀರ, ಹಾಯ್ ಪನೊಂದುಲ್ಲೇರು. ಹಾಯ್ ಕ್ರಸ್ಟ ಸಿಸ್, ಏಮತ್ ಏನ್ ಸಮಾಚಾರ ಅಂತ ಹೇಳ್ತಾರೆ. ಅವು ಗಾಡಿಡ್ ಪಿರಡು ಇಪ್ಪುಂಡು ಇಪ್ಪುಂಡು. ಓ ಏ ಗಾಡಿಡ್ ಪಿರಡು ಉಪ್ಪುಣ? ಅವು ಮಾರ ಗಾಡಿದ ಪಿರಡು ಉಪ್ಪುನ ಗಾಡಿ ಸೀಟಾ? ಲೈಕ್ ಪನೊಂದುಲ್ಲೆ, thank you thank you. ಇರೆಗ್ ಸಾಂಗ್ ಏರ್ ಇರ್ನ ಸಾಂಗ್ ಏರ್ಲ ಉಲ್ಲೇರ ಅಂದ್ ಮಾರ ಏರ್ಲೆ ಜರಿ ಈರುಲ್ಲರ್ತಿ ಅಮ್ಮಂತ ಯಾವು ಎಂಕ್ ಒಂಜಿ ಜನ ಇತ್ತನಲ್ಲ ಯಾವ ಯಾನ್ ಸಾಂಗ್ ಪನ್ಪೆ ಏರ್ಲ ಎಜ್ಜಿನಲ್ಲ ಯಾನ್ ಸಾಂಗ್ ಪನ್ಪೆ ಇಲ್ಲಡಿ ಯಾನ್ ಒರ್ತಿ ಎಪ್ಪುನು ಹೊರಾರ ಯಾನ್ ಸಾಂಗ್ ಪನೊಂದು ಎಪ್ಪುನಿ ಗೋಡೆ ಬಕ್ಕ ಬಾಜನ ಅವು ಪೂರ ಕೇಂಡು ಸಾಂಗ್ ಎನ್ನ ಯಾವು ಕಪ್ಪು ಚಾಂಡಕೇನೊಂದುಲ್ಲೇರು ಟಯರಾ? ಹಾ ಅಂಚ ಟಯರ್ ಟಯರೇ ಟಯರತ್ತಾನ್ ಮಾರ್ರೆ ಅಂದೆ ಟಯರಾ ಎಂಕ್ ಕಪ್ಪು ಅಂಚ ಉಲ್ಲೇರು ಗೊತ್ತಿಜ್ಜಿ ಪನೊಂದ್ರೆ ಎಂಚ ಉಲ್ಲೇರಿ ಉಲ್ಲೇ ಮಂತ್ ಪನೊಂದ್ರೆ ಕಪ್ಪು ಉಂಡು ಉಲ್ಲೇರು ಉಲ್ಲೇರು ಕಪ್ಪು ಬೈದೇರು ಕಪ್ಪು ಸಿಸ್ ಬೈದೇರು ಶಾನ್ ನೋ ಶಾನ್ ಅತ್ತಿಗೆ ಇಡೀಗ ಮರಳು ಪನೊಂದ್ರೆ ಹಾಯ್ ಕಪ್ಪು ಸಿಸ್ ಅನ್ನೋದಿಲ್ಲ ಏ ತೆಲ್ಪೇರು ಕೂಡ ಪನ್ಪಿನ್ ಬೇತೆ ಕೂಡ ತೆಲ್ಪುನ್ ಬೇತೆ. ಜೀವವೀಣೆ ನೀನು ಮಿಡಿತದ ಸಂಗೀತ, ಓ ಭಾವಗೀ ಬಾಳಿನೊಲುಮೆಯ ಸಂಕೇತ, ಇಂದು ಮಿಲನದ ಸಂದೇಶ ಶುಭ ಸಂತೋಷ ಸಂತೋಷ ಸಂತೋಷವು ಒಲಿಯುವ ಹೃದಯಗಳು. ನೀರ ಬಿಟ್ಟು ನೆಲದ ಮೇಲೆ ದೋಣಿ ಸಾಗದು, ನೆಲವ ಬಿಟ್ಟು ನೀರ ಮೇಲೆ ಬಂಡಿ ಹೋಗದು, ನಿನ್ನ ಬಿಟ್ಟು ನನ್ನ ನನ್ನ ಬಿಟ್ಟು ನಿನ್ನ ಜೀವನ ಸಾಗದು. ಕಪ್ಪು ಬರೋಡ ಕೇನೊಂದುಲ್ಲೇರು ಶಾಂತಸಿ ಸಾಯ್ ಪನೊಂದುಲ್ಲೇರು ಡಿಕ್ಕಿಯ ಸಂಪು ಕೇನೊಂದುಲ್ಲೇರು ಡಿಕ್ಕಿಯೇ ಸಂಪು ಡಿಕ್ಕಿಯ ಉತ್ತರ ಪಾರಿವಾಳ ಒಡೆ ಪೋಂಡು ಇತ್ತಿರತೆ ಮೂಲ್ ಪಾರಿವಾಳ ದಾದೆ ಪಲ್ನೆ ಸಂಪು ಕಪ್ಪು ಡೀಪೆ ಬೇತೆ ಪಾಡ್ಲೇ ಪನೊಂದುಲ್ಲೇರು ತಿಂಡಿ ಆಯ್ತಾ ಕಪ್ಪು ಸಿಸ್ ಅಂತ ಕೇಳ್ತಾ ಇದಾರೆ. ಏಮಂತು ಒಂದುವೆ ಇಪ್ಪಡು ಪನೊಂದುಲ್ಲೇರು ಆರು ಪುದರ್ಗ್ ತಕ್ಕ ಪಾಡ್ದಿನ ಅತೆ ಕ್ರಷ್ಟ ಸಿಸ್ ಪುದರ್ಗ್ ತಕ್ಕ ಆರು ಡಿಪಿ ಪಾಡ್ದಿನ ಅಂಚ. ಮುನಿಸುತ್ತರವೇ ಮುಗುದೇ ಹಿತವಾಗಿ ನಗಲು ಬಾರದೆ, ಮುನಿಸುತ್ತರವೇ ಮುಗುದೇ ಹಿತವಾಗಿ ನಗಲು ಬಾರದೆ. ಗಾಡಿ ಸ್ಟಾರ್ಟ್ ಮಾಡಿದಾಗ ಗೊತ್ತಾಪುಂಡು ಪುಗೆನಾ? ಗಾಡಿ ಸ್ಟಾರ್ಟ್ ಮಾಡಿ ಪುಗೆ ಬರ್ಪಿನತೆ ಮಾರ್ರೆ ಬಕೆಂಜಿನ ಬರ್ಪುಡು తెలియప్పుడు ಇರೆಗ್ ದಾದ ಪ್ರಾಬ್ಲಮ್ ಏಮಂತ ಏಮಂತ್ರ ದಾದ ಪ್ರಾಬ್ಲಮ್ ಅಂತ ನಿಂಗೆ ಗೊತ್ತಾಗುಜಿ ಮಾರ್ರೆ. ಗಗನದ ಸೂರ್ಯ ಮನೆ ಮೇಲೆ, ನೀ ನನ್ನ ಸೂರ್ಯ ಹಣೆ ಮೇಲೆ. ಗಾಳಿ ಗಾಳಿ ತಂಪು ಗಾಳಿ ಬೀಸುತ್ತಿರುವೆ, ನಿನ್ನ ಹೆಸರ ನನ್ನ ಹೆಸರು, ನನ್ನ ನಿನ್ನ ಸಂಪತ್ತೇಳಿ ಮಾರ್ರೆ ದಾನೆ ಪ್ರಾಬ್ಲಮ್ ಇವತ್ತು ಪುಗೇಶ ಬಕೇಜಿನಿ ಗಾಡಿ ಉಂಡಾಗ ಇಲ್ಲ ಬರ್ಬಿನ್ ಕಾರ್ ಬೈ ಓಕೆ ಎಕ್ಕಡ್ದಿದ್ದೆ ಟೈರ್ ಅವತ್ತು ಕಾರ್ ಮೈನ್ ಸಂಪು ಅನ್ನೋದಿಲ್ಲ ಕಪ್ಪು ಸಿಸ್. ಅದೇ ತಂಗಾಳಿಯಲ್ಲಿ ಸಾಂಗ್ ಬಲ್ಲೆ ತಂಗಾಳಿಯಲ್ಲಿಯಾ ಸೊರನೆ ಬರ್ಪುಜಿ ಮಾರ್ರೆ ಅವು ಸಾಂಗ್ ಬಂಡೆ. ತಂಗಾಳಿಯಲ್ಲಿ ನಾನು ತೇಲಿ ಬಂದೆ, ನಿನ್ನನ್ನು ಪ್ರೀತಿಯಿಂದ ಸೇರಲೆಂದೇ. ಓ ಇನಿಯ ನನ್ನನ್ನು ಸೇರಲು ಬಾಬಾ, ನನ್ನನ್ನು ಸೇರಲು. ವಾಯ್ಸ್ ಬರ್ಪುಜಿ. ಏಕೆ ಹೀಗೆ ಹುಡುಕುತ್ತಲಿರುವೆ, ಕಣ್ಣಲ್ಲಿ ನನ್ನ ಬಿಂಬ ಇಲ್ಲವೇನು, ಯಾಕಾಗಿ ದೂರ ಹೋಗುವೆ ಓ ಇನಿಯ ನನ್ನನ್ನು ಸೇರಲು ಬಾಬಾ, ನನ್ನನ್ನು ಸೇರಲು. ಏಮಂತ ಚಾ ಪರಿಯರ ಆಕೆನೊಂದುಂಡೆ ಅವು ಡಿಪಿ ಪನೊಂದುಲ್ಲೆರ್ ಬೊಡ್ಚಿ ಪನೊಂದುಲ್ಲೆರ್. ಶಾನ್ ಎಂಕ್ ಕುಮಾರ್ ಸಾಂಗ್ ಕೇನಗ ಓಯೆ ಶಾನ್ ಎಂಕ್ ಕುಮಾರ್ನ ಓ ಕುಮಾರಿ ವಾ ಕುಮಾರವ್ ಎಂಗ್ ಗೊತ್ತುಜಿ ಪಾರಿವಾಳ ಎನ್ ಏಮಂತ ಎಂಕ್ ಬೇಕು ಕಪ್ಪು ಡಿಪಿ ಎಂಗ್ ಏನಕ್ಕೆ ಬೇಕು ಕಪ್ಪು ಡಿಪಿ ನಿನ್ಗೆ ಅಂದು ಮಾರ್ರೆ ಏಮಂತ ದಾಯಿ ಸೈಲೆಂಟ್ ಲೈವ್ ಅಂತ ಹೇಳ್ತಾ ಇದ್ದಾರೆ. ಹೌದಾ ಸೈಲೆಂಟ್ ಆಯ್ತಾ? ಹೌದು ಸೈಲೆಂಟ್ ಆಗಿದೆ ಈಗ. ಅವು ಜನ ಓಲು ಸಾಂಗ್ ಪನ್ಪುನು ಪನೊಂದುಲ್ಲೇರು ಬೆಚ್ಚ ಆಪುಂಡು ಪನೊಂದುಲ್ಲೇರು. ಎಂಜಿನಿಗೆ ಬೆಚ್ಚ ಟೀ ಕಾಫಿ ಟೀ ಆಯ್ತಾ ಅಂತ ಕೇಳಿದೆ. ಆಯ್ತು ರಂಗನಾಥ್ ಅವ್ರೆ, ನಿಮ್ದು ಆಯ್ತಾ? ಕೇನುಂಡು ಕೇನುಂಡು ಪನೊಂದುಲ್ಲೇರು ಬಕ್ಕ ಕೇನದಿಂದಾನೆ ಆನ ಆತು ಜೋರ್ ಕಲ್ಕುವೆ ಮೂಲು ಎಂಗಲ ಬರಿತೆಲ್ಲ ದಕುಲು ಪೂರ ಉಂತು ತೂಪೇರಲ್ಪ ಮೂಲು ಎಂಚಿನ ಒರ್ತಿ ಕಲ್ಕೊಂಡು ಒಂದು. Shanti sis silent live bore please sub ಮಾಡಿ ಪ್ಲೀಸ್ ಆಲ್ ಅಂತ ಹೇಳ್ತಾ. ಹೌದು ಸಬ್ ಮಾಡಿ, ಎಲ್ಲ ಸಬ್ ಮಾಡಿ ಹೋಗಿ. ಕೆಬಿ ಮುಚ್ಚಿಕೊಂಡು ಕುಲ್ಲುಲೇ ಮತ್ತೆ ಅಂದ ಅಕ್ಕ ಪಿನ್ ಮಾಡಿ ಪಿನ್ ಮಾಡಿ ನೀನು ಹೋಗ್ತೀಯ ಮಾರಾಯ, ಪಿನ್ ಮಾಡಿ ಅಂತ ಹೇಳ್ತಿ. ಕಪ್ಪು ಎಲ್ಲಿ ಓಡಿ ಹೋದೆ ಬಂದರ ಸಿಸ್ ಒಳ್ಳೆ ಮನದಲ್ಲಿ ಬಲೆ ಬಂದರ ಸಿಸ್. ಶಾನ್ ಶ್ರುತಿ ಬೀಜಲಾಂಡ್ ಸಾಂಗ್ ಅಂದಿಯೇ ಶ್ರುತಿ ಓಲೋಲ್ ಪೋಪಿನ ಮಾರ ಶ್ರುತಿನ ಪಂತೆ ಎನ್ನೊಟ್ಟಿಗೆ ಉಂತೊಡು ಲೈವ್ ಆಯ್ನೋಟ ಆ ಉಂತೆರೆ ಕೇನ್ನೇಜಿ ಶ್ರುತಿ ಶ್ರುತಿ ಪೋದು ಸೀದಾ ಹೋತುಂಡು ಶ್ರುತಿ. ಕುಲೆ ಬರುವ ಮೆಲ್ಲ ಅಂದಂದು ಬಾರು ಬಾರು ಮೆಲ್ಲ ಹೇಮಂತ ಪಿರೌಡುಪ್ಪು ತೂಲೆ ಕೇಳ್ತಾ ಇದೆ ಪಾರಿವಾಳ ಅಂತ ಹೇಳ್ತಾ ಇದೆ. ಹೇಮಂತ್ ನಿಕ್ ಕೋಡೆ ಎನ್ನ ಲೈವ್ ಬಾ ಐಜತ ಅಂದಂದು ಹೇಮಂತ್ ಬೈಜಿರತೆ ಕೋಡೆ ಕಷ್ಟ ನೀ ಕಷ್ಟ ಲೈವ್ ಇತ್ತು ನೀ ಹೇಮಂತ್ ದಾಯ್ ಬೈಜಾರು. ಅಕ್ಕ ಮತ್ತೆ ಯಾವಾಗ ಲೈವ್ಗೆ ಬರ್ತೀರಾ ಅಕ್ಕ? ಇನ್ನು ನಾಳೆಯಾ ರಂಗನಾಥ್? ಇನ್ನು ನಾಳೆ ಬರ್ತೇನೆ ಲೈವ್ಗೆ. ಯಾಕೆ ಏನಾಯ್ತು ರಂಗನಾಥ್? ಇದ್ದೀನಿ ಅಂತ ಹೇಳ್ತಾ ಇದ್ದಾರೆ ಹೇಮಂತ್. ಕಪ್ಪ ಅಂತ ರಂಜು ಉಲ್ಲೇರ ರಂಜು ಇಜ್ಜೇರಿ ರಡ್ಡು ಮೆಸೇಜ್ ಮಾಡಿ ಪೋಯಿರೆ ಕೂಡ ನಾಲ್ ಮೆಸೇಜ್ ಪಾಡಿರು ಕುಡ ಬತ್ತೀರು ಕುಡ ಎಂಚೊಲ್ಲರ್ ಕೆಂಡೇರು ಪೋಯಿರು. ಹಾಲು ಬರುವಲ್ಲ ಮೆಲ್ಲ ಮೆಲ್ಲ ಅಂದ್ರೆ ಹಾಲು ಬರುವಲ್ಲ. ನನಗೆ ಕೇಳ್ತಾ ಇಲ್ಲ ವಾಯ್ಸ್. ಹೌದಾ ನೀ ಯಾರ ಕೇನುಜಿಗೆ ಪಾರಿ ಒಳಗೆ ವಾಯ್ಸ್ ಕೇನುಜಿಗೆ ದಾನೆ ಮಾತಿರ್ಲ ಕೇಂಡೆ ಎನ್ನ ವಾಯ್ಸ್. ಅಕ್ಕ ಮಳೆ ಇದೆಯಾ? ಮಳೆ ಈಗ ಹೋಯ್ತು, ಮಳೆ ಇಲ್ಲ ಈಗ, ಈಗ ಹೋಯ್ತು. ಬೆಳಿಗ್ಗೆಯಿಂದ ಮಳೆಯಾ ರಂಗನಾಥ್? ನಿಮ್ಮ ಕಡೆ ಮಳೆ ಇಲ್ವಾ? ಹೇಮಂತ್ ಸೂಪರ್ ದೇಯ್ದುವೆ ಪಾಪ ಪನೊಂದುಲ್ಲೇರು. ಆ ಸೂಪರ್ ದೇಯ್ದುವೆ ದೇಯ್ದುವೆ ಅರೆಗ್ ಮಾತ್ರ ಕೆಲವು ಗೊತ್ತುಜ್ಜಿ ಅವು ಎಂಚ ದೆಪ್ಪುಂಡು ಅರೆಗ್ ಎಂಕ್ ಡೌಟ್ ಅರೆ ಗೊತ್ತು ಅರೆ ಲೈಕ್ ಕೊರ್ರೆನೆ ಗೊತ್ತುಜ್ಜ ಅಂದಿಯೇ ಹೇಮಂತ್ಗ್. ಕೋಡೆ ಚಳಿ ಜ್ವರ ಆತಾರ ಅಂಜು ನಾಲೆಜ್ಜಿಗೆ ಬಂದರ ಸಿಸ್ ಅವು ಹಂಸನ್ ಕಾಡು ತೊರ್ತದ ಕೆರ್ತೇರಿಗೆ ನಾಲ ಬೈಜಿಗೆ ಸರಿ ತೆರಿಗೆ. ಆ ಕೇಳ್ತೆ ಇದೆ ಪಂಡ್ರವಲ್ಲಿತ್ತು ಅದೇ ಮಂದರ ಸಿಸ್ ಏರೊಂದು ಪಂಡ್ರವಲ್ಲಿತ್ತು ಕೇಳ್ತಾ ಇದೆ ಪಾರಿವಾಳ ನನ್ಗೆ ಅದು ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. ನೋ ಮಳೆ ಹೌದಾ? ಶಾಂತ ಸಿಸ್ ದಾದಿ ಚಾಕಕ್ಕೆ ಏನೊಂದು ಲೇರು ದಾನೆ ಮಂದರ ಸಿಸ್ಕೇನಂದ್ರೆ ಗಮ್ಮತ್ತಿತ್ತು ನಂದು ಗಮ್ಮತ್ ಆತನು ಮಾರ್ರೆ. ಯಾನ್ ಪನ್ನಿ ಬೊಕ್ಕಡೆ ಒಂತೆ ಕುಡಲಂತೆ ಗೊಬ್ಬದೋಡು. ಪ್ರೀತಿ ಸಿಸ್, ಪ್ರೀತಿ ಸಿಸ್ ಬರ್ತೀರಾ? ಹಾಯ್ ಪ್ರೀತಿ sis, welcome. Hi sis, good morning ಬರೋದಿಲ್ಲ, ಹಾರ್ಟ್ ಬರೋದಿಲ್ಲ, thank you. ಮತ್ತೆ ಏನು ಸಮಾಚಾರ ಅಕ್ಕ? ಏನಿಲ್ಲ ರಂಗನಾಥ್ ಅವ್ರೆ, ಎಲ್ಲ ನಿಮ್ದೇ ಹೇಳ್ಬೇಕು. ಎಲ್ಲಿಗೆ ತಿರ್ಗ್ಲಿಕ್ಕೆ ಹೋಗಿದ್ದೀರಾ ಇವತ್ತು? ಎಲ್ಲಿಗೆ ಹೋಗಿದ್ದೀರಾ ತಿರ್ಗ್ಲಿಕ್ಕೆ? ಹೇಮಂತ್ ಎನ್ನ ಚಾನಲ್ ಪುದರ್ ಗೊತ್ತುಂಡಾ ಪನ್ನೊಂದುಲ್ಲೇರು. ಹೇಮಂತ್ ಇರೆಗ್ ಕಪ್ಪು ಸಿಸ್ನ ಚಾನಲ್ ಪುದರ್ ಗೊತ್ತುಜ್ಜೆ? ಪಿನ್ ಐಡಿ ಗಿಫ್ಟ್ ಕೊಟ್ಟಿದ್ದೇನೆ, ರಿಟರ್ನ್ ಮಾಡಿ ನೋಡಿ ರಂಗನಾಥ್ ಅವರೇ. ಪಿನ್ ಮಾಡಿದ್ದೆ ಮಾಡಿದ್ದೆ ನಿಮ್ಗೆ ಒಬ್ಬರು ಗಿಫ್ಟ್ ಕೊಟ್ರು ನೋಡಿ ರಂಗನಾಥ್ ಅವರೇ. ಕುಕಿಂಗ್ ಹೌಸ್ ಅವರು ಗಿಫ್ಟ್ ಕೊಟ್ಟಿದ್ದಾರೆ, ರಿಟರ್ನ್ ಮಾಡಿ ಆಯ್ತಾ? ಹೋಗಿ ರಪ್ಪ ರಿಟರ್ನ್ ಮಾಡಿ, ಇಲ್ಲದಿದ್ರೆ ಮತ್ತೆ ರಿಟರ್ನ್ ಮಾಡಿ. ವಿಡಿಯೋ ನೋಡಿ ರಿಟರ್ನ್ ಮಾಡಿ ಆಯ್ತಾ? ಅವಳು ಜನ ಪನ್ಪೇಡ ಅಲೆಗ್ ಮಲ್ಲು ಪನೊಂದು ಓಲಿಯ ಜನ ಪನ್ಪೇರು ಓಲ್ಲ ಜನ ಎಂಗಲ್ ಓಲ್ ಜನ ಪನ್ಪುಜೇರು ಜನ ಉಂದೊಂದು ದೂಪೇರು ಆತಿ ಈರು ಮಾರಿ ತೂತಾರೆ ಏಮಂತ ಬತ್ತದು ಯಾನ್ ಪಂತುಜಿ ಈರು ಪನ್ನೆ ಅಂದಿಯೇ ಯಾನ್ ಪಂಡ್ರೆ ಹೇಳಿತ್ತೀನಿ ಕುಡಂತೆ ಒಂದು ಮಲ್ದೋಡು ಆರು ಚಾನಲ್ ಪೂರ ತೂದು ಬತ್ತೀನಿ. ಚಾನಲ್ ಫೋಟೋ ಪೂರ ಇಜ್ಜತೆ ಚಾನಲ್ ಪೂರ ತೂದು ಬತ್ತೀನಿ ತೋಜಿ ಅರೆಗೆ ಅದು ಗೊತ್ತೇ ಆತುಜಿ ಕುಡಂತೆ ಮಂಗೆ ಆತಿರು ಮಾರ್ರೆ. ಗುಡ್ ಮಾರ್ನಿಂಗ್ ಮಂದಾರ ಸಿಸ್ ಪಣ್ಣು ಪನ್ನೊಂದು ಪ್ರೀತಿ ಸಿಸ್. ಪ್ರೀತಿ ಅವರೇ, ರಂಗನಾಥ್ ನೀನ್ ಪ್ರೀತಿ ಸಿಸ್ನ ವಿಡಿಯೋಗೆ ಒಂದು ಕಮೆಂಟ್ ಹಾಕು, ಅವರು ಖಂಡಿತ ರಿಟರ್ನ್ ಮಾಡ್ತಾರೆ. ಹೇಮಂತ್ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ ಪ್ರೀತಿ ಸಿಸ್. ಶಾಂತಿ ಸಿಸ್ ಕೇಳ್ತಾ ಇಲ್ಲ, ನಿಜ ಹೇಳಿ ಮೊದಲೇ ನನಗೆ ನೆಟ್ವರ್ಕ್ ಇಶ್ಯೂ ಇದೆ ಗೊತ್ತಾಗಲ್ಲ. ಹೌದಾ ಪಾರಿವಾಳ, ಕೇಳುದಿಲ್ವಾ ನಿಮ್ಗೆ? ಮತ್ತೆಂತ ಈಗ ಎಂತ ಮಾಡುದು ಮಾರ್ರೆ? ಏನಡ ಇಜ್ಜಿ ಚಾನಲ್ ಇಡ ಇಜ್ಜಿ ಚಾನಲ್ ಇಗ್ಲಿ ಗೊತ್ತುಂಟು. ಹಾಯ್ ಪ್ರೀತಿ ಸಿಸ್ ವರದಿಲ್ಲ ಪಾರಿವಾಳ ಹಾಯ್ ಪನೊಂದುಲ್ಲೇರು ಶಾನ್ ಬಾಯ್ ಪನೊಂದುಲ್ಲೇರು ದಾನ ಪೋಪಿನಿ ಸಂಪತ್ತು ಬೇಗ ಆ ಬೆಲೆ ಪರುಂಡ ಎಂಚ ಉಲ್ಲಾರು ಪ್ರೀತಿ ಸಿಸ್ಗೆ ಏನೊಂದುಲ್ಲೇರು. ಶಾಂತಿ ಸಿಸ್ ಹಾಯ್ ಪನೊಂದುಲ್ಲೇರು ಲಡ್ಡು ಬಂದು ಬಾಯಿಗೆ ಬಿದ್ದದ್ದು ಅಂದಂದು ಏನಿಂದ ಗೊತ್ತಿಜಿ ವಾರ ಎಡ್ಡೆ ಗೊಬ್ಬದಲ್ಲಿ ವಾರ ಕಾಲ್ ಚೂರು ಬೇಗ ಬೈದೊಡಿತ್ತು ನಾನು. ಕುಕ್ಕಿಂಗ್ ಹೌಸ್ ನೈಸ್ ಅಂತ ಹೇಳ್ತಾ ಇದ್ದಾರೆ. ಸಂಪು ಹಾಯ್ ಪನೊಂದುಲ್ಲೇರು ಪ್ರೀತಿ ಅಕ್ಕ ಹಾಯ್ ಪನೊಂದುಲ್ಲೇರು ಕಪ್ಪು ಇಜ್ಜಿ ಪನೊಂದುಲ್ಲೇರು ಪ್ರೀತಿ ಹಾಯ್ ಪನೊಂದುಲ್ಲೇರು ಚಾಂಡಕ್ಕೇನೊಂದುಲ್ಲೇರು ಬಂದರ ಸಿಸ್ ಪ್ರೀತಿ ಸಿಸ್ ಲೈಕ್ ಕೊರಿಯ ಪನೊಂದುಲ್ಲೇರು ಮೇಳೆ ಕೆಳಗೆ ಮಾಡಿ ಪಾರಿವಾಳ. ಹೌದೌದು ಮೇಲೆ ಒಂದ್ಸಲ ಕೆಳಗೆ ಒಂದ್ಸಲ ಮಾಡಿ. ರೀ ಬನ್ನಿಲ್ಲದಿರಿ ರೀ ಬನ್ನಿ ಲೈವ್ಗೆ. ಆಂಡ ಸಿಸ್ ಇನ್ನ ಅಂದಂದು ಎನ್ನಾಣಿ ಎಂಕ್ ಪೂರಿ ಬಾಜಿ ಎಂಕ್ ಗೊತ್ತುಜ್ಜಿ ಏಲ ಪನ್ಪುನ ಇಜ್ಜೆರ್ ಎಂಕ್ ಅನ್ನೋದಲ್ಲೇರು. ಪ್ರೀತಿ ಎಂಚಲ್ಲ ಅಲ್ಲಿ ರಂಜಿತ್ ಬರ್ತೀರಿ ಮಂದರ ಸಿಸ್ ನೀ ಮಂದ ರಂಜಿತ್ ಮಂದರ ಸಿಸ್ ಏನೊಂದುಲ್ಲೇರಿ నేను. ಕುಕ್ಕಿಂಗ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. Pin ID gift done return me ನೋಡಿ the life journey ಅವರು ರಂಗನಾಥ್ ಅವರೇ ನಿಮ್ಗೆ ನಿಮ್ಗೆ ಗಿಫ್ಟ್ ಕೊಟ್ಟಿದ್ದಾರೆ, ಎಲ್ಲರಿಗೂ ರಿಟರ್ನ್ ಮಾಡಿ ಆಯ್ತಾ? ನೆನಪಲ್ಲಿ ರಿಟರ್ನ್ ಮಾಡಿ. ಪ್ರೀತಿ ಅಕ್ಕ ನಿನ್ಗೆ ಮೊದಲು ಪಾರಿವಾಳ ಹಾಯ್ ಹೇಳಿಲ್ಲ, ನಿನ್ನ ಮಾತು ಆಡಿಸಲ್ಲ ನಾನು ಅಂತ ಹೇಳ್ತಾ ಇದ್ದಾರೆ. ಪಾರಿವಾಳಗೆ ಹಾಯ್ ಹೇಳಿದ್ದಾರೆಯಾ ಪ್ರೀತಿ sis. The journey life journey okay okay thank you life journey welcome. ನಿಮ್ಗೆ ಶೂಟಿಂಗ್ ನಲ್ಲಿ ಇದ್ದೀನಿ ಅಕ್ಕ, ಇವತ್ತು ಶೂಟಿಂಗ್ ನಲ್ಲಿ ಇದ್ದಿ? ಹೌದಾ, ಯಾವ ಶೂಟಿಂಗಾ? ಮಂದಾರ ಹರಳುತ್ತಿದೆ ಎಂಚ ಉಲ್ಲರ್ಕೆ ರಂಜಿತ್ ಶ್ರೀ ಬಾಯ್ ಪೋಪಿನೆ Sampath thank you so much Sampath ಎಲ್ಲ ಕಾಣೆವಲೆ. ರಂಜು ಜ್ವರ ಕಮ್ಮಿ ಉಂಡಾ ಕೇನೊಂದುಲ್ಲೇರು ಅಂದಂದು ಕೇಳಿ ಕೇಳಿ ಜ್ವರ ಕಮ್ಮಿ ಉಂಡಾ? ಯಾನ್ ಬೇಜಾರುಳ್ಳೆ ಎಂಕ್ ಕುಟುಂಬದ ಓ ಅಂದೆ ಸಾರಿ ಅವೇ ಪ್ರೀತಿ ಸಿಸ್ ಸಾರಿ ಸಾರಿ ಯಾಕಡೆ ಶಾಂತ ಸಿಸ್ ಪಂಡೇರು. ಓಕೆ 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 ಇನಿ ಲೈವ್ ಇಜ್ಜೆ ಕೆಬಿ ಪೋಂಡ ಕೆಬಿ ಪೋಂಡ ಪೊಸತ್ ಕನೋಲಿ ಸಂತೆಡ್ ತಿಕ್ಕುನೆ ಮಂತ್. ಪ್ರೀತಿ ಹಾಯ್ ಪನೊಂದುಲ್ಲೇರು ಕೋಡೆ ರಾಹುಲ್ ಎಂಡ ಬೆಚ್ಚಡ್ ಪೋತೀನಿ ರಂಜು ದಾಯಿ ದಾಯಿ ಬೆಚ್ಚಡ್ ಪೋತೀನಿ ರಾಹುಲ್ ಬತ್ತಿತ್ತೀರೆ ಕಡೆ. ಪ್ರೀತಿ ಹಾಯ್ ರಂಜಿತ್ ಹಾಯ್ ಸೌಖ್ಯ ಪನೊಂದುಲ್ಲೇರು ಹಾಯ್ ಕಪ್ಪು ಸಿಸ್ ಪನೊಂದುಲ್ಲೇರು. Mandara gift done return for of me return of me ಜರ್ನಿ ಅವರೇ ಮಂದಾರ ಸಿಸ್ನ ವಿಡಿಯೋಗೆ ಕಮೆಂಟ್ ಹಾಕಿ, ಅವ್ರು ಖಂಡಿತ ರಿಟರ್ನ್ ಮಾಡ್ತಾರೆ ಆಯ್ತಾ, ಮತ್ತೆ ಕೊಡ್ತಾರೆ ಅವರು. ಮಂದಾರ ಜ್ವರ ಬಕ್ಕ ಕಮ್ಮಿ ಆಂಡ್ ಶಯಾನ್ ಪಂಡ್ರೆವಲ್ಲಿ ಜೋರ್ ಜ್ವರ ಬೈದು ಕಪ್ಪು ಕೇನೆ ಏತು ಖುಷಿಯಾದ ಪೋತೆ ರಂಜಿತ್ಗ್. ಓ ಏನಪ್ಪ ಒಂದೊಂದದೆ ಇರ್ಬೋದು ಚಾನೆಲ್ ತೂದು ಬರ್ತಾರತೆ ರಂಜಿತ್. ಸಂಪು ಕೋಪ ಏನಡ ಪನೊಂದುಲ್ಲೇರು. ಈ ಸಂಪು ಕೋಪ ಸಂಪು ಪ್ರೀತಿ ಸಿಸುಲ್ಲೇರು ಹಾಯ್ ಪಲ್ಲೆ ಸೂಪರ್ ಸೂಪರ್ ಪನೊಂದುಲ್ಲೇರು. ರಂಗನಾಥ್ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಯಾರು ಗಿಫ್ಟ್ ಕೊಟ್ಟಿದ್ದು? ಒಂದು ಪ್ರೀತಿ ಯಾರು ಕೊಟ್ಟಿದ್ದಾರೆ ಗೊತ್ತುಂಟಾ? ಲೈಫ್ ಜರ್ನಿ ಅವರು ಕೊಟ್ರು, ಮತ್ತೆ ಕುಕಿಂಗ್ ಹೌಸ್ ಅವರು ಕೊಟ್ರು ಆಯ್ತಾ, ಇಬ್ಬರು ಕೊಟ್ರು. ನೋಡು ಇದು ಅಲ್ಲಿ ಕಮೆಂಟ್ ಇಡ್ಬೋದು, ರಿಟರ್ನ್ ಮಾಡಾಯ್ತಾ. ಪ್ರೀತಿ ಅಕ್ಕ ಇನ್ನ ಕಾರ್ ಬೇನೆ ದಾದ ಆಂಡ್ ಕೇನೊಂದುಲ್ಲೇರು ಕಾರ್ ಬೇನೆ ಕಮ್ಮಿಂಡಿ Preethi sis pin ID return ಮಾಡಿ ಅಂತ ಹೇಳ್ತಾರೆ. ಮಾಡ್ತಾರೆ ಮಾಡ್ತಾರೆ ರಂಗನಾಥ ಕುಕ್ಕಿಂಗ್ ಹೌಸ್ಗೆ ರಿಟರ್ನ್ ಮಾಡಾಯ್ತಾ. ಹೇಮಂತ್ ಗೊತ್ತು ಜೀ ಪನೊಂದುಲ್ಲೇರು. ಅಂದು ಮಂದಾರವಿ ರಾಹುಲ್ಗು ಬ್ಲೂ ಕೋಡ್ ಜನತೆ ಐಕ್ ಗರ್ವಡ್ ಪೋಯಿರಾರು ಕೋಡೆ ಕಮ್ಮಿ ಅತ್ತೆ ಜನ ಮಂದಾರ ಸಿಸ್. ಹೆಲೋ ಪ್ರೀತಿ ಅವರೇ ಟಿಫಿನ್ ಆಯ್ತಾ ಅಂತ ಕೇಳ್ತಾ ಇದ್ದಾರೆ. ಕೇಳ್ತದ ಪಾರಿವಾಳ? ಹೌದೌದು ಕೇಳ್ತದ ಪಾರಿವಾಳ. ನನಗೆ ಕಮೆಂಟ್ಸ್ ಹಾಕಿದ್ದೀರಾ, ವಿಡಿಯೋ ನೋಡಿದ್ದೀರಾ ಅಂತ ಹೇಳ್ತಾರೆ. ಮಂದಾರ ಅರಳುತ್ತಿದೆ ಬೊಕ್ಕ ಕಾಲ್ ಮೀ ಕಪ್ಪು ಅಂತ ಹೇಳ್ತಾ ಇದ್ದಾರೆ. ಓಕೆ ಕೊಡ್ತೀನಿ ಕುಕ್ಕಿಂಗ್ ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ನಮ್ಮೀಸ್ ಅವ್ರು ಬಂದ್ರು. ಹಾಯ್ ನಮ್ಮೀಸ್, welcome welcome. ನಿಮ್ಗೆ ಕಾಫಿ ಆಯ್ತಾ? ಆಯ್ತು ರಂಗನಾಥ್, ನಿಮ್ದು ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾರೆ. ಓಕೆ ಗುಡ್ ಮಾರ್ನಿಂಗ್ ನಮ್ಮೀಸ್ ಅವರೇ. ಇಲ್ಲ ಶಾಂತಿ ಸಿಸ್ ಕೇಳ್ತಾ ಇಲ್ಲ ನನಗೆ, ಸುಮ್ನೆ ಕಮೆಂಟ್ ಮಾಡ್ತಾ ಇದ್ದೇನೆ ಇವಾಗ. ಹೌದಾ, ಏನಾಯ್ತು ಹಾಗಾದ್ರೆ ಇವರಿಗೆ ಪಾರಿವಾಳಗೆ? ಪಾಪ ಮಾರ್ಯಾರ ಪಾರಿವಾಳಕ್ಕೆ ಏನುಜ್ಜಿಗೆ. ನಮ್ಮೀಸ್ ಅವ್ರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ನಮ್ಮೀಸ್ ಖ್ಯಾತಿ ಹಬ್ಬೀಸ್ ಮತ್ತೆ ಕಪ್ಪು ಸಿಸ್ ಸೂಪರ್ ಮಾಡೋದಿಲ್ಲ. Thank you ಕಪ್ಪು ಸಿಸ್. ಚಾಪರಿಯರೇ ದಾದ ತಿಂಡ್ರೆ ಡನ್ ಕುಕಿಂಗ್, ಆ ಕುಕಿಂಗ್ಗೆ ಡನ್ ಅಂತ ಆಯ್ತಾ. ಮತ್ತೆ ಇವರಿಗೆ ಕೊಡ್ಬೇಕಲ್ಲ ಇನ್ನೊಂದು ಜರ್ನಿ ಜರ್ನಿ ಲೈಫ್ ಜರ್ನಿ ಅಂತ ಹೆಸರು ಉಂಟಲ್ಲ, ಅವರಿಗೆ ಕೊಡ್ಬೇಕು. ಸೂಪರ್ ಅಂತ ಹೇಳಿ ನಮ್ಮೀಸ್ ಅವ್ರು ಲೈಕ್ ಅಂತ ಹೇಳ್ತಾ ಇದ್ದಾರೆ. ದಾದಿ ತಿಂಡಿ ಪ್ರೀತಿ ಸಿಸ್ ಅಂದ್ ಪ್ರೀತಿ ಸಿಸ್ ತಿಂಡಿ ದಾದಾ. ಹಾಯ್ ರಂಜು ಅಂತ ಹೇಳ್ತಾ ಇದ್ದಾರೆ. ಶಾಂತ ಅಕ್ಕ ಅಂತ ಹೇಳ್ತಾ ಇದ್ದಾರೆ. ಮುರಾಣಿ 100 ಜನ ಬ್ಲಾಕ್ ಆತಿರ್ ರಂಜು ಎನ್ನ ವೈರಲ್ ಪೋತುಂಡು ಬೊಕ್ಕ ಒಡೆಗು ಬ್ಲೂ ಮಾರ್ರೆ ರಂಜು. ಓ ಅಂದ ಆತು ಜನ ಬ್ಲಾಕ್ ಆತೀರಾ? ಅಕ್ಲೇನ್ ಪೂರ ಬ್ಲಾಕ್ ದೆಪ್ಪರ ಆಪು ಜತ ಮಾರ್ರೆ ಅವಲನ್ ಟೈಮ್ ಔಟ್ ಕೊಡ್ತೀನತ್ತ. ಅಯ್ಯೋ ಮಾ ಮಂದಾರ ಸಿಸ್ ಒಂಜಿಂಜಿ ಕಮೆಂಟ್ ಉಂಡತೆ ತೂನಾಗ ಮಂಡೆ ಬಿಚ್ಚಾಪುಣಿಗೆ ಅಹಿಕಿ ಬ್ಲಾಕ್ ಮಲ್ತಿನ ಅಂತ. ಒಂದು ಒಂದು ಹಿಂದಿ ಲೈವ್ ಉಂಡತೆ, ಹಿಂದಿ ಲೈವ್ ಲಂಚನೆ ನಾನು ಪೋಂದಿತ್ತೆ ಅಪ್ಪಗ ನಪ್ಪಗ ಸಬ್ಬು ನಮ್ಮಡ ಕಮ್ಮಿ ಇತ್ತದೆ ಅಪ್ಪ ಪೋಂದಿತ್ತೆ ಅಪ್ಪಗ ಹಿಂದಿ ಲೈವ್ ಲಂಚನೆ ಫಸ್ಟ್ ದಿನ ಅಲ್ಲಿ ಪೂರ ಬ್ಲೂ ಕೊಡ್ತಲ್, ಬ್ಲೂ ಕೊರ್ದು ಬಕ್ಕ ಬಕ್ಕಲೆ ಬ್ಯಾಡ್ ಕಮೆಂಟ್ ಬರ ಬನ್ನಾಗ ಪೂರ ಬ್ಲಾಕ್ ಆಣತೆ. ಬಕ್ಕ ಮನದನಿ ಎರೇಗ್ಲ ಬ್ಲೂ ಇಜ್ಜಿ ಬ್ಲೂ ಇಜ್ಜಿ ಬಂಡಾಲ ಇನಿ ಕೊರ್ಪುಜಿ ಬಂಡಲ ಆನಿದೆ ಅಲೆಗ್ ಕಮ್ಮಿ ಜನ ಮನದಾನಿ ಬಕ್ಕಲ ಬಕ್ಕಲ್ ಮನದೆಲ್ಲ ಕೊರ್ಜಲ್ ಬ್ಲೂ ಎರೇಗ್ಲ ಐದಕ್ಕದಾದ ಅಂತ ಗೊತ್ತಿಲ್ಲ. ಬಕ್ಕ ಐತ ಮನದಾನಿ ಬ್ಲೂ ಕೊರಿಯಲ್ ಮಾತೆಗಳು ಬ್ಲೂ ಕೊರಿಯಲ್ ಪಡ ಇತ್ತಿರ ಜನಕ್ಲೆ ಬ್ಲೂ ಕೊರಿಯಲ್ ಬಕ್ಕ ಜನಲ ಜಾಸ್ತಿ ಅಡಿ ಕೂಡ ಅವು ಐಡು ಮಲ್ತೊಂದು ಇತ್ತಿನ ಅಡಿಗೆ ಜನ ಬೇತೆ ಬೇತೆ ಒಂದು ಐಡಿ ಬರ್ಪಿನದಾದನ ಅವು ಗೊತ್ತಾಪು ಜಿಂಕ್ ಇತ್ತಲ ಮಾತ್ರ ಅರ್ನ ಚಾನಲ್ ಮೋನೋ ಆಂಡ್ ಮುರಾಣಿ ಆಂಡ್ ಮೋನೋ ಅವು ಪೊಂಜೋನ ಚಾನಲ್ ಐದಕ್ಕೆ ಪೋತುಜಿ ಮಾತ್ರ ನಮ್ಮ ಫೋನ್ ಉಂಡತೆ ಬಾರಿ ದಾನೆ ಬೈಜಾರು ಅಂಚೆ ಪೂರ ಕೇಣು ಪೂರ ಬಾರಿ ಹೊರ ಪೋಯ್ಪಡಿ ನಮ್ಮ ಗುರ್ತ ಬಾರಿ ಅಕ್ಲಿ ಅಂಚ. ನೀರ್ ದೋಸೆ ಹಾಯ್ ಗುಂಡಮ್ಮ ಪನೊಂದುಲ್ಲೇರು ಪ್ರೀತಿಸಿಕ್ ನೀರ್ ದೋಸೆ ನಮ್ಮಿ ಸವರಿಗೆ ಹಾಯ್ ಗುಂಡಮ್ಮ ಪನೊಂದುಲ್ಲೇರು. ನಮ್ಮಿ ನಿಮ್ಮ ಲೈವ್ ಯಾವಾಗ ಟುಡೇ ಅಂತ ಹೇಳ್ತಾ ಆಜಿ ಮುಪ್ಪಗಿ ಬೈಯಡ ಆಜಿ ಮುಪ್ಪಗಾರ್ನ ಆರ್ ಚೇಂಜ್ ಮಲ್ದೇರು ಟೈಮಿಂಗ್ಸ್. ನೀವು ಸಬ್ಬು ಮಾಡಿಲ್ಲ ಕುಕ್ಕಿಂಗ್ ಅವರೇ ಅಂತ ಹೇಳ್ತಾ ಇದ್ದಾರೆ. ಕುಕ್ಕಿಂಗ್ ಹೌಸ್ ಸಬ್ಬು ಮಾಡ್ಲಿಲ್ವಾ ನೀವು? ಒಮ್ಮೆ ಚೆಕ್ ಮಾಡಿ ಅಂತೆ. ಸೂಪರ್. ಒಂದು ಕೆಲವೊಮ್ಮೆ ಲೇಟ್ ಆಗಿ ಶೋ ಆಗ್ತದೆ ರಂಗನಾಥ್ ಅವರೇ. ಸೂಪರ್ ಅಂತ ಹೇಳ್ತದೆ. ಇನ್ನ ಮೆಸೇಜ್ ಲೇಟ್ ಅನ್ನಂದ್ ಬತ್ ವೈರಲ್ ಲೈವ್ಗೆ ಹೋಗಿ ಸಪೋರ್ಟ್ ಮಾಡೋದು ವೇಸ್ಟ್ ಅಂತ ಹೇಳ್ತಾ ಇದ್ದಾರೆ. ಮಲ್ಪೆ ಸಿಸ್ ಪರವಾಗಿಲ್ಲ ಪಾರಿವಾಳ ಆಫ್ ಮಾಡಿ ಓಕೆ ಓಕೆ ಬಕ್ಕ ಬರ್ಪೆ ಪಾರಿವಾಳ ಆಫ್ ಮಾಡಿ ಮೊಬೈಲ್ ಅಂತ ಹೇಳ್ತಾ ಇದ್ದಾರೆ. ಹೌದು, ಒಮ್ಮೆ ಸ್ವಿಚ್ ಆಫ್ ಮಾಡಿ ಆನ್ ಮಾಡಿ ಅಂತೆ ಪಾರಿವಾಳ. ಆಯ್ತು ಪ್ರೀತಿ ಅವರೇ, ಸಂಜೆ 6:30ಕ್ಕೆ ನಿನ್ನೆ ಯಾಕೆ ಬಂದಿಲ್ಲ ರಂಜು ಅಂತ ಕೇಳ್ತಾ ಇದ್ದಾರೆ. ನಮ್ಮಿ ಸಿಸ್ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಕಪ್ಪು ಸಿಸ್ ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ ನಮ್ಮಿ ಸಿಸ್. ಸುಮಾ ಅವರು ಇದ್ದೀರಾ? ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ, ಗುಡ್ ಅಂತ. ಅಂದ್ ಬ್ಲೂ ಯಾನ್ ಕೇಂದ್ರ ಜೊತೆ ಮಂದಾರ ಯಾನ್ಲ ಕೇಂದ್ರ ಏರ್ಲ ಕೇಂದ್ರ ಜೀರ್ ಬ್ಲೂ ಅತ್ ಹೊರದ್ ಎತ್ತರದ ಅವು ಸರಿ ಅನ್ಕು ಇದು ಇನ್ನಿಲ್ಲ ತೂಲೆ ಒಂಜಿ ಇನ್ನಿಲ್ಲ ಎತ್ತದ ತೂಲೆ ಬರ್ಪೇರ ಅನ್ ಅಲ್ಲಿ ಗಿಫ್ಟ್ ಕೊಡಿ ಅಂತ ಹೇಳ್ಬಾರ್ದು ಯಾರು. ಹೌದೌದು, ಕಮೆಂಟ್ಸ್ ಅಲ್ಲಿ ವಿಡಿಯೋಗೆ ಸಂಬಂಧಿಸಿದ ಕಮೆಂಟ್ ಮಾತ್ರ ಹಾಕಿ ಆಯ್ತಾ. ಸೂಪರ್ ನೈಸ್ ಓಕೆ, ಆದ್ರೆ ಗಿಫ್ಟ್ ಕೊಟ್ಟಿದ್ದೇನೆ ಅದೆಲ್ಲ ಬೇಡ ಆಯ್ತಾ ಹಾಕುದು. ಸೂಪರ್ ಸಪೋರ್ಟ್ ಅಲ್ಲಿ ಇದ್ದಾರೆ ಪ್ರೀತಿ. ನಮ್ಮಿಸಿ ಸಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಸುಮಸಿಸ್ thank you ಸುಮಸಿಸ್. ನಿಮ್ದು ಯಾವ ಊರು ಪ್ರೀತಿ ಅವರೇ ಅಂತ ಕೇಳ್ತಾ ಇದ್ದಾರೆ. ಅವರು ಕೂಡ ಉಡುಪಿ ಉಡುಪಿ. ಚಾನಲ್ ತುವರೆ ಬ್ಲೂ ಇತ್ತು ಜೊತೆ ಸಂಗೀತಕ್ಕ ಅಂದ ಅಂದತೆ. ಆ ಇಜಿನ ಹೋದ್ರು ಅಪ್ಪ ತೂದು ಬೈದಾರೆ. ತೂಂಡಲ ಗೊತ್ತಾತಂದು, ತೂಂಡಲ ಗೊತ್ತಾತ. ನೈಟ್ ಉಪ್ಪುನ ಒಂಜಿ ವಿಡಿಯೋ ವೈರಲ್ ಲೈವ್ ಮಾಡುವರು ಒಂದು ಬಾರಿ ಎರಡು ಬಾರಿ ಮಾತು ಅಷ್ಟೇ, ಆಮೇಲೆ ಮಾತಾಡಿಸಲ್ಲ ಅಂತ ಹೇಳ್ತಾ ಇದ್ದಾರೆ. ಪ್ರೀತಿ ಸಿಸ್ ಗಿಫ್ಟ್ ರಿಟರ್ನ್ ಮಾಡಿ ಅಂತ ಹೇಳ್ತಾ ಇದ್ದಾರೆ. ಕಣ್ಣು ಸರಿ ಆಂಡೆ ದುರ್ಗಾ. ಹಾ ಇನಿ ಸರಿ ಆಂಡಿಯೇ ಕೋಡೆ ಎಣ್ಣೆ ಪಾಡ್ನಿ, ಸರಿ ಎಣ್ಣೆ ಪಾಡ್ನಿ, ಇಡೀ ಕುಜಲ್ ಫುಲ್ ಎಣ್ಣೆಡೆ ಬೊದಲ್ಪೈನಿ ಐಡ್ದಕ್ಕ ಏನಿತ್ತು ಸರಿ ಉಂಡು. ಸಂಜೆ 6:30ಕ್ಕೆ ಲೈವ್ ಇರುತ್ತೆ ಬನ್ನಿ ಎಲ್ಲರೂ ಅಂತ ಹೇಳ್ತಾ ಇದ್ದಾರೆ. ಮಧ್ಯಾಹ್ನ ಲೈವ್ ಉಂಡೆ ಪ್ರೀತಿ ಸಿಸ್, ಉಂಡಿಗೆ ಉಂಡಿಗೆ ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. ನಮ್ಮಿಸ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. Thank hi ಪ್ರೀತಿ ಅಂತ ಹೇಳ್ತಾ ಇದ್ದಾರೆ. ಕಪ್ಪು ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಸಂಪುಗು ಎನ್ನಡ ಕೋಪ ಮಲ್ತೊಂದುಲ್ಲೆ ಇಪ್ಪೊಡು ದಾದ ಪಂದೇ ಅರ್ಥ ಆಪುಜಿ. ಸಂಪತ್ ಪೋಯಿರಿಯೇ ಬೇಲೆ ಪೋಪೆಂದ್ ಲೈವ್ ಮಲ್ಪುಲೇ ಪನೊಂದುಲ್ಲೇರು. ನೀ ನನ್ನ ಫೇಸ್ ಲೈವ್ ಮಲ್ಪ ಒಂದು ಇಂಚ ಲೈವ್ ಮಲ್ಪೆರೆಜ್ಜಿಗೆ ಫೇಸ್ ಲೈವ್ ಮಲ್ಪೊಡುಗೆ ಅಂದೆ. ಇನಿತ ಅಪ್ಡೇಟ್ಗೆ ಅವು ಎರೆಗಳ್ಳ ಗೊತ್ತುಂಡಾ? ಒಂಜಿ ಅಂಜೋ ಬತ್ತು ಪಂದ್ ಪೋಯಿರ್ ನನ ಇಂಚ ಲೈವ್ ಮಲ್ಪೆರೆಜ್ಜಿ, ನನ ಪೂರ ಫೇಸ್ ಲೈವ್ ಮಲ್ಪೊಡುಗೆ. ಇಂಚ ಲೈವ್ಗ್ ವೈಟ್ ಇಂದು ಕೊರ್ಪುಜಿಗೆ ರೆಸ್ಪಾನ್ಸ್ ಕೊರ್ಪುಜಿಗೆ. ಕೋಡೆ ಬಾರಿ ಕಮ್ಮಿ ಮಂದಾರನ್ ಲೈವ್ ಉಡು ಜನ ಅಂದಿ, ಬಾರಿ ಕಮ್ಮಿ ಜನ. ನಮ್ಮಿ ಸಿಸಿ ಯಾರಿಗಾದ್ರೂ ಗೊತ್ತಿದ್ಯಾ ಇನ್ನು ಫೇಸ್ ಲೈವ್ ಮಾಡ್ಬೇಕಂತೆ, ಇವತ್ತಿನ ಅಪ್ಡೇಟ್ ಅಂತೆ? ಗೊತ್ತುಂಟ ಯಾರಿಗಾದ್ರೂ? ಯಾರಾದ್ರೂ ಅಪ್ಡೇಟ್ ನೋಡಿದೀರಾ? ದಾದಾ ಅಂಡ್ ಸಂಪಗು ಒಬ್ಬರನ್ನು ಒಂದು ಬಾರಿ ಎರಡು ಬಾರಿ ಮಾತು ಆಡ್ತೀನಿ ಅಂತ ತುಳು ಕಮೆಂಟ್ ಮಾಡಿ ಹೇಳ್ತಾರೆ. ಪ್ರೀತಿ ನನ್ನ ವಿಡಿಯೋ ಕಮೆಂಟ್ ಹಾಕಿ ಬ್ಲೂ ಕೊಡ್ತೀನಿ, ಲೈವ್ಗೆ ಬರ್ಬೋದು ಅಂತ ಹೇಳ್ತಾ ಇದ್ದಾರೆ. ನಮ್ಮಿ ಸಿಸ್ ಗಿಫ್ಟ್ ರಿಟರ್ನ್ ಮಾಡಿ ಕೊಡ್ತೀನಿ ಅಂತ ಹೇಳ್ತಾ ಇದ್ದಾರೆ ಸುಮಾ ಸಿಸ್. ನಮ್ಮಿ ಸಿಸ್ ಕೊಡ್ತಾರೆ ಅವರ ವಿಡಿಯೋಗೆ. ವಿಡಿಯೋ ನೋಡಿ ಮಾತ್ರ, ಅವರ ವಿಡಿಯೋ ನೋಡ್ಬೇಕು, ವಿಡಿಯೋ ನೋಡಿ ಕಮೆಂಟ್ ಹಾಕ್ಬೇಕು ನೀವು ಅವರದ್ದು. ಓಕೆ ಪ್ರೀತಿ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ ಶಾಂತ ಸಿಸ್. ಜನ ಲಗಾಡಿ ಬ್ಲಾಕ್ ಮಲ್ತ್ ಮಲ್ತ್ ದಕ್ಕದಿನಿ ಮುರಾಣಿ ಕೆಲ ಅವ್ ಟೈಮ್ ಔಟ್ ಕೊಡ್ತುಡಿತ್ತು ನತೆ. ಸುಮಾ ಸಿಸ್ ಡನ್ ಅಂತ ಹೇಳ್ತಾ ಇದ್ದಾರೆ ಪ್ರೀತಿ ಸಿಸ್. ಸುಮಾ ಸಿಸ್ಗೆ ಗಿಫ್ಟ್ ಕೊಟ್ಟಿದ್ದಾರೆ ಆಯ್ತಾ. ಸಂಗೀತಕ್ಕ ಬೊಕ್ಕ ತಿಂಡಿ ಇರೆಗೆ ಎಂಕಿನಿ ಪೂರಿ ಬಾಜಿಯೇ ಇರೇದಾದೆ ರಂಜಿತ್. ಹಂಸ ನೆನ್ನುಜ, ಹಂಸ ನೆನ್ನುಣ ಕನಟು ಬಿನಿ ಬೈದ್ರ ಹಂಸ ಕುಕ್ಕು ಬಂದು ಡನ್ ಸುಮಾ ಅವರೇ ಅಂತ ಹೇಳ್ತಾ ಇದ್ದಾರೆ. ಮಂದಾರ ಸಿಸ್ ಗಿಫ್ಟ್ ರಿಟರ್ನ್ ಮಾಡಿ ಅಂತ ಹೇಳ್ತಾ ಇದ್ದಾರೆ. ಶಾಂತ ಸಿಸ್ ದಾದ ತಿಂಡಿಕೆ ಲೇರು ಪಾತೆಲೆ ಸಂಪು ಪ್ರೀತಿ ಸಿಸ್ ಅಪನೊಂದುಲ್ಲೇರು ಅಂದ್ ಸಂಪು ಇಚ್ಚಿರ ಅಂದಿಯೇ. ಮಂದಾರ ದಾದ ತಿಂಡಿ ಲೇರು. ನಿಮ್ಮಿ ಹಾಯ್ ಹೇಗೆ ಇದ್ಯಾ ಅಂತ ಕೇಳ್ತಾ ಇದ್ದಾರೆ. ನೀರ್ ದೋಸೆ ಪ್ರೀತಿ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಇಪ್ಪಡು ಬುಡ್ಲೆ ಇಷ್ಟ ಇಜ್ಜಿಡ ದಾದ ಪನ್ಪುನು ಆರ್ ಪೋಪೆ ಬಂದು ಪೋಯಿನತೆ ಸಂಪು. Pin ID Ranganath gift return ಮಾಡಿ ಕೊಟ್ಟಿದ್ದೇನೆ ಅಂತ ಹೇಳ್ತಾ ಇದ್ದಾರೆ ಪಿನ್ ಐಡಿ ಅವರು. ಪಿನ್ ಐಡಿ ನೋಡಿ ರಂಗನಾಥ್ ಅವರೇ, ಸುಮಾ ಸಿಸ್ ಗಿಫ್ಟ್ ಕೊಟ್ಟಿದ್ದಾರೆ ಅಂತೆ ನೋಡಿ, ಒಮ್ಮೆ ಚೆಕ್ ಮಾಡಿ ರಿಟರ್ನ್ ಮಾಡಿ ಆಯ್ತಾ. ಏಲ ಲೈವ್ ಮಲ್ಪುನಕುಲು ಹೈಡ್ ಮಲ್ಪೆರೆ ಬಲ್ಲಿಗೆ ಬ್ಯಾಡ್ ಕಮೆಂಟ್ ಇಗ್ನೋರ್ ಮಲ್ಪೋಡಿಗೆ ಅಂದೆ. ಹೋ ಅಂಚ ಹೈಡ್ ಮಲ್ತಿಪೇಟಿಗೆ ನಮ್ಮ ವೈರಲ್ ಕಮ್ಮಿ ಆಪಡತೆ. ಮಂದಾರನ್ ಲೈವ್ ಯಾನ್ ಟೈಮ್ ಔಟ್ ಕೊರೊಂದೇ ಇತ್ತೀನಿ ಬ್ಲಾಕ್ ಮಲ್ದಿಜಿ ಅನ್ನಂದು ಟೈಮ್ ಔಟ್ ಕೊರೋಲಿ ಆಯ್ತು ಉಂಡತೆ 10 ನಿಮಿಷ ಇಂಚ ಟೈಮಿಂಗ್ಸ್ ಉಂಡು ಅವು ಕೊರೋಲಿ. ಶಾಂತಿ ಸಿಸಿ ಇವಾಗ ಕೇಳ್ತಾ ಇದೆ ವಾಯ್ಸ್. ಹಬ್ಬ ಇತ್ತೆ ಪಾರಿ ಒಳಗೆ ವಾಯ್ಸ್ ಕೇಂಡತ ಅವೇ ಮಲ್ಲ ಇಂಕ್ ಕೋಡೆ ಬ್ಲಾಕ್ ದೆತ್ತದ ಆಡ ಯೂಟ್ಯೂಬ್ ಕಡಪುಡ್ಚರ್ ಇನಿ ಕಡಪುರಿ ಇನಿ ತೂಕ ಕೋಡೆ ಬ್ಲಾಕ್ ದೇದನತೆ ಇನಿ ತೂಲೆ ಅವು ಕೋಡೆ ಎತ್ತಿನ ಆತ್ರತೆ ಇನಿ ಕಡಪುರು ಕೋಡೆ ಲೇಟ್ ಬೈದಿನಿ ಮಂದಾರ ಸಿಸ್ ಮುರಣಿ ಎನ್ಮಾಂಟೆ ಬೈದಿತ್ತರತೆ. ಪೂರೆಕ್ಲ ದಾದ ಗರುವೊಡಿಪ್ಪುನು ಹಬ್ಬ ಬಚಾವ್ ಪಾರಿವಾಳ ಇನಿ ಕೊರ್ಪೆ ಕೋಡೆಯನ್ನ ಲೈವ್ ಆನಗನೆ ಕಲರ್ ಪೋತೀನಿ ಮಾತೆನ್ನ ಅಂದ ಲೈವ್ ಆನಗನೆ ಕಲರ್ ಪೋತೀನಿ. ಓ ಗಿಫ್ಟ್ ಡನ್ ಸುಮಾ ಅವರೇ ನೋಡಿ ಅಂತ ಹೇಳ್ತಾ ಇದ್ದಾರೆ. ಆನ ಫಸ್ಟ್ ಪಲ್ಲೆ ಕೊರ್ನಾಗ ಎಲ್ಲ ಹೈಡ್ ಮಲ್ಪೊಚ್ಚಿ ಟೈಮ್ ಔಟ್ ಕೊರ್ಲೆ ಜಿನ್ನ ಮೆಸೇಜ್ ಡಿಲೀಟ್ಲ ಮಲ್ಪರೆ ಬಲ್ಲಿಗೆ ಅಂದ. ಗಿಫ್ಟ್ ಡನ್ ಸುಮಾ ಅವರೇ ನೋಡಿ ಅಂತ ಹೇಳ್ತಾ ಇದ್ದಾರೆ. ಅಂದ ಪ್ರೀತಿ ಸಿಸ್ ಅಂತ ಹೇಳ್ತಾರೆ. ರವಿ ಅವರು ಬಂದ್ರು, ರವಿ ಜೆ ಸಿ ವಿ ಅವರು ಬಂದ್ರು. ಹಾಯ್ ಗುಡ್ ಮಾರ್ನಿಂಗ್ ರವಿ ಅವರೇ, welcome welcome Ravi ಅವರೇ. ಕಾಫಿ ಆಯ್ತಾ ನಿಮ್ದು? Thank you Ranganath ಅವರೇ ಅಂತ ಹೇಳ್ತಾ ಇದ್ದಾರೆ ಸುಮಾ ಸಿಸ್. ಶಾಂತ ಸಿಸ್ ಚಾ ಅಂತ ಹೇಳ್ತಾ ಇದ್ದಾರೆ. ಮಂದಾರ ಎಂಕ್ ಬ್ಲೂ ಕೊರ್ಪಾರೆ, ಆ ಇನಿ ಕೊರ್ಪಿರಿ ರೇ ಬೆರಿಕ್. ಏನೋ ಆಯ್ತು ಹೇಳು ಶಾಂತಿ ಅಕ್ಕ, ನನ್ನ ಬಗ್ಗೆ ಯಾರಾದ್ರೂ ಏನಾದ್ರೂ ಹೇಳಿದರೆ ಹೇಳು. ಇಲ್ಲಪ್ಪ, ನಿನ್ನ ಬಗ್ಗೆ ನಿಮ್ಮ ಬಗ್ಗೆ ಯಾರು ಹೇಳ್ತಾರೆ? ಯಾರು ಹೇಳುದಿಲ್ಲವಾ ಪಾರಿವಾಳ, ಹಾಗೆಲ್ಲ ಯಾರು ಹೇಳುದಿಲ್ಲ. ನಾನು ಜೆ ಸಿ ಬಿ, ಹೌದು ಇದು ಜೆ ಸಿ ಬಿ, ಹೌದೌದು ನೀವು ಜೆ ಸಿ ಬಿ, ಗೊತ್ತಾಯ್ತು ಗೊತ್ತಾಯ್ತು. ಆಣ್ ಮಂದಾರ ಸಿಸ್ ಅದು ಮೊನ್ನೆ ನಿನ್ನೆ ನಿನ್ನ ನಿಮ್ಮನ್ನು ಜೆ ಸಿ ಅಂತ ಕರೆಯುದಲ್ಲ, ಇವತ್ತು ರವಿ ಅಂತ ಕರ್ದೆ ಆಯ್ತಾ. ಆಣ್ ಮಂದಾರ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಸುಮಾ ಕನೆಕ್ಟ್ ಆಗಿದ್ದೇನೆ, ವಿಡಿಯೋ ನೋಡಿ ಕಮೆಂಟ್ ಹಾಕಿದ್ದೀನಿ, ನೀವು ಹಾಗೆ ಅಂತ ಹೇಳ್ತಾ ಇದ್ದಾರೆ. ನಮ್ಮ ಮಿಸಿಸ್ ಆಲ್ ಗಿಫ್ಟ್ ಕೊಟ್ಟಿದ್ದೇನೆ ಅಕ್ಕ. ಓಕೆ ಓಕೆ, ನೋಡಿ ಉಳಿದ್ರೆ ಯಾವ್ದಾದ್ರು ವಿಡಿಯೋಗೆ ಅವರು ಕಮೆಂಟ್ ಹಾಕಿದ್ರೆ ನಿಮ್ಗೆ ಗೊತ್ತಿಲ್ಲದಿದ್ರೆ ಸ್ವಲ್ಪ ಹುಡುಕಿ ಆಯ್ತಾ, ಹುಡುಕಿ ಕೊಡಿ ಅವರಿಗೆ. ಏನು ತಿಂಡಿ? ನನ್ಗೆ ಪೂರಿ ಬಾಜಿ, ನಿಮ್ಗೆ ಎಂತ? ಏನಾಯ್ತು ಪಾರಿವಾಳ ಅಂತ ಹೇಳ್ತಾ ಇದ್ದಾರೆ. ನಮ್ಮಿ ನಿನ್ನೆ ಬರ್ಲಿಕ್ಕೆ ಆಗ್ಲಿಲ್ಲ, ಇವತ್ತು ಬರ್ಬೇಕಂದ ಮಗುವೇ. ಉಲ್ಲೆ ಅವನದಲ್ಲೇರು ಪ್ರೀತಿ ಸಿಸ್ ಕಾರ್ಬೇನ ಕಮ್ಮಿ ಅಂಡಿ. Ravi J C B gift return ಮಾಡಿ ಕೊಟ್ಟಿದ್ದೇನೆ ಅಂತ ಹೇಳ್ತಾ ಇದ್ದಾರೆ. ಜೆ ಸಿ ಬಿ ಅವರು ಮತ್ತೆ ಕೊಡ್ತಾರೆ, ನೀವು ಅವರಿಗೆ ಕಮೆಂಟ್ ಹಾಕಿ ಆಯ್ತಾ. ರವಿ ಅವರೇ ಸುಮಾ ಸಿಸ್ ಗಿಫ್ಟ್ ಕೊಟ್ಟಿದ್ದಾರೆ ಅಂತ ಆಯ್ತಾ. ಯಾನ್ ದೆತ್ತುಜಿ ಎನ್ನ ಲೈವ್ ಆನಗನೆ ಲೈವ್ ಪೋ ಅಂದೆ ಅಂಚಾಯಿ ನಾವು ಅವು ತೂಲೆ ಬಕ್ಕ ಇನಿ ಕೊರ್ಲಿ, ಇನಿಜಿನ ಎಲ್ಲ ಕೊರ್ಲಿ, ಇನಿ ಒಂದಿನ ತೂಲೆ ಕೊಡ್ತುಂಡ ರಂಜಿತ್ ಗಿನಿಯೇ ಬೋಡ್ತೋ ಜೋಡು ಎಂಕ್ಲೇ ಪುರ ಮಲ್ಲೇಜಿ ಕೊರ್ಜಿಡ. ಅಕ್ಕ ಬಾಯ್ ಎಂಗಲ ಒನ್ಕೆ ಆತನತಿ ಯಾವ ಅಕ್ಕ ಬಾಯ್, ನನ್ಗೆ ಶೂಟಿಂಗ್ ಇದೆ, ಬೇಜಾರ್ ಮಾಡ್ಕೋಬೇಡಿ ಅಕ್ಕ. ಇಲ್ಲ ಇಲ್ಲ ಮಿಸ್ಟರ್ ರಂಗನಾಥ್ ಅವರೇ, ಯಾವ್ದ್ರ ಶೂಟಿಂಗ್? ಯಾವ್ದು ಶೂಟಿಂಗ್ ಮಾಡುದು ನೀವು? ಪಿಕ್ಚರಾ? ಮಂದರ ಪಾಪಯೇ ಸಂಗೀತಕ್ಕ ಅವ್ವಂದಿಯೇ ಪಾಪ ರೇರ್ ಪಂಡೇರಿ ಯಾನ್ ಪಾಪ ಯಾನ್ ಜೋರ್ ಪಂಡೇನೆ ಯಾನ್ ದಾಲ ಪಂತಿಸಿ ಮಾರ್ರೇರಿಗ್ಲ. ಆಯ್ ಎಲ್ಲರಿಗೂ ನೀವು ನನ್ನ ಚೆನ್ನಾಗಿ ಸಪೋರ್ಟ್ ಮಾಡಿ, ನಾನು ಮಾಡ್ತೇನೆ. ಹೌದೌದು, ಎಲ್ಲರೂ ಒಬ್ಬರಿಗೊಬ್ಬರು ಸಪೋರ್ಟ್ ಮಾಡಿ. ಶಾಂತಿ ಅಕ್ಕ ನನಗೆ ಕಿವಿ ಕೇಳಿಲ್ಲ, ಯಾರು ಏನಾದರೂ ಅಂತ. ಇಲ್ಲ ಇಲ್ಲ ಪಾರಿವಾಳ, ಯಾರು ಏನು ಹೇಳಿಲ್ಲ, ಯಾರು ಏನು ಹೇಳಿಲ್ಲ. ನಾವು ಹೇಳಿದ್ ಇವರಿಗೆ ಯಾಕೆ ಕೇಳುದಿಲ್ಲ ಅಂತ ಹೇಳಿದ ಅಷ್ಟೇ. ಮಂದರ ಲೈವುಡು ಏನನು ಎದಗಲಕ್ಕೆ ಏನೊಂದಿತ್ತೇರು ಪನೊಂದು ನನ್ನಂದು ಇರೇನು ಎಂಕ್ ಕಜಾರಿತ ರೊಟ್ಟಿ ರಂಜು, ವಾವ್ ಸೂಪರ್ ಕಜಾರಿತ ರೊಟ್ಟಿ. ಐಕ್ ಕೋರಿದ ಕಜಿ ಪುಪ್ಪೋಡು ಪಕ್ಕಲ ಸೋಕಾಪು ಆಯ್ತು ರಂಜು ಅಪ್ಪ ಅಂತ ಹೇಳ್ತಾ ಇದ್ದಾರೆ. ಹೌದೌದು ಸರಿಯಾಗಿ ಹೇಳಿದ್ರಿ ನಮ್ಮಿ ಸಿಸ್. ಇದ್ದೀನಿ ಅಂತ ಹೇಳ್ತಾ ಇದ್ದಾರೆ ಕಪ್ಪು ಸಿಸ್. ಪಾರಿವಾಳ ಅಂತ ನಗಾಡ್ತಾ ಇದ್ದಾರೆ. ಮಂದಾರ ಎನ್ನ ಸಪೋರ್ಟ್ ಏಪಲ ಇರೇಗ್ ಬೊಕ್ಕ ಸಂಗೀತ ಅಕ್ಕಾಗಿ ಇಪ್ಪುಂಡು ಪನೊಂದುಲ್ಲೆ. Thank you thank you Ranjith ಅಂದ್ ಪ್ರೀತಿ ಸಿಸ್, ಪ್ರೀತಿ ಸಿಸ್ ಪನೊಂದುಲ್ಲೆ. ನಮ್ಮಿ ಸಾಬೀಸ್ ಗಿಫ್ಟ್ ಡನ್ ರಿಟರ್ನ್ ಮಾಡಿ ಅಂತ ಹೇಳ್ತಾ ಇದ್ದಾರೆ. ಸುಮಾ ಸಿಸ್, ಸುಮಾ ಸಿಸ್ ನಮ್ಮಿಸ್ ಅವರಿಗೆ ಗಿಫ್ಟ್ ಕೊಟ್ಟಿದ್ದಾರೆ ಅಂತ ಆಯ್ತಾ. ಪ್ರೀತಿ ಅವರೇ ಲೈಕ್ ಮಾಡಿ ಓಕೆನಾ ಅಂತ ಹೇಳಿ, ಲೈವ್ ಮಾಡಿ ಓಕೆನಾ. ಪ್ರೀತಿ ಅವರು ಲೈವ್ ಮಾಡ್ತಾರೆ ಮಧ್ಯಾಹ್ನ 12 ಗಂಟೆಗೆ ಆಯ್ತಾ. ರಂಗನಾಥ್ ನಿನ್ನ ಶೂಟಿಂಗ್ ಆದ್ರೆ ಬಾ, 12 ಗಂಟೆಗೆ ಲೈವ್ ಅವರದು ಮಧ್ಯಾಹ್ನ. ನಿಮ್ಗೆ 2 ಚಾನಲ್ ಬೇಕಾ ಹೇಳು ಅಂತ ಹೇಳ್ತಾ ಇದ್ದಾರೆ. ರಂಜು ಯಾನ್ ಪಾಪ ಇಜ್ಜಿ ವೈಟಿಡ್ ಪೂರ ಜೋರಿಪ್ಪೇರು ಆರ ಬೆಂಡೆಕಾಯಿ ತೊಂಡೆಕಾಯಿ ಇಂಕ ಶೋಕ್ ಆಪುಂಡು ಪದ್ಯ. ಓ ಅಂದೆ ಮಂದಾರ ಕಜಾರಿತ ರೊಟ್ಟಿ ಟೇಸ್ಟ್ ಅತೆ ಅನ್ನಂದ್. ಆ ರಂಗನಾಥ 12 ಆ 12ಕ್ಕೆ ಇದೆ. ಹೌದೌದು, ಯಾಕೆ ಪಾರಿವಾಳ ನನ್ಗೆ ಬೇಡ ಅಂತ ಹೇಳ್ತದೆ. ಐಕ್ ದಾದೆ ಕಜಿಪು ಮಂದಾರ ಸಿಸ್ ಅಂದ್ ಕಜಿಪು ದಾದೆ ರೊಟ್ಟಿ ಕಜಿಪು ದಾದ ಮಂದಾರ ಒಪ್ಪಲ್ನೆ. ಇನಿ ಶುಕ್ರವಾರ ತಾ ರಂಜಿತ್ ದಾದ ತಿಂಡಿ ಕಪ್ಪು ಸಿಸ್ ಇದ್ದೀನಿ ಅಂತ ಹೇಳ್ತಾ ಇದ್ದಾರೆ. Thank you ಕಪ್ಪು ಸಿಸ್, thank you. ಏತು ಸೂಪರ್ ಚಾಟ್ ತಿಕ್ಕದನಿಯೇ ಕಪ್ಪು ಸಿಸ್ ಗುರು ಬೈದೇರಾ? ಸೂಪರ್ ಚಾಟ್ ದೈದೇರಾ? ಸುಮಾ ನಿಮಗೆ ಕನೆಕ್ಟ್ ಆಗಿ ಆಯ್ತು ಅಂತ ಹೇಳ್ತಾ ಇದ್ದಾರೆ. ನಮ್ಮ ಸಿಸ್ ಕನೆಕ್ಟ್ ಆಗಿದ್ದಾರೆ ಅಂತೆ ನಿಮಗೆ. ನನ್ನ ವಿಡಿಯೋಸ್ ನೋಡಿ ಪ್ರೀತಿ ಅವರೇ ಅಂತ ಹೇಳ್ತಾ ಇದ್ದಾರೆ. ನೀನ್ ಅವರ ನಿನ್ನ ವಿಡಿಯೋಸ್ ನೋಡಿದ್ರೆ ನೀನು ಅವರ ವಿಡಿಯೋಸ್ ನೋಡ್ಬೇಕು, ಹಾಗೆ ಇಲ್ಲಿ ಕ್ರಮ. ಸಪೋರ್ಟ್ ಮಾಡಿ ಪ್ರೀತಿ ಸಿಸ್ ಅವರೇ ಅಂತ ಹೇಳ್ತಾ ಇದ್ದಾರೆ. ಮಂದಾರ ಈರ್ ವೈಟ್ ಬ್ಯಾಡ್ ಕಮೆಂಟ್ ಬತ್ತನ ಜೋರಾವಡು ಈರ್ ಎಡ್ಡೆಗೆ ಎಡ್ಡೆ ಅತೆ ಮನದಲ್ಲಿ ಆರ್ನೇರ್ಪೇರ್ ಸರಿ ಮಂದಾರ ಸಿಸ್ ಅತೆ ಮಂದಾರ ಸಿಸ್ ಆರ್ನೇರ್ಪಿ ಅತು ನೆಂಕು ತೆಲಿಕೆ ಜೋರು ಆಯ್ ಕಪ್ಪು ಬರೋದಿಲ್ಲ ಜಗ್ಗಣ್ಣ. ನಮ್ಮಿಸ್ ಅವರು ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ. ಅವಿಲ್ ಕ್ಯಾಸ್ಟ್ಲಿಯೋ ಹಾಯ್ ಹಲೋ ಅಂತ ಹೇಳ್ತಾ ಇದ್ದಾರೆ. ಇವರು ಜೆ ಸಿ ಬಿ ಹೋದ್ರಾ? ಜೆ ಸಿ ಬಿ ರವಿ ಅವರು ಹೋದ್ರಾ? ಸಂಗೀತ ಅಂತ ಹೇಳ್ತಾ ಇದ್ದಾರೆ. ಹಾ ನಮ್ಮಿಸಿಸ್ ಹೇಳಿ. ನಿಮ್ಮಿ ಒಂದು ಲೈವ್ ಮಾಡುದೇ ಹರಸಾಹಸ, ಅದರಲ್ಲಿ ಕೆಲವರು 3-4 ಚಾನಲ್ ಮಾಡ್ತಾರೆ, ಹೇಗೆ ನಿಮ್ಮಿ ಅಂತ ಹೇಳ್ತಾ ಇದ್ದಾರೆ. ಅಂಜಿಗೆ ಲವ್ ಆಗಿದೆ. ಅಯ್ಯೋ ಅಯ್ಯೋ ಕಿವಿ ಮುಚ್ತಾ ಇದ್ದಾರೆ. ಏನಾಯ್ತು ರವಿ ಅವರೇ? ಎನ್ನ ತಿಂಡಿ ನನ ಅವಳು ಸಂಗೀತ ಅಕ್ಕ ಮನದಲ್ಲಿ ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. ಪಾರಿವಾಳ ನಾನು ಮಾಡಬೇಕು ಇನ್ನೊಂದು ಅಂಶ ಕನೋಡು ಬೈದಿಜಿ ಸಂಗೀತಕ್ಕ ಬೈದಿಂದ ಕನೋಡು ಕರೆಕ್ಟ್ ಎಡ್ಡೆ ಬರಂದಿನ ನಂಗೆ ಗೊತ್ತಿಲ್ಲ ಪಾರಿವಾಳ, ನನ್ಗೆ ಒಂದು ಚಾನಲ್ ಸಾಕಾಗಿದೆ ಅಂತ ಹೇಳ್ತಾ ಇದ್ದಾರೆ. ಒಂದು ಮೋನ ಆಗಿದೆ ಉರಿತಾರೆ, ಅವರಿಗೆ ಇನ್ನೂ ಉರಿಸ್ಬೇಕು ಅಂತ ಹೇಳ್ತಾ ಇದ್ದಾರೆ ಕಪ್ಪು ಸಿಸ್ಸು. ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾರೆ. ಅವಿಲ್ ಅವರೇ welcome ನಿಮ್ಗೆ. ಎಲ್ಲಿಂದ ನೀವು? ಅವಿಲ್ ಅವರೇ ಚಾನಲ್ ಇದೆಯಾ? ನಾನು ಒಂದು ಲೈವ್ ಅಲ್ಲಿ ಇರುವಾಗ ವಾಪಸ್ ಕೊಡಲ್ಲ, ಮತ್ತೆ ಕಮೆಂಟ್ಸ್ ನೋಡಿ ಕೊಡುವೆ. ಅರ್ಜೆಂಟ್ ಇದ್ರೆ ವಾಪಸ್ ತಗೊಳ್ಳಿ. ಹೌದೌದು, ಲೈವ್ ಅಲ್ಲಿ ಇರುವಾಗ ಕೊಡುದಿಲ್ಲ ಅವರು. ಮಂದಾರ ಕರ್ಮದಲ್ಲ ಅವರು. ಪಾರಿವಾಳ ಯಾಕೆ ನನ್ಗೆ ಲೈವ್ಗೆ ಬಂದಿಲ್ಲ ಅಂತ ಹೇಳ್ತಾ ಇದ್ದಾರೆ ದಿನ ಅಂತ. ಯಾರು ಪನ್ಪುಜಿನ ಜೋಕ ನೋಟ್ ಹೋಗ್ಬಿಡು ಮಾರ್ರೆ. ಸೂಪರ್ ಸಪೋರ್ಟ್ ನಮಿಸಿ ಸಪೋರ್ಟ್ ಹಂಗೆಲ್ಲಿದ್ದಾರೆ. Thank you ನಮಿಸಿಸ್. ಹಾಯ್ ಪವಿ ಅಂತ ಹೇಳ್ತಾರೆ ಜಗ್ಗಣ್ಣ. ಗುಡ್ ಗುಡ್ ಅಂತ ಮಂದರ ಬೊಕ್ಕ ಸಮಾಚಾರ. ಜಗ್ಗಣ್ಣ ಗುಡ್ ಮಾರ್ನಿಂಗ್. ಯಾನು ಮುರಣಿ ಬೇಗ ಬೈದೆ ನನ್ನ ಗಂಟೆ ವರ್ಮ ಗಂಟೆ ಹಿಡ್ದು ಬೊಕ್ಕನೆ ನನ್ನ ವರ್ಮ ಹಿಡ್ದು ಬೊಕ್ಕನ. ಓಕೆ ಓಕೆ ಹಾಯ್ ಎಲ್ಲರಿಗೂ ಅಂತ ಹೇಳ್ತಾರೆ. ನಮ್ಮಿ ಏನ್ ತಿಂಡಿ ಅಂತ ಹೇಳ್ತಾ ಇದ್ದಾರೆ ರಂಜಿತ್. ಜಗ್ಗು ಅಂತ ಹೇಳ್ತಾ ಇದ್ದಾರೆ ಮಂದಾರ ಸಿಸ್. ದೋಸೆ ಮಾರಾಯ ನಿಂದು ಎಂತ ಅಂತ ಕೇಳ್ತಾ ಇದ್ದಾರೆ. ಪಾರಿವಾಳ ತಿಂಡಿ ಆಯ್ತಾ? ಪಾರಿವಾಳಗೆ ಎಲ್ಲ ತಿಂಡಿ ಕುರ್ತು ಜೀರಿಗೆ ಮಾರೆ. ಜಗ್ಗು ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ನೆಕ್ಲೆಗ್ ಕಲರ್ ಕೊರ್ಪೆ ನಿಕ್ಲೆಗ್ ಕೊರಂದೆ ಬೊಕ್ಕ ಎರೆಗು ಕೊರ್ಪೆ. ಅಯ್ಯೋ ಮಂದಾರ ಸಿಸ್ ಬೆಳಗಿನ ವಂದನೆಗಳು ಎಲ್ಲರಿಗೂ. ಕಪ್ಪು ಸಿಸ್ ದಾದ ತಿಂಡಿ. ಮಂದಾರ ಬೆರಳ್ತಿದೆ ಬೊಕ್ಕ ಹಂಸ ಬತ್ತಂಡ ಪೊಜಿಂಕದ ಬುಡ್ಪೆ ತೂಲೆ ಯಾ ಬಕ್ಕ ಬರ್ಪುಣ ಹಂಸ ಹಂಸಗ ಏರ್ಲ ಪೋಡಿಗೆ ಇಜ್ಜ ಹಂಸಗ್ ಗೊತ್ತಾಣೆ. ಹಂಸ ಪಂತುಜಿಡ ಹಂಸದ ನಿಜ ಪುದರ್ ಪಂತುಜಿಡ ಈ ಅಂಜು ಕನೋಟಿತ್ತುದಿತ್ತು. ರಾಜ್ರೋ ಗುಡ್ ಮಾರ್ನಿಂಗ್. ತಿಂಡಿ ಆಂಡ ರಾಜ್ಕುಮಾರ್ ಶರಣು ಅಂತ ಹೇಳ್ತಾ ಇದ್ದಾರೆ. ರಾಜ್ಕುಮಾರ್ ಬತ್ರ? ಹಾ ರಾಜ್ಕುಮಾರ ಬೆಳಗಿನ ವಂದನೆಗಳು ಎಲ್ಲರಿಗಂತ ಹೇಳ್ತಾ ಇದ್ದಾರೆ. ಬನ್ನಿ ಬನ್ನಿ ರಾಜ್ಕುಮಾರ್ ಅವರೇ. ಇವತ್ತು ಬಾ ಸಾನುನ ಎಲ್ಲದ ಎಳ್ಕೊಂಡು ಬಾ ಅಂತೇಳಿ. ಸಾನುನ ಎಳ್ಕೊಂಡು ಬಾ. ಯಾರು ಸಾನು? ತಿಂಡಿ ಉಪ್ಪಿಟ್ಟು. ಆ ಈ ಉಪ್ಪಿ ಪ್ಲಸ್ ಟೂ ಎಂಚಿನಿ ಕಪ್ಪು ಸಿಸಿರು ಕ್ರಿಯೇಟಿವ್ ಉಪ್ಪಿ ಪ್ಲಸ್ ಟೂ ಉಪ್ಪಿಟ್ಟು. ಪ್ರೀತಿ ಸಿಸ್ಟರ್ ನಮಸ್ತೆ ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ಪ್ರೀತಿ ಅಂತ ಹೇಳ್ತಾರೆ ಜಗ್ಗಣ. ಮಂದರ ಈನಲ ಎಡ್ಡೆ ಅಪ್ಪುಂಡು ಸಪೋರ್ಟ್ ಮಲ್ಪರೆ ಪನೊಂದುಲ್ಲೆರ್. ರವಿ ಜೆ ಸಿ ಬಿ ಅವರು ಸೂಪರ್ ಅಂತ ಹೇಳ್ತಾರೆ. Thank you J C B ಅವರೇ. ಬಾಯ್ ಅಂತ ಹೇಳಿದೆ. ನಮೀಸ್ ಅವರು ಹಾಯ್ ರಾಜ್ಕುಮಾರ್ ಬ್ರದರ್ ಅಂತ ಹೇಳಿ ಸೂಪರ್ ಸೂಪರ್ ಅಂತ ಹೇಳಿದ್ದಾರೆ. ರವಿ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. Thank you thank you Ravi ಅವರೇ. Thank you ನಮೀಸ್. ಜಗ್ಗಣ್ಣ ಸೊಲ್ಮೆಲು ಅಂತ ಹೇಳ್ತಾ ಇದ್ದಾರೆ ರಾಜ್ಕುಮಾರ್ ಅವರು. ಸೂಪರ್ ಸಪೋರ್ಟ್ ಅಲ್ಲಿ ಇದ್ದಾರೆ ಜೆ ಸಿ ಬಿ ಅವರು. ರಂಜಿತ್ ಗಿನಿ ಎನ್ನ ಗುರ್ತ ಇಜ್ಜಿ ಪನೊಂದುಲ್ಲೆರ್. ದಾನೆ ರಂಜಿತ್ ಇರೆ ಗುರ್ತೆಜ್ಜಿ ಪ್ರೀತಿಸ್ನ ಮಂದ ರಂಜು ಪನೊಂದುಲ್ಲೆರ್. ಸೂಪರ್ ಸಪೋರ್ಟ್ ಅಲ್ಲಿ ಇದ್ದಾರೆ ರವಿ ಅವರು. ಮಂದಾರ ಈರ್ಲ ಸಂಗೀತಕ್ಕ ಬೊಕ್ಕ ರಕ್ಷಾಕ ಏತ್ ಸೋಕ್ ಪಾತೆರ್ವರ್ ಲೈವ್ ಮಾತೆಲ್ಲ ಸೋಕುಡೆ ಪಾತೆರ್ವೆರ್ ಲೈವ್. ರವಿ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. Thank you Mandara. Shanta sis ಓಲ್ ಪೋಯೇರು. ಶಾಂತ ಸಿಸ್ ಉಲ್ಲಾರ? ರವಿ ಅವರು ಸಪೋರ್ಟಿಂಗ್ ಅಲ್ಲಿ. Thank you Preethi sis. Okay bye sis. Thank you Preethi sis. Thank you so much live ಬತ್ ಸಪೋರ್ಟ್ ಮಲ್ತಿನಕ್ ಬಕ್ಕ ಬರ್ಪೇವೆ. ಪ್ರೀತಿ ಕೋಡೆ ಅನ್ನ ಲೈವ್ ದುಂಬು ಸಪೋರ್ಟ್ ಮಲ್ತಿನಕುಲು ಬೈ ಬತ್ತಿತ್ತೇರು ತೂದು ಮಸ್ತ್ ಖುಷಿ ಆಂಡ್ ಪನೊಂದುಲ್ಲೇರು. ಮಸ್ತ್ ಜನ ಇತ್ತಿರತ್ತೆ ಕೋಡೆ ಲೈವ್ ಸೂಪರ್ ಸಪೋರ್ಟಿಂಗ್ ಅಲ್ಲಿ. Thank you thank you Ravi ಅವರೇ. ಯಾನು ಪೋಪೆ ಪೋಪಿನ Preethi sis. Okay okay thank you ಬಕ್ಕ ಬರ್ಪಾವೆ. ರಂಜು ಏರ್ಲ ಫೋನ್ ನಂಬರ್ ಕೇನಾಗ ಯಾನ್ ಈರ್ನ ಲೆಪ್ಪು ಯಾವೆ ಅಂದ್ ಈರ್ನ ಕೊಡ್ದು ಬಿಡ್ಲಿ ರಂಜಿತ್. ರಂಜಿತ್ನ ಫೋನ್ ನಂಬರ್ ಕೊಡ್ದು ಬಿಡ್ಲಿ. ಅಕುಲ್ ಕಡಿ ಕಡಿ ಫೋನ್ ಮಲ್ನ ರಂಜಿತ್ ಎದ್ದು ಮಾತಿರ್ವೆ. ಮಂದಾರ ಬಕ್ಕ ಸಂಗೀತ ಲೈವ್ ಸ್ಮೈಲ್ ಮಲ್ತಂದು ಪಾತೆರ್ವೆರ್ ಮಸ್ತ್ ಎಡ್ಡೆ ಆಪುಂಡು. Thank you thank you. ಆ ಕಪ್ಪು ಸಿಸ್ ಬರೋದಿಲ್ಲ. ಕಪ್ಪು ನೀನು ಮಾಡು ಹಣ ಹಾಕಿ ಅಂತ ಫೋನ್ ಪ್ಲೇ ನಂಬರ್ ಹಾಕು ವಿಡಿಯೋಕ್ಕೆ ಅಂತ ಹೇಳ್ತಾ ಇದ್ದಾರೆ ರವಿ ಅವರು. ಪೂ ಪೋಪಿನ ಪೂ ಬನ್ನೋದಿಲ್ಲ. ಸೂಪರ್ ಸಪೋರ್ಟ್ ಅಲ್ಲಿ ಇದ್ದಾರೆ. Hi Ravi J C B ಅಂತೆ. Hi Ravi J C B. Hi hi ಒಳ್ಳೆ ಸಿಸ್. ಓ ಮಂದಾರ ಅಂದ್ ಮಂದಾರ ಈರ್ ನಂಬರ್ ಎನ್ನಡ ಕೇಳ್ಯಾರ ಪನ್ಪಿನ ಅದಾಗ ಈರ್ನ ಲೈವ್ ಯಾನು ಬರೋಡು ಇಪ್ಪೊಡೆ ಬರೋದಿಲ್ಲ. ಶಾಂತಿ ಸಿಸ್ ಇದ್ದೀಯಾ ಅಂತ ಕೇಳಿ. ಹೌದು ಶಾಂತಿ ಸಿಸ್ ಇಲ್ವಾ ಅಂತ ಹೋದ್ರ ಅಂತ. ಊಟ ಆಯ್ತಾ ರವಿ ಅಂತ ಕೇಳ್ತಾ ಇದ್ದಾರೆ. ಯಾರ ಹತ್ರ ಕೇಳುದ ರವಿ ಅವರೇ ನೀವು? ಕೋಳಿದ ಗಸಿ ಇತ್ತುಂಡು. ರಾಜೇಶ್ ಅವರು ಹಾಯ್. ರಾಜೇಶ್ ಅವರೇ ನನ್ಗೆ ಸಬ್ಬಾಗಿ ಆಯ್ತಾ? ಲೈಕ್ ಕೊಡಿ. ಪಾರಿವಾಳ ಈ ಚಾನಲ್ ಮೋನ ಮಾಡ್ಲೇಬೇಕು, ಕೆಲವರಿಗೆ ಇನ್ನು ಉರಿ ಆಗ್ಬೇಕು ಅಂತ ಹೇಳ್ತಾ ಇದ್ದಾರೆ. ಮಂದಾರ ಐಕೀರ್ನ ಲೈವ್ ಎಂಕ್ ಎಡ್ಡೆ ಆಪುಂಡು ಪನೊಂದುಲ್ಲೇರು. ಊಟ ಆಯ್ತಾ ನಿಮ್ದು? ನಂದು ಊಟ ಮಾಡುದಿಲ್ಲ ಅವ ರವಿ ಅವರೇ. ನಾನು ಇದು ತಿಂಡಿ ತಿನ್ನೋದು ಬೆಳಿಗ್ಗೆ puri bhaji. Hi how are you? I am fine Rajesh ಅವರೇ, ನೀವ್ ಹೇಗಿದ್ದೀರಾ? ಶಾಂತ ಸಿಸ್ ತೋಜರ್ ಅವ್ವೆ ಶಾಂತ ಸಿಸ್ ಪೋಯ್ರಾ ಅಂದ್ ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ ರವಿ ಅವರು. ಚಾನಲ್ ಲೈವ್ ಹ್ಯಾಸ್ಟ್ ಇನ್ನು ದಾದಿ ಚಾನಲ್ ಲೈವ್ ಹ್ಯಾಸ್ಟ್ ಇನ್ನು ಮಾಡು ಕಪ್ಪು ಮಾಡು. Hello, how are you? I am fine Rajesh ಅವರೇ, ನೀವ್ ಹೇಗಿದ್ದೀರಾ? ಇದ್ದೇನೆ ಪಾರಿವಾಳ. ಶಾಂತಿ ಸುಳ್ಳೆ ರಾಯ್ ಸಂಗೀತ ಸಾಂಗ್ ಹಾಡು. ಹೌದಾ, ಯಾವ ಸಾಂಗ್ ಬೇಕು ನಿಮ್ಗೆ? ಒಂದು ಹೇಳಿ, ನನ್ಗೆ ನೆನಪು ಬರುದಿಲ್ಲ ಒಮ್ಮೊಮ್ಮೆ. ಸಾಂಗ್ ಹೇಳ್ತೇನೆ, ನೀವು ಹೇಳಿ. ಒಂಜಿ ಪಲ್ಲೆ ಮಾರೆ ಸಾಂಗ್ ಇರಲ್ಲ. ಪ್ರೀತಿಸಿಸ್ ಪಲ್ಲೆ, ಪ್ರೀತಿಸಿಸ್ ಇಜ್ಜಿರತ್ತೆ. ಶಾಂತಿ ಸಿಸ್ ಒಂಜಿ ವರ್ಡ್ ಕೊರ್ಲೆ ಒಳ್ಳೆ ಸಾಂಗ್. ಯಾನ್ ನೆರ್ಪೆ ಆಂಡಲ ಅಕ್ಲೆಗ್ ಕೇರ ಆಪುಜಿ ಎನ್ನ ಮೋನೆ ಕೋಪದ ಲೆಕ್ಕ ಉಪ್ಪುಜಿ ಕರ್ ಅಂದ್ ಈರ್ನ ಮೋನೆ ಕೋಪದ ಲೆಕ್ಕ ಉಪ್ಪುಜಿ ಇರ್ತು ಪಂಚ ಕಳೆದು ತಿಳಿಪುವಾರ. ಸೂಪರ್ ಸಪೋರ್ಟ್ ಸಪೋರ್ಟಿಂಗ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಕೈಲಾಸ ಇಡಿ ಕೈಲಾಸ ಇದೆಯಾ ಎಂತ ರವಿ ಅವರೇ? ಮಂದಾರ ನೆರ್ಪು ನೆಂಚ ಗೊತ್ತಿದೆ. ಸಂಗೀತಕ್ಕ ನಿನ್ನ ಕೈ ಬೆರಳು ಕಟ್ ಆಗುತ್ತೆ ಬಂದು. ನೀವು ನನ್ನ ಅಪ್ಪನಿಗೆ ಹುಟ್ಟಿದ ಮಕ್ಕ, ನೀವು ನನ್ನ ಲೈಫ್ ಪಿಂಡ ಬಿಡಿ. ಯಾನ್ ಅವ್ಪುರ ಬನ್ನಗ ಯಾನ್ ಏತ್ ಜೋರು ತಿಳಿಪುಂಡು ಗೊತ್ತಿಲ್ಲ. ಎನ್ನ ಗಂಡನ ಮನ್ವಿನ ಮೋಲೆಗೆ ದಾದ ಶುರು ಆಗ್ತದೆ. ಅಯ್ಯನ್ ಮನ್ವಿನಿ ಮಂದಾರ ಸಿಸ್ ನೆರೊಂದುಲ್ಲೆರ್ ಮನ್ವಿನಿ. ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಮಂದಾರ ಸಿಸ್ ಹಾಯ್ ಬರೋದು. ಹಾಯ್ ರವಿ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ರವಿ ಅವರು ಹೇಳ್ತೇನೆ ಆಯ್ತಾ ಸ್ವಲ್ಪ. ರಂಜಿತ್ ಹೇಳ್ತದಲ್ಲೇರು ಲೈಕ್ ಕಮೆಂಟ್ ಮಾಡಿ ಅಂತ ಹೇಳ್ತಾ ಇದ್ದಾರೆ. ಸಂಧ್ಯಾ ಸಿಸ್ ದಾಯಿ ಲೈವ್ ಮನ್ಪುಜೆ ದುರ್ಗಾ ಸಿಸ್ ಅಲ್ಲಿಗೆ ಬೋರ್ ಆಪುಣ್ಗೆ ಏರ್ಲ ಲೈವ್ ಬರ್ಪುಜೇರಿಗೆ I call ಮಲ್ಪುಜಲ್ ಬೋರ್ ಆಪುಣ್ಗೆ ಮಲ್ಲೆ ಜಾನ್ ವಿಡಿಯೋನೆ ಪಾಡುವೆ, ವಿಡಿಯೋ ಶಾರ್ಟ್ಸ್ ಪಾಡು, ಶಾರ್ಟ್ಸ್ ವಿಡಿಯೋ ಪಾಡುವೆ ಅಂದ್ ಅಲ್ಪ ಪನ್ಪಿನಿ. ಉದಾಸೀನಲ ಆಪುಣ್ಗೆ ಏರ್ಲ ಬತ್ತಿಜೆಲ ಬಕ ದಾದ ಅಲ್ಪುಂಡು ಪನ್ಪಿನ ಅಲ್. ಬಕ ಇತ್ತೆ ಕಾಣೆಯವರ ಶಾಲೆ ಪೋದು ಬುಡ್ದು ಬರ್ಪಾರ ಜೋಕ್ಲೆನ್ ಕೂಡ. ಮಧ್ಯಾಹ್ನ ಕುಳ್ಳಲೆ ತೊಂಬರೆ ಉಂಡು, ಮಸ್ತ್ ದೂರ ಉಂಡು ಶಾಲೆ ಉಂಟು. ಅಲ್ಲಿ ನಡತೊಂದೆ ಪೋದು ಬರ್ಪಿನಿ ನಡತೊಂದು ಅಂಚ ಅಲ್ಲಿಗೆ ಟೈಮ್ ಲ ಯಾವ್ಜಿತ್ತೆ. ಬಕ ಕೂಡ ಟ್ಯೂಷನ್ ಬುಡ್ರೆ ಪೋಯರೆ ಉಂಡು ಜೋಕ್ಲೆನ್ ಬ್ಯಾಗ್ ಪತೊಂದು ಪೋಡತೆ ಅಂಚ ದುಣ್ಣ ಆಪುಂಡು ಅಕ್ಲೆ. ಸಂಧ್ಯಾ ಸಿಸ್ ದಾಯ ಲೈವ್ ಮನ್ಪುಜೆರ್ ಅಂಚ ಅಂಚ ಚೂರಿತ ಬಿಸಿ ಅಲ್. ಬಕ ಮೆಗ್ಗೆನ ಬಾಲೆನ್ ಶಾಲೆಗ್ ಲೆತ್ತೊಂದು ಬರೆ ಪೋಡು, ಅವು ಪೂರ ಅಲ್ಲೆಗೆ ಬೇಲೆ ಅಂಚ ಅಂಚ ನಡುಟು ಬಿಸಿ ಆಲಿತ್ತೆ. ಮಂದಾರ ಈರ್ನ ಬೊಕ ಸಂಗೀತ ಅಕ್ಕನ ರಕ್ಷಕನ ಲೈವ್ಗೆ ಏಪಲ ಎಡ್ಡೆ award. Call me Jaya hi ಅಂತೆ. ಹಾಯ್ ಹಾಯ್ ಕಾಲ್ ಮೀ ಜಯ ಅವರೇ, ನನಗೆ ಸಬ್ಬಾಗಿ ಆಯ್ತಾ. ದೊಡ್ಡಪ್ಪ ದೊಡ್ಡ ಪಾರಿವಾಳ ಅಂತ ಹೇಳ್ತ, ಬೇಡಪ್ಪ ದೊಡ್ಡ ಪಾರಿವಾಳ. ಗುಂಡಮ್ಮ ಪ್ರವೀಣ್ ಎಲ್ಲಿ ಅದರ ಕಡೆನೆ ಹೇಳು ಅಂತ ಹೇಳ್ತಾರೆ. ಅಕ್ಕ ನಾನು ಶೂಟಿಂಗ್ ನಲ್ಲಿ ಇದ್ದೇನೆ ಅಕ್ಕ. ಓಕೆ ರಂಗನಾಥ್ ಅವರೇ, ಶೂಟಿಂಗ್ ಮಾಡಿ ಆಯ್ತಾ. ಎಂತ ಶೂಟಿಂಗ್ ಅಂತ ಹೇಳುದಿಲ್ಲ ಮಾರ್ರೆ, ಆಗದಿಂದ ಕೇಳ್ತಾ ಇದ್ದೀರಿ ಎಂತ ಶೂಟಿಂಗ್ ಅಂತ. ಮಂದಾರ ಬಂತ ರಂಜು ಮಾತೇನ ಲೈವ್ ಎಡ್ಡೆ ಅವಡ್ ಮಸ್ತ್ ಕಷ್ಟ ಬತ್ಲೆ ಅಂದಂದ್ ಮಾತೇನ ಮಸ್ತ್ ಕಷ್ಟ ಬರ್ಪೇರಿ ಲೈವ್ ಮಂತ್ ಒಂಜಿ ಮೋನ ಆವಡಾಡ ಮಾತೆಲ್ಲ ಮಸ್ತ್ ಇಲ್ಲಡಿ ಏತ್ ನೆರಡೆ ತಿನ್ಪೇರು ಗೊತ್ತುಂಡೆ. ಇಲ್ಲದಕ್ಕನ ಸಪೋರ್ಟ್ ಉಪ್ಪುಜಿ ಕೆಲವೇರು ಆಣಲ ಲೈವ್ ಮಲ್ಪ ಆಂಡ ಇತ್ತೆ ಕುಡೊಂಜಿ ಇನಿತೆ ಹೊಸ ರೂಲ್ಸ್ ಬೈದನ್ ಗೆತ್ತೆ ಫೇಸ್ ಲೈವ್ ಮಲ್ಪೊಡು ಗೆತ್ತ ಅವೇ ಬಂಗ. ಆಯ್ ಸಿಸ್ ಪರಿಹಾರ ಪರಿಯ ಪರಿಯ ಅನ್ ಪರಿಯ ಕಡೆ ಬರ್ತೆ ಮಂದಾರ ಬೊಕ್ಕ ಈರ್ ಪರಿಹಾರ. ಶೈಲೇಶ್ welcome ಇರೆಗ್. ಜಯ ಅವರೇ ನಿಮ್ಗೆ ಕೂಡ welcome. ಮಂದಾರ ಬೊಕ್ಕ ಈರ್ ನೆರ್ಪಿನ ಫುಲ್ ನೆರೋಡು ಪಂದು ಕಲ್ತು ಬರ್ಪಿನಿ ಅನ್ ಲೈಕ್ ನಾನು. Thank you thank you Shailesh ಅವರೇ. ಶಾಂತಿ ಸಿಸ್ ನೀವು ಸುಮ್ಮನೆ ವಿಡಿಯೋ ಹಾಕಿ ಚಾನಲ್ಗೆ ಫೋನ್ ಪೇ ಮಾಡಿ ಹಾಕಿ ಬಿಡು ಸಾಕು ಸಾಕು. ಇವಾಗ ಬೀಚ್ ಹತ್ರ ಬಿಡ್ತಾರ ಅಕ್ಕ? ಇವಾಗ ಬೀಚ್ ಹತ್ರ ಬಿಡುದಿಲ್ಲ ಮಾರ. ಈಗ ನೀನು ಬೀಚಿಗೆ ಬರ್ಬೇಡ ಆಯ್ತಾ. ನೀನು ಮಳೆಗಾಲ ಎಲ್ಲ ಕಳೆದ ನಂತರ ಬಾ ಬೀಚಲ್ಲಿ, ಮತ್ತೆ ಅಲ್ಲಿ ಬಂದು ಒಂದು ಮನೆ ಕಟ್ಟಿ ಕುತ್ಕೋ ಆಯ್ತಾ. ಈಗ ಬೀಚಿಗೆ ಬರ್ಬೇಡ, ಇಲ್ಲಿ ಬಿಡುದಿಲ್ಲ. ಇಜ್ಜಿ ಅಲ್ಪ ಕಮೆಂಟ್ಸ್ ತೂನಾಗ ಎಂಕ್ ಬಿ ಪಿ ಜಾಸ್ತಿ ಆಪುಂಡು. ಶಾಂತ ಸಿಸ್ ಚಾ ಪರಿಹಾರ ಕೆನದಲ್ಲಿ ಮಿಸ್ಟರ್ ರಂಗನಾಥ್ ಅವರು. ಮತ್ತೆ ನನ್ನ ಗಂಡ ಓಡಿಸ್ತಾರೆ. ಹೌದೌದು ಮಾತೇನಲ್ಲ ಗುರ್ತಾ ಉಂಡು ಸಂಗೀತಕ್ಕ. ಎಂಕು ಗುರ್ತ ಇಪ್ಪು ನಿಗ್ಲೇನ ಈರ್ನ ಮಂದಾರನ ಬೊಕ್ಕ ಪ್ರೀತಿನ ಮನದಲ್ಲಿ ಪ್ರೀತಿ ಸಿಸ್ ಆತಲ ಎತ್ತೀರೆ ಕದಿಂಚ ಗೊತ್ತುಂಡೆ. ಶಾಂತಿ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಆಂಡ್ ಕಪ್ಪು ಸಿಸ್ ಪಾರಿವಾಳ ಇನ್ನೊಮ್ಮೆ ಬಂದ್ರೆ ನೋಡುವ, ಈಗ ಬೇಡ, ಅವನ ಐಸಿಯು ನಲ್ಲಿ ಇದ್ದಾರೆ. ಐಸಿಯು ಡುಲ್ಲೇರಾ? ಸಂಗೀತವೇ ಅರಳುತ್ತಿದೆ. ತಪ್ಪು ತಪ್ಪು ಫೋನ್ ನಂಬರ್ ಕೊರ್ಲೆ ರಂಜು ಅಕ್ಲೆ ಅಂದಿ ಒಟ್ರಾಸಿ ಕೊರ್ಲಿ ಅಂದ್ ಅಂದಿ ಮಂದರ್ ಒಟ್ರಾಸಿ ಕೊಡ್ನ ಎರೆಗಾಲ ಫೋಂಡ ಪುಂಡುಲಿಗೆ ಬೇತೆ ಅವಳ ಪೊಡಿಗೆ ಆಪುಂಡು. ಓಕೆ ಮಂದಾರ ನಮ್ಮನ ಅಲ್ಪ ಒಂಜಿ ಪ್ರಾಯದಾರನ ನಂಬರ್ ಕೊರ್ಪೆ ಪಾಪ ರೇ. ಬೊಕ್ಕ ಮಂದಾರ ಲೈವ್ ಮಲ್ಪುಜರ ಇರು ಮಲ್ಪು ಇರು ಬೊಕ್ಕ ಈನ ವಾಯ್ಸ್ ಎಡ್ಡೆ ಉಂಡಿಯೇ. Thank you thank you ಜಯ ಅವರೇ, thank you so much. ನೀವು ಸಬ್ಬಾಗಿ ಆಯ್ತಾ. ಸೂಪರ್ ಅಂತ ಹೇಳ್ತಿದ್ದಾರೆ ರವಿ ಅವರು. ಒಂದು ಪದ್ಯ ಹೇಳಿ ಕೇಳಿದಾರ ರವಿ ಅವರು, ಹೇಳ್ತೇನೆ ಆಯ್ತಾ. ಸರನೆ ಬರ್ಪುಜಿ ಮಾರ್ರೆ. ಲೋಕವೇ ಹೇಳಿದ ಮಾತಿದು, ವೇದದ ಸಾರವೇ ಹೇಳಿದು, ನಾಳಿನ ಚಿಂತೆಯಲ್ಲಿ ಬಾಳಬಾರದು, ಬಾಳಿನ ಮೂಲವಿಲ್ಲಿ ಕೇಳಬಾರದು, ಪ್ರೀತಿ ಮಾಡಬಾರದು, ಮಾಡಿದರೆ ಜಗಕ್ಕೆ ಹೆದರಬಾರದು. ರವಿ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ, thank you thank you. ಮಲ್ಲಿಗೆ, ಓ ಮಲ್ಲಿಗೆ ನಿನ್ನೊಂದಿಗೆ ನಾನಿಲ್ಲವೇ ಸದಾ ಸದಾ. ನಾನು ಪ್ರೀತಿಗೆ ಮಾಡುವ ಲೈವ್ ಸಪೋರ್ಟ್ ನೋಡ್ಲಿಕ್ಕೆ ಆಗದವರು ಮತ್ತೆ ನಿನ್ನೆ ನನಗೆ ನನ್ನ ಸಪೋರ್ಟ್ ಪ್ರೀತಿಗೆ ಬೇಗ ಕೇಳಿದವರು ಬೇಗ ಐಸಿ ಹೋಗ್ತಾರೆ, ಮತ್ತೆ ಕೋಪಕ್ಕೆ ಹೋಗ್ತಾರೆ. ಕಪ್ಪು ಸಿಸ್, ಏನು ಮಾಡಲು ಹೋಗಿ ಏನು ಮಾಡಿದೆ ನೀನು? ಏನು ಮಾಡಲು ಹೋಗಿ ಏನು ಮಾಡಿದೆ ನೀನು? ಅವ ಆತೆ ಬರ್ಪಿನಿ, ಅವು ಸಾಂಗ್ ಅವ ಆತೆ ಬರ್ಪಿನಿ. ರಂಜಿತ್, ಬಾರೆ ನಮ್ಮ ಮನೆಗೆ, ಬಾರೆ ನಮ್ಮ ಮನೆಗೆ, ಬಾರೆ ನಮ್ಮ ಮನೆಗೆ ಭಾಗ್ಯದ ನಿಧಿ, ಬಾರೆ ನಮ್ಮ ಮನೆಗೆ. ಬರ್ಪುಜಿ ರಾತ್ರಿ ಬರ್ಪಿನಿ. ಓ ನವಿಲೆ ನಲಿಪು ನವಿಲೆ ಅವಳ ಬರ್ಪುಜಿ, ಓ ನವಿಲೆ ನಲಿಪು ನವಿಲೆ ಅವು ಬರ್ಪುಜಿ. ಏನನ್ನು ಯೂಟ್ಯೂಬ್ ಅವರ ಮಿತ್ತು ಪತ್ತೊಂದು ಪೋದು ತಿರ್ತು ದಕ್ಕಿ ಎಂಕ್ ತೆಲಿಕ ರಿಜ್ಜಿ ದಕ್ಕದಿಜಿ ಕೋಡಲೇರಿಗೆ ಎಲ್ಪ ಮುಟ ಆತುಜೆ, ಎಲ್ಪ ಎಲ್ಪದೇನು ದಕ್ಕದಿಜಿ. ಇತ್ತೆಲ್ಲ ಇರ್ನ ವೈರಲ್ ಉಂಡೆ ಎಂಗ್ಲೇ ಪುರತುಲು ಇರುವ ಮುಪ್ಪ ಬರ್ಪಿನಿ, ಇರ್ನ ಎಲ್ಪ ಡಬಲ್ ಇಜ್ಜ ವೈರಲ್ ಉಂಡು, ಇನಿಲ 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 ವೈರಲ್ ಉಪ್ಪುಂಡು. ಅವು ಕೋಡೆದಕ್ಲೆ ಪೂರ ಜೈದಿರ್ತೋಜೋಳು ಬೇಗ ಮುರಂದಕುಲು ಪೂರ ಎಲ್ಲ ಇನಿ ಬರ್ಪೇರ ಅಕುಲು ತೂಲೆ. ಏನನ್ನು ಯೂಟ್ಯೂಬ್ ಅವರ ಸಂಗೀತ ಪನೊಂದಿಲ್ಲ. ದುರ್ಗಾ ಸಿಸ್ ಕೋಡೆ ಎಂಕ್ 40 ಲೈಕ್ ತಿಕ್ಕುದುಂಡು ಅಂದೆ ಅವಲಿಯೇ ಒಂದು ದಿಕ್ಕೆ ಸೂಪರ್ ಚಾಟ್ ಎತ್ತಿಕ್ಕುದುಂಡು. ಕಪ್ಪು ಇದು ನನ್ನ ನಂಬರ್, ವಾಟ್ಸಪ್ ಮಾಡು, ನಂಬರ್ಗೆ ಹಣ ಹಾಕ್ತೇನೆ ಅಂತ ಹೇಳ್ತಾ ಇದ್ದಾರೆ. ಸೂಪರ್ ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. ಇಜ್ಜಿ ರಂಜು ಜಾಸ್ತಿ ರಾತ್ರಿ ಬರೋದಿಲ್ಲ ಇದು. ಹಾಯ್ ದುರ್ಗಾ ಸಿಸ್, ಟಿಫಿನ್ ಆಯ್ತಾ? ಶ್ರೀಧರ್ ಅವರು ಬಂದ್ರು. ಹಾ ಶ್ರೀಧರ್ ಅವರು ಇವತ್ತು ಈಗ ಬಂದದಲ್ಲ. ಹಾ ಹಾ ಟಿಫಿನ್ ಆಗಿದೆ ಶ್ರೀಧರ್ ಅವರೇ. ಪೂರಿ ಬಾಜಿ ಇವತ್ತು 9:47. ಓಕೆ ಓಕೆ, ನಾನು ಎಂಡ್ ಮಾಡ್ಲಿಕ್ಕೆ ಅಂತಿದ್ದದ್ದು, ಪರವಾಗಿಲ್ಲ, ನೀವು ಹೋಗುವಾಗ ಹೇಳಿ ಮತ್ತೆ ಎಂಡ್ ಮಾಡ್ತೇವೆ. ಶ್ರೀ ಬ್ರದರ್ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಅಂದೆ ಮಂದರ ಓಕೆ ಬರ್ಪೇವೆ ಇನ್ನ ಲೈವ್ ಪನೊಂದಿಲ್ಲ. ಪಾರಿವಾಳ ಲೈವ್ ಅಲ್ಲಿ ನಂಬರ್ ಹಾಕ್ಬಾರ್ದು. ಹೌದೌದು. ಹಾಯ್ ರಂಜಿತ್ ಅಣ್ಣ ಅಂತ ಹೇಳ್ತಾರೆ, ಹಾರ್ಟ್ ಕೊಡ್ತಾ ಇದ್ದಾರೆ. ರಂಜಿತ್ ಕೊಂಚ ಹಾರ್ಟ್ ಕೊರ್ಪಿನಗಳು ಗೊತ್ತಿರ್ತೀವಿ. ಲೈಕ್ ಡನ್ ಅಂತ ಹೇಳ್ತಾರೆ. ರಾಹುಲ್ ಬ್ರೋ ಎಂಚೋಲಾರ್ ಪಾರಿವಾಳ ಹಾಯ್ ಪನೊಂದುಲ್ಲೇರು Rahul. Hi Naveen bro, tiffin ಆಯ್ತಾ ಅಂತ ಕೇಳ್ತಾ ಇದ್ದಾರೆ. ಪಿಂಡದಾದ ಗೊತ್ತಾ ಅಕುಲು ಕೆಂಪು ಕೆಂಪು ಕೊರ್ಪಿನತ ಅವೇಕು ಪನ್ಪಿನ ಗೊತ್ತಾಂಡು. ಸುಮ್ನೆ ವಿಡಿಯೋ ಹಾಕಿದರೆ ಅದೇ ಆಗ್ತದೆ ಅಲ್ವಾ ಕಪ್ಪು? ಹೌದು, ವಿಡಿಯೋ ವೈರಲ್ ಆಗುದಿಲ್ಲಲ್ಲ ಪಾರಿವಾಳ, ಅದುವೇ ಕಷ್ಟ. ವಿಡಿಯೋ ವೈರಲ್ ಆದ್ರೆ ಇದು ಲೈವ್ ಮಾಡ್ಬೇಕಂತಾನೆ ಇಲ್ಲ. ಓಯ್ ರಾಹುಲ್ ಈರು ಗರ್ವ ಮಲ್ಪೊಚ್ಚಿ ಅವೇ ಮಂದಾರ ಲೈವ್ ಬಲೆ ಅವೆ ಈರು ಎಡ್ಡೆ ಉಲ್ಲಾರಿ ಈರ್ನ ಸಪೋರ್ಟ್ ಬೋಡು. ರಂಜಿತನ ಸೂಪರ್ ಅಂತ ಹೇಳಿದೆ. ಶ್ರೀ ಬ್ರೋ ಹಾಯ್, ಟಿಫಿನ್ ಆಯ್ತಾ ಅಂತ ಕೇಳ್ತಾ ಇದ್ದಾರೆ ಕಪ್ಪು ಸಿಸ್. ರಾಹುಲ್ ಬಾ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ ಪಾರಿವಾಳ. ಆಯ್ತು ಕ್ಲಸ್ಟರ್ ಸಿಸ್, ನಿಮ್ದು ಟಿಫಿನ್ ಆಯ್ತಾ ಅಂತ ಕೇಳ್ತಾ ಇದ್ದಾರೆ. ರಾಹುಲ್ ಇರೆಗ್ ಎಂಕಿ ಇನಿ ಬ್ಲೂ ಕೊರ್ಪೆರೆ ಆವೆ ಈ ಕೊರ್ಪೇರ್ ಕೊರ್ಪೇರ್ ಆವೆ ಇನಿ ಕೊರ್ಪೇರ್ಗೆ ಮ್ಯೂಟ್ ಲೈವ್ ಮಲ್ಪುಲೆ ಮಲ್ಪೆರೆ ಬಲ್ಲಿ ಮ್ಯೂಟ್ ಲೈವ್ ಮಾತ್ರ ಮಲ್ಪೆರೆ ಬಲ್ಲಿ ಅತೆ ಬಕ ಒಂದು ನಮ್ಮ ಫೇಸ್ ಲೈವ್ ಮಲ್ಪೊಡಂದು ಇಜ್ಜತೆ. ಗುಡ್ ಮಾರ್ನಿಂಗ್ ಕ್ಲಾಸ್ಟರ್ ಸಿಸ್, ನಂದು ಆಯ್ತು ಒಪ್ಪಿಟ್ಟು ಶ್ರೀ ಬ್ರದರ್ ಅಂತ ಹೇಳ್ತಾ ಇದೆ. ಕೆಲವು ಉಲ್ಲೇರಿ ಎಂಡ ಅಕುಲು ಪಾತಿರುಜಿರ್ ಲೈವ್ ಲ ಬರ್ಪುಜಿರ್ ಆಡ ಎಂಕ್ ಸಬ್ಬು ಕೊಡ್ತೀರು ಅವ್ವಂಜಿ ಮಲ್ಲತಿ ದಾದಿಕ್ ಸಾವು ಗೊತ್ತಿಜ್ಜಿ ನಂಜಲೇರು ಅಕುಲು ಹೊರಲ್ಲ ಲೈವ್ ಬೈಜಿ ಈ ಮಾರಿ ಸಿಸ್ ನೆನಪಿನ ಬಂಡ ಆರು ತಿಳಿಮುನು ಕೂಡ ನೆರೆದು ನೆರೆದು ನನ್ನದು ಅಕ್ಕಿ ರೊಟ್ಟಿ ಚಟ್ನಿ ಅಂತ ಹೇಳ್ತಾ ಇದ್ದಾರೆ. ಹೌದಾ ಶ್ರೀಧರ್ ಅವರೇ? ನಮಗೆ ಪೂರಿ ಬಾಜಿ. ರಾಹುಲ್ ಎಡ್ಡೆ ಸಪೋರ್ಟರ್ ಏನ್ನಲ್ಲ ಆರೇನು ಕಳೆಯೊಡ್ಚಿ ಆರ್ನ ಪಾತೆರ್ರ ಚೂಲ ಬ್ಯಾಡ್ ಬರ್ಪು ಜೀವನದನ್ನ. ಇವತ್ತು ಹುಣ್ಣಿಮೆ ಕಪ್ಪು, ಇವತ್ತು ಹುಣ್ಣಿಮೆ, ನಿನ್ನೆ ಹುಣ್ಣಿಮೆಯಾ? ನಿನ್ನೆ ಹುಣ್ಣಿಮೆ ಅಲ್ಲ. ಓ ಅಂದ ಮಂದಾರ ಪನೊಂದು ಪಾಪ ಪ್ರಾಯದಾರನ ಬೊರ್ಚಿ ಅರೇನು ಕೇಳ್ಬೇಕು ಅನ್ನಂದಿ ಪ್ರಾಯದಾರನ ಪಾಪ ಕೊರಚಿ ಮಾರ್ರೆ. ರಂಜಿತ್ ಈರ್ನನೆ ಕೊರ್ಲೆ ರಂಜಿತ್, ರಂಜಿತನ ಎಲ್ಲ ಗರ್ವ ಮಾಲ್ತಿನ ಅತ್ತು ಈರ್ಲ ಎನ್ಲೆ ರಡ್ಡು ಜನ ಸಪೋರ್ಟ್ ಕೊರ್ಪ ಬ್ಲೂ ದಾಯಗದ ಎತ್ತಿನ ಅಕ್ಕ ಬೇಜಾರಾಂಡಾಯ್. ಏ ರಾಹುಲ್ ಬ್ಲೂದ್ ಎತ್ತಿನ ಅತ್ತಿ ಆ ನಿಂದತೆ ಯಾರು ಲೈವ್ ಬರ್ತಿರತ್ತೆ ಅಪ್ಪಗ ಬ್ಲೂ ಪೋಯಿ ನಿಮ್ಮ ಮಾತೇರ್ನಲ್ಲ. ನಾನು ಬಂದು ಸುಮಾರು ಹೊತ್ತು ಆಯ್ತು. ಹೌದಾ ಶ್ರೀಧರ್ ಅವರೇ? Okay okay. ಅಂದೆ ರಾಹುಲ್ ಎಂಕ್ ಗೊತ್ತುಂಡು ಇನಿ ಬಲ್ಲೆ ಅವೆ ಬ್ಲೂ ಕೊರ್ಪೇರು ಕೊರ್ಜೆರಡ ಮಂಡೆ. ಈ ರಂಜಿತ್ ವರ ದಾದ. ಆ ಉಡುಪಿ ಸಿಸ್ ಬಂದ್ರು. ಹಾಯ್ ಉಡುಪಿ ಸಿಸ್, welcome. Super ಅಂತ ಹೇಳ್ತಾ ಇದ್ದಾರೆ, ಲೈಕ್ ಅಂತ ಹೇಳ್ತಾ ಇದ್ದಾರೆ. ರಾಹುಲ್ ಎನ್ನ ವೈರಲ್ ಪೋತಿನತೆ ನಾನ ವೈರಲ್ ಇಜ್ಜಿ ಪನೊಂದುಲ್ಲೇರು. ಸೂಪರ್ ಸಪೋರ್ಟ್ ಅಲ್ಲಿದ್ದಾರೆ ಉಡುಪಿ ಸಿಸ್. ಹಾಯ್ ಪನೊಂದುಲ್ಲೇರು ಕಪ್ಪು ಸಿಸ್. Thank you Sridhar ಅವರೇ, thank you. Mandara ಅಂತ ಹೇಳ್ತಾ ಇದ್ದಾರೆ. ಕಪ್ಪು ಸಿಸ್ ಹಾಯ್ ಪನೊಂದುಲ್ಲೇರು, ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. ಯೂಟ್ಯೂಬ್ ಏನನ್ನ ದಕ್ಕದಿರಿ ಇಜ್ಜಿ, ಎನ್ನ ಪ್ರಕಾರ ಇಜ್ಜಿ ಕೋಡಲಿರೆಗ ಇತ್ತನು ಒಂಚೂರು ಕಮ್ಮಿ ಇತ್ತನು ವೈರಲ್. ಅವು ಚಂದ್ರಿಕಾ ಸಿಸ್ನೆಟ್ಲ ಅಂಚೆನೆ ಉಪ್ಪುನು ಅರ್ನ ದಿನೋಲ ಬರ್ಪಿರತ್ತೆ ಯಾರು ಅರೆಗ್ಲ ದಿನೋಲ ಏತ್ ಜನ ಒಂಜೊಂದ್ ದಿನ ಕಮ್ಮಿ ಆಪುನು, ಒಂಜೊಂದ್ ದಿನ ಉಪ್ಪುನು ಅರೆಗ್ಲ ವೈರಲ್ ಉಪ್ಪುನು ಅರ್ನ ಅಕುಲು ಅಂಚ ಒಂದು ಎಪ್ಪುಜೇರು. ಉಡುಪಿ ಸಿಸ್ಮಾ ಅಂತ ಹೇಳ್ತಾ ಇದ್ದಾರೆ. ಶಾಂತ ಸಿಸ್ ಹಾಯ್ ಪನೊಂದುಲ್ಲೆರ್. ಕಪ್ಪು ನಿನ್ನೆ ಫುಲ್ ವೈರಲ್ ರಾಣಿ ಅಂತ ಹೇಳ್ತಾ ಇದ್ದಾರೆ. ಅಂದ ಕಪ್ಪು ಸಿಸ್ ಎಂಗುಲ್ ಬಕ್ಕ ಬತ್ತಿನತೆ ಎನ್ನ ಮಗಗೆ ಎಕ್ಸಾಮ್. ಆ ಕೈತಲ್ ಕುಲ್ಜಿರ ಓದುಜ ಬಕ್ಕ ಯಾನ್ ಪೂರೆಗ್ಲ ಮ್ಯೂಟೆಡ್ ಸಪೋರ್ಟ್ ಮಲ್ತೀನಿ ಕೆಲವು ಲೈವ್ ಪೂರ. ಚಾಂಡೆ ಉಡುಪಿ ಸಿಸ್, ಉಡುಪಿ ಸಿಸ್ ಹಾಯ್ ಪನೊಂದುಲ್ಲೇರು. ಪಾರಿವಾಳ ಶಾಂತಿ ಸಿಸ್ ಇದ್ದೀಯಾ ಅಂತ ಕೇಳ್ತಾರೆ. ಈರ್ ಬಾರಿ ಹುಷಾರು ಉಲ್ಲರಿಯೇ ಯಾನ ಯಾನ್ ಹುಷಾರಿತ್ತೆ ಮಾರ್ರೆ, ಎಂಕ್ ಹೆಚ್ಚ ಕಲ್ಪೆರೆ ಇಜ್ಜಿ ಅವೇ ಮಂಡೆ ವೆಚ್ಚ ಮಾರ್ರೆ, ಹುಷಾರಿತ್ತೆ ಅನು. $3 ಕೊಡಿ ಅಂತ ಹೇಳ್ತಾರೆ, $3 ಅವು ಅಂದ್ ರಾಹುಲ್ ಊರ್ದಕುಲು ಅಂದ್ ಯಾನ್ಲ ಈರ್ಲ ಮಂದಾರ ಲೈವ್ ಇತ್ತಿನ ಸಪೋರ್ಟ್ ಮಲ್ತೊಂದು ಅವು ಮಂದಾರ ಚೂರು ಎನ್ನೋಡು. ಈ ರಂಜಿತ್ರದೆ ಇದ್ದೇನೆ ಬಾರಿ ಒಳಂತೇನೆ. ಅನು ಅಕೌಂಟ್ ಇದೆಯಾ ನಿಮ್ದು ಹೇಳಿ ಅಂತ ಹೇಳ್ತಾ ಇದ್ದಾರೆ. ದಾದೆ 10,000 ಇತ್ತಣಿತ್ತ 1,500 ತೈನೋದು ಪೂರ ಕರ್ಮ ಇರಗಿತ್ತೆ ವಾಚವರ್ ತೊಚ್ಪೊಂದು ಉಂಡೆ. ಪ್ರೀತಿ ಸಿಸ್ ಮೇರ ಮಂದರ ಸಿಸ್. ಸರಿತಾ ನವೀನ್ ಅವರು ಬಂದ್ರು, ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ನವೀನ್ ಅವರೇ, ಸರಿತಾ ಅವರೇ welcome. Channel ಇದೆಯಾ? ಮಂದಾರ ಏರ್ ಅಂಚ ಮಾಡ್ತೀನಿ ಮೇಡ. ಜೈ ಅವರೇ ಚಾನಲ್ ಇದೆಯಾ ನಿಮ್ದು? ಜೈ ಅವರೇ ಚಾನಲ್ ಇದೆಯಾ? ಅನ್ನು ಅಕೌಂಟ್ ಇದೆಯಾ? ಮಂದಾರ ಈರ್ ಎಂಚ ಮಲ್ತೀನಿ ಪನೊಂದುಲ್ಲ, ಈರ್ ಅಂಚ ಮಲ್ತೀನಿ ಕೆಲ್ಸ ಇಲ್ವಾ ಪಾರಿವಾಳ ಅಂತ ಹೇಳ್ತಾರೆ. ನನ್ನ ಸಪೋರ್ಟ್ ಬೇಕು ಫುಲ್ ಅಂದ್ರೆ ಹೇಳಿ ಮಾಡ್ತೀನಿ ಅಂತ ಹೇಳ್ತಾ ಇದ್ದಾರೆ. ಸರಿತಾ ಸಿಸ್ ಸಾಯಿ ಅಂತ ಹೇಳ್ತಾ ಇದ್ದಾರೆ. ಸರಿತಾ ಸಿಸ್ನ ಚಾನಲ್ ಇದೆಯಾ? ಪುಕ್ಸಟೆ ಸಪೋರ್ಟ್ ಮಾಡಲ್ಲ ನೀನು ಶಾಂತಿ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಸರಿತಾ ಸಾಯಿ ಕಪ್ಪು ಅಂತ ಹೇಳ್ತಾರೆ. ಶಾಂತ ಸಿಸ್ ಲೈವ್ ಮಾಡಲ್ಲ ಪಾರಿವಾಳ ಅಂತ ಹೇಳ್ತಾ ಇದ್ದಾರೆ. ಶ್ರೀಧರ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಇಜ್ಜಿ ವಾಯ್ಸ್ ಲೈವ್ ಆಪುಂಡು ಆಪುಂಡ ಹಬ್ಬದೇರ ಒಂಜಿ ಎಡ್ಡನ್ ಮಾರೆ. ಈ ಪೇಸ್ ಲೈವ್ ಏರ್ ಮಲ್ಪುಂಡು ದಿನೋಲ ಪೇಸ್ ಲೈವ್ ಆಡ ಬಗ ಖಾಲಿ ವೀಡಿಯೋನೆ ಪಾಡು ಮಾರ್ರೆ. ಪೇಸ್ ಲೈವ್ ಬರೋಲಿ ಬರ್ಪಿನಿ ಕತ್ತ ಆಂಡ ಬರ್ಚಿ ಇಜ್ಜಿ ವಾಯ್ಸ್ ಲೈವ್ ಮ್ಯೂಟ್ ಇದ್ದೇನೆ. ಓಕೆ ಓಕೆ ಶ್ರೀಧರ್ ಅವರೇ. ಚಾ ಉಂದು ಚಾ ಆಂಡ್ ಎಂಕ್ ಪತ್ರಡ್ಡೆ ಶಾಂತ ಸಿಸ್. ಓ ಪತ್ರಡ್ಡೆನಾ ಪಾರಿವಾಳ? ನೀವು ನೀವು ಲೈವ್ ಮಾಡಲ್ವಾ ಅಂತ ಕೇಳ್ತಾ ಇದ್ದಾರೆ. ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. ಹೊರ ಪೇಸ್ ಲೈವ್ ಮಲ್ಪುಲೆ, ಪೇಸ್ ಲೈವ್ ಹೊರ ಮಲ್ದೆ ಮೊನ್ನೆ ಹೊರ ಪೇಸ್ ಲೈವ್ ಮಲ್ದೆ ಎಂಜಿನ ಪೇಸ್ ಲೈವ್ ಏನೋ ಒಂದು ಕರ್ಮ. ಸೂಪರ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ವಿಡಿಯೋ ಉಂಟು, ವಿಡಿಯೋ ಪೇಸ್ ಪದೇ ವಿಡಿಯೋ ಮಲ್ಪುನ್ ಮಾರ್ರೆ. ಜಯ ಅವರೇ ಚಾನಲ್ ಇದೆಯಾ? ಜಯ ಅವರೇ ಚಾನಲ್ ಇದೆ. ಕಾಲ್ ಮೀ ಅಲ್ಲ, ಕಾಲ್ ಮೀಯಾ ಗೊತ್ತಿಲ್ಲ ನನಗೆ ಎಂತ ಬರ್ದಿದ್ದೀರಂತ. ಚಾನಲ್ ಇದೆಯಾ ನಿಮ್ದು? ಆಗದಿಂದ ಸಪೋರ್ಟಿಂಗ್ ಅಲ್ಲಿ ಇದ್ದೀರಲ್ಲ ಅದಕ್ಕೆ ಕೇಳಿದ್ರು. ರವಿ ಅವರು ಸಪೋರ್ಟಿಂಗ್ ಅಲ್ಲಿ ಇದೆ, thank you. ಆ ಥರ ಇದು ಶ್ರೀಧರ ಸಪೋರ್ಟಿಂಗ್ ಶಾಂತಿ ಮಾಡ್ತೀನಿ. ಮಂದಾರ ಮೊರನಿ ಫುಲ್ ವೈರಲ್ ಆತ ಕಮೆಂಟ್ ಓದಿರನೆ ಪುರ್ಸೊತ್ತಿಜ್ಜಿ. ಕೋಡೆ ಯಾರಾದ್ರೂ ಬನ್ನಿ ಸಪೋರ್ಟ್ ಮಾಡಿ ಅನ್ ಪಂದು ಪನ್ನೊಂದು ಉಳ್ಳೇರು ಹೆಂಗ್ ಪಾಪ ಎಣ್ಣುಳಿತಿರೋದು. ರವಿ ಅವರು ಸಪೋರ್ಟಿಂಗ್ ಅಲ್ಲಿ ಹುಣ್ಣಿಮೆ ನಿನ್ನೆ, ಹೌದು ನಿನ್ನೆ ಹುಣ್ಣಿಮೆ. ರವಿ ಅವರು thank you Ravi ಅವರು, thank you so much. Hi ಮಂದಾರಕ್ಕ ಅಂತ ಹೇಳ್ತಾ ಇದ್ದಾರೆ. ಶ್ರೀಧರ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ, ರವಿ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ರಂಜಿತನ ಒಂಜೊಂಜಿ ಕುಲೆಕುಲ್ ಬರ್ಪೇರ್ ಮಾರೆ ಸಾವುದ ಕುಲೆಕುಲ್ ಬೆಚ್ಚ ಆಪು ನನ್ನ ಇಜ್ಜಿ ಮುರಣಿ ಮಸ್ತ್ ಜನ ಟೈಮ್ ಔಟ್ ಆತುಂಡು ಅಂಚ ಯೂಟ್ಯೂಬ್ ಎನ್ನ ಲೈವ್ ದಕ್ಕಿನಿ ಇಜ್ಜಿ ಬಂದರ ಸಿಸ್ ದಕ್ಕದಿಜ್ಜಿ ಉಂಡು ಇನಿ ಇನಿ ಮಲ್ಪು ಇನಿ ತುಕ್ಕ ನಮ್ಮ. ನೀರ್ ದೋಸೆ ಎನ್ನ ಫೇವ್ರೇಟ್ ಶಾಂತ ಸಿಸ್ ಅಂದ್ ಎನ್ನಲ ಫೇವ್ರೇಟ್ ನೀರ್ ದೋಸೆ ಕೋರ್ ರೆಸ ಕೋರ್ ಸುಕ್ಕ. ಶಾಂತಿ ಸಿಸ್ ನಾನು ಲೈವ್ ಮಾಡಿದರೆ ಸಪೋರ್ಟ್ ತಗೊಂಡು ಬಂದಿಲ್ಲ ಅಂದ್ರೆ ಅವಾಗ ಹೇಳ್ತೀನಿ. ಶಾಂತಿ ಸಿಸ್ ಶ್ರೀಧರ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಶಾಂತಿ ಸಿಸ್ ಅಂದ್ ಎಂಕ್ ಪತ್ರೊಡೆ ಮಸ್ತ್ ಇಷ್ಟ. ಉಡುಪಿ ಸಿಸ್ ಎಂಕ್ಲ ಇಷ್ಟ ಮಾರೆ ಪತ್ರೊಡೆ, ಅರೆಪುಡ್ ಪಾದಿನ ಪತ್ರೊಡೆ ಮಾತ್ರ ಇಷ್ಟ. ಮಂದರ್ ಸಿಸ್ ಡಬ್ಲಿಚ್ ಕಂಪ್ಲೀಟ್ ಆಂಡ ಆಕೆನೊಂದು ಲೇರು. ಯಾವಾಗ ಮಾಡ್ತೀರಾ ಲೈವ್ ನೀವು ಪಾರಿವಾಳ ಅಂತ ಹೇಳ್ತಾ ಇದ್ದಾರೆ ಶಾಂತ ಸಿಸಿ. ಶ್ರೀ ಅವರು ಸಪೋರ್ಟಿಂಗ್ ಅಲ್ಲಿ ಸಪೋರ್ಟಿಂಗ್ ಅಲ್ಲಿ. ರಾಹುಲ್ ಯಾನ್ ಲೈವ್ ಇಪ್ಪುನಗನೆ ಕಲರ್ ಪೋತಿ ನಾಲ್ ಸರಿ ಲೈವ್ ಕಟ್ ಆತಂಡಿ ವಿಷಯದಾದ ಗೊತ್ತು ಇಜ್ಜಿ ಪನೊಂದುಲ್ಲೇರು. ಓ ಆಂಡ ಶಾ ಓ ಅಂದ ಶಾಂತ ಸಿಸ್ ಪನೊಂದುಲ್ಲೇರ ಸೂಪರ್ ಅಂತ ಹೇಳ್ತಾರೆ. ದುರ್ಗಾ ಸಿಸ್ ಅಂತ ಹೇಳ್ತಾ, ಸರಿತಾ ಸಿಸ್ಮಾ ಅಂತ ಹೇಳ್ತಾ ಇದ್ದಾರೆ. ಶಾಂತಿ ಸಿಸ್ ಮಾಡಲ್ಲ ನಾನು ಲೈವ್ ಅಂತ ಹೇಳ್ತಾ ಇದ್ದಾರೆ. ಶ್ರೀ ಬದಲು ತಿಂಡಿ ಆಯ್ತಂತ ಪಾರಿವಾಳ ಕೇಳ್ತಾ ಇದೆ. ಮಂದರ ಸಿಸ್ ಈರ್ನ ಲೈವ್ಗ್ ಏನನ ಏನನ ದೃಷ್ಟಿ ಆಯ್ನಿ ಅಂದಂದು ಅವು ದೃಷ್ಟಿ ದೆಪ್ಪುಡು ಮಾರ್ರೆ. ಯಾಕೆ ಪಾರಿವಾಳ ಏನಾಯ್ತು? ಉಡುಪಿ ಸಿಸ್ ಇಜ್ಜಿ ಓಲು ಡಬ್ಲ್ಯೂ ಎಚ್ ಸಬ್ಲಾ ಇಜ್ಜಿ ಪನೊಂದುಲ್ಲೇರು. ರಾಹುಲ್ ಇನಿ ಕುಲೇಕುಲ್ ಬತ್ತಂಡ ಕೋಡೆ ಒರಿದೆ ಉಪ್ಪುಂಡ ಅವಿ ಬಲಸುಗ ಬೊಕ್ಕ ಕಿರಿಕಿರಿ ಉಪ್ಪಂದಿಗೆ. ಶ್ರೀಧರ್ ಅವರು ಅತ್ತು ನವೀನ್ ಬ್ರೋ ನಿಮ್ಮದು ತಿಂಡಿ ಆಯ್ತಾ ಅಂತ ಕೇಳ್ತದೆ. ನನ್ನ 15 ಆಂಡ ಒಂಜಿಕೆ ಕಂಪ್ಲೀಟ್ ಆತೆ ಪವಿ ಪನೊಂದುಲ್ಲೇರು. ತಪ್ಪಸಿ ಸಪೋರ್ಟಿಂಗ್ ಅಲ್ಲ ಮಂದಾರ ರಾಹುಲ್ಗ್ಲ ಬ್ಲೂ ಕೊರ್ದು ಅವೇ ಎಂಚಿನ ಹುಡುಕಿ ಹುಡುಕಿ ಎನ್ಕೋಡ್ ಮಾಡಿ ಬಿಸಾಕಿ ಬಿಡುತ್ತೆ ಪನೊಂದು ಪೇಸ್ ಲೈವ್ಡ್ ಈರ್ನ ಪೇಸ್ ಉಂಡಿಯೇ ದುರ್ಗಾ ಸಿಸ್ ಅಂದಂದು ಒಂಜಿ ಪೇಸ್ ಲೈವ್ಡ್ ಎನ್ನ ಪೇಸ್ ಉಂಡು ಅವೇನು ಅಂಟಾದೀನಿ ಮಾರ್ರೆ. ಓಕೆ ಬಾಯ್ ಅಂದೆ. ಓಕೆ ಬಾಯ್ ಬಾಯ್ ಪಾರಿವಾಳ, thank you so much ಇಷ್ಟೊತ್ತು ಸಪೋರ್ಟ್ ಮಾಡಿದ್ದಕ್ಕೆ. ನನ್ನ ನಡ್ಡು ನಡ್ದು ಗಿಡಪ್ಪೆ ಕುಲೆ ಕುಲೆ ಪನೊಂದುಲ್ಲೆ ನಾರ್ದು ನಾರ್ದು ಗಿಡಪ್ಪೆ ಉಡುಪಿ ಅವು ಕೆಲವು ಮಾ ಉಲ್ಲ ಅಕುಲು ಎನ್ನ ಲೈವ್ ಬರ್ಪುಜ ವಿಡಿಯೋ ತೂಪುಜ ಆಂಡ ಸಬ್ಬು ಕೊರ್ತ ಬಕ್ಕ ಮೆಲ್ಲ ಪೋದು ಎನ್ನ ಲೈವ್ದ ವ್ಯೂಸ್ ತೂದು ಬರ್ಪ ಅಂಚಿನ ಜನಕುಲು ಕಣ್ಣು ಆತುಂಡು ಪನೊಂದುಲ್ಲೆ. ಏರಿಯೇ ಮಂದರ್ ಸಿಸ್ ಬಾಯ್ ಪಾರಿವಾಳ ಪನೊಂದುಲ್ಲೆ. ಶ್ರೀಧರ್ ಅವರು ಸಪೋರ್ಟಿಂಗ್ ಇದ್ದಾರೆ. ಶಾಂತಿ ಸಿಸ್ ಬಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಬಾಯ್ ನವೀನ್ ಬ್ರೋ ಅಂತ ಹೇಳ್ತಾ ಇದ್ದಾರೆ. ರಂಜಿತ್ ಮಂದಾರ ಅಂತ ಹೇಳ್ತಾ ಇದ್ದಾರೆ. ಈ ಮಂದಾರನ ಕೆಂಡ ಮಾರ ಕೇಂಡ ಮಾರ ಅಂದಮ್ಮಿ. ಮಂದಾರ ಸಿಸ್ ದೃಷ್ಟಿ ಬೇಗ ಆಪುಂಡು ವೈಟ್ ಇಡು ಪನೊಂದುಲ್ಲೇರು. ಮಂದಾರ ಕಮ್ಮಿ ಡಿಜ್ಜೇರು ಪನೊಂದುಲ್ಲೇರು. ಕಪ್ಪು ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಮಂದಾರ ಅಕ್ಕ ಸೋ ಸಾರಿ ಈರು ಮೂಲು ಇತ್ತುಂಡ ತುಯಿಚಿ ಅಕ್ಕ ತೆಲಿಪ್ಪುಲೇ ಪನೊಂದುಲ್ಲೇರು. ಮಂದಾರ ಸಿಸ್ ಈನ ನೇಮ್ ಪಲ್ಲವಿಯ ಮಂದಾರ ಪಲ್ಲವಿಯನ. ಸಂಗೀತ ಅಕ್ಕ ಇನಿಲ ನೈಟ್ ಮಂದಾರನ್ ಲೈವ್ಗ್ ಆಂಡ ಇನಿ ಅಂಸ ಬೊಡ್ಚಿ ಪೆರಡೆ ಅದು ಬಲೆ ಇನಿ ಇರಿನ ಬುಡೆ ಇಜ್ಜಾನ್ ಬರ್ಪುಜಿನಿ. ಮಂದರ ಗೊತ್ತಾಣತೆ ಶೂಟ್ ಔಟ್ ಮಲ್ಪ್ಲೆ ಯಾನ್ಲ ರಾಹುಲ್ ಪನೊಂದುಲ್ಲೇರು. ಎನ್ನ ಲೈವ್ ವ್ಯೂಸ್ ಎಲ್ಪ ಜನ ಮುಟ್ಟ ತೂವೊಂದು ಇತ್ತೇರು ಇತ್ತೆ ವೈರಲ್ ಪೋದು ಏರ್ಲ ತೂತುಜಿ ಪನೊಂದು ಪವಿ ಪಲ್ಲವಿ ಏ ಯಾನ್ ಪನೊಂದುಲ್ಲೇರು. ಆರತಿಯೇ ಧರೆಗಿಳಿದಂತೆ ಈ ಪ್ರೀತಿಯ ರಥದಲ್ಲಿ ಹೊರಡೋ ಮೆರವಣಿಗೆಲಿ ನಮ್ಮಿಬ್ಬರಿಗೆ ತಾನೇ ಅವಕಾಶ. ಈ ಪ್ರೀತಿಯ ಪುಟದಲ್ಲಿ ಬರೆಯೋ ಬರವಣಿಗೆಲಿ ನಮ್ಮಿಬ್ಬರದೇ ತಾನೇ ಇತಿಹಾಸ. ಪ್ರೀತಿ ಎನ್ನುವುದು ಹೀಗೇನೆ ಕಾಲ ಎನ್ನುವ ಕಾಲಾನೆ ಬಿಟ್ಟು ಬಾಳುವುದು ಗೊತ್ತೇನೆ ಲೋಕ ಎನ್ನುವ ಲೋಕಾನೆ. ನಿನ್ನಾಣೆ ನಿನ್ನಾಣೆ ಪ್ರೀತಿ ದೇವತೆ ನಿನ್ನಾಣೆ ನೀನಿಲ್ದೆ ನಾನಿಲ್ಲ ದೇವರಾಣೆ. ಗೆಳೆಯ ನನಗೂನು ನೀನೊಬ್ಬನೇ ನಿನ್ನ ಹೃದಯಾನೇ ನನ್ನ ಮನೆ. ಕೋಟಿ ದೇವರ ಮೇಲಾಣೆ ಪ್ರೀತಿ ದೇವತೆ ನಿನ್ನಾಣೆ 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 ಪ್ರೀತಿ ದೇವತೆಯ ನಿನ್ನಾಣೆ ನೀನಿಲ್ದೆ ನಾನಿಲ್ಲ ದೇವರಾಣೆ. ಶ್ರೀಧರ್ ಅವರು ಸಪೋರ್ಟಿಂಗ್ ಇಲ್ಲಿದ್ದಾರೆ, ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. Thank you Sridhar ಅವರೇ. ಶ್ರೀಧರ್ ಅವರು ಹೋಗುವಾಗ ಹೇಳಿ, ಮತ್ತೆ ನಾನು ಲೈವ್ ಎಂಡ್ ಮಾಡ್ತೇನೆ ಆಯ್ತಾ. ಪಲ್ಲವಿಕ್ಕ ತೆಲಿಪ್ಲೆ ದಾದ ಏನಡ ಕೋಪನ ಮಂದಾರ ದಾದೆ ಲವ್ ಅವು ಹಂಸನ ಕೋಡೆ ರಾತ್ರಿನಿ ಪತ್ತದ ನೆಲಕ್ಕ ಹಾಕ್ತದೆ. ಆ ಬಾರಿ ಯಾಂಗ ಪನ್ನೆಟ್ ಆತ ನಾವು ಮುಲ್ಲೆ ಬನದುಲ್ಲೇರು. ಹಂಸವೇ ಹಂಸವೇ ಹಾಡು ಬಾ ಹಾಡು ಬಾ ಹಾಡು ಬಾ ಸೃಷ್ಟಿಯ ಸಂಭ್ರಮ ನೋಡುವ ಕೋಗಿಲೆ ಹಾಡಿತು. ಹಾಡಿದೆ ಕೇಳಿದೆಯ ಹೊಸ ರಾಗವ ಹಾಡಿದೆ ಆಲಿಸೆಯ. ರಂಜಿತ್ ದಾದ ಪ್ಯಾರ್ಗೆ ಆಗಿದೆಯಾ ಕುಳ್ಳಕ್ಕೆ ಕೂಡ ಕೂಡ ಲವ್ ಆತಿನ ಕುಲ್ಲೆಕ್ಕೂ ಕೂಡ ಲವ್ ಆತಿನ. ಅಯ್ಯೋ ದೇವ ದಾಲ ಇಜ್ಜುಯೇ ರಾಹುಲ್ ಕೋಪ ಇಜ್ಜಿಯೇ ನ ಮೆಗ್ಗಿ ಅತೆ ಅನ್ನಂದು ಪೂರ ಮೆಗ್ಗೆನಕ್ಲು ಮೆಗ್ಗೆನಕ್ಲು ಅಣ್ಣನಕ್ಲು ಅತಿ ಮೆಗ್ಗೆನಕಳ ಕೋಪ ಮಲ್ಪರೆ ಇಜ್ಜಿ ಅತೆ. ಈ ಪ್ರೀತಿಗೆ ಕಣ್ಣು ಇಲ್ಲ, ಈ ಕನಸಿಗೆ ಕಣ್ಣು ಬೇಕಿಲ್ಲ. ರಾಹುಲ್ ಕೋಡೆ ರಂಜ್ ರಾಹುಲ್ ಕೋಡೆ ರಂಜಿಗೂ ಚಳಿ ಜೋರಾಗೆ ಮನದುಳ್ಳೇರು. ಶ್ರೀಧರ್ ಅವರು ಸಪೋರ್ಟಿಂಗ್ ಎಲ್ಲಿದ್ದಾರೆ? Thank you Sridhar ಅವರೇ, thank you. ಚಳಿ ಜ್ವರ ಬತ್ತದ ಪೋತುಣಿಗೆ ಅಪಗನೆ ಈಜು ಕಾಂಡೆ ಬತ್ತದ ಪುಟ ಇತ್ತದು ಚಳಿ ಜ್ವರ. ರಾಹುಲ್ ಮಂದಾರಗ್ ಮರ್ಲಿ ಲವ್ಗೆ ಲವ್ ಇಜ್ಜಿದ ಆಲೇಜ್ ಪೊಕ್ಕಡೆ ಇಜ್ಜಿಡಲ ಪನ್ಪಿನಿ ಪೊಕ್ಕಡೆ ಅವು ಪೊಕ್ಕಡೆ ಕಾಮಿಡಿ ಮಲ್ದಿನಿ ಎಂಕುಲು. ದುರ್ಗಾ ಸಿಸ್ಟರ್ ಟಿಫಿನ್ ಆಯ್ತಾ? ಆಗಿದೆ ಆಗಿದೆ. ನನಗೆ ಪೂರಿ ಬಾಜಿ ಕುಲೆ ಕುಲುನು ತೂದಿಪ್ಪೊಡು ರಂಜನ್ನ ಪೊಣ್ಣು ಕುಲೇನು ಅನ್ನಂದಂದು ಅಕ್ಕಲನೆ ದಕ್ಕಿ ರಾಪುಜಿ ರಂಜು ವೈರಲ್ ಪೋತು. ಅಯ್ಯೋ ಪವಿ ಸಿಸ್ ಬರ್ತಾರೋ ದುಃಖ ಸಂತಸ ಉಕ್ಕಿ ಬಂದಾಗ ಕಣ್ಣೀರಿಡ್ತಾರೋ. ಈ ಮಂದಾರನ ಕೇಂಡ ಮಾರ್ರೆ ಕೋಗಿಲೆಯೇ ಕ್ಷೇಮವೇ ಮಂದಾರ ಈ ನಿಜ ವೈರಲ್ ಯೇ ಇನಿ ವೈರಲ್ ಉಂಡಿಯೇ ತೂಲೆ. ಶ್ರೀಧರ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. Thank you Sridhar, thank you so much. ಒಳಗೆ ಸೇರಿದರೆ ಗುಂಡು ಹುಡುಗಿಯಾಗುವಳು ಗಂಡು, ಒಳಗೆ ಸೇರಿದರೆ ಗುಂಡು ಹುಡುಗಿಯಾಗುವಳು ಗಂಡು, ಬಿಸಿಯಾಗಿದೆ ನಶೆಯೇರಿದೆ ಮಿತಿ ಮೀರಿದ ಜೋಪಾನ, ಬಿಸಿಯಾಗಿದೆ ನಶೆಯೇರಿದೆ ಮಿತಿ ಮೀರಿದ ಜೋಪಾನ. ಹೇ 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 ಹೇ. Okay Durga sis, 20 minutes support ಮಾಡಿದ್ದೇನೆ. Okay bye bye. Okay okay bye Sridhar ಅವರಿಗೆ. ಓಕೆ ನಾನು ಯಾನ್ ಲೈವ್ ಎಂಡ್ ಮಲ್ಪೆ. ಓಕೆ thank you ಮಾತಿರ್ಗ live ಬತ್ತಿತ್ತು ಸಪೋರ್ಟ್ ಬಂದಿನ ಮಾತಿರ್ಗಲ thank you so much. ಕೃಷ್ಣ ಸಿಸ್ ಸೂಪರ್ ಪನ್ನೊಂದು thank you thank you. ಒಂಜಿ 2 ನಿಮಿಷ ಅಂಡ 2 ಗಂಟೆ ಇನಿ ಯಾನ ಇಪ್ಪೆ ಅಕ್ಕನ ಲೈವ್ ತೂಡಿ ಏತು ಕುಲೆಕುಲ್ ಬರ್ಪ ಅಂದ. ಆ ಸೂಪರ್ ಮ್ಯಾನ್ ಬತ್ತೀರ? ಹಾಯ್ ಅಕ್ಕ ಬಂದ್ರ. ಹಾಯ್ ಸೂಪರ್ ಮ್ಯಾನ್, welcome. ಭಜನೆ ಪುರ ಆಂಡಿ ಸೂಪರ್ ಮ್ಯಾನ್ ಯೂಟ್ಯೂಬ್ ನಾನು ಮಿತ್ತು ಪತ್ತು ಒಂದು ಪೋದು ಬೊಕ್ಕ ಬೊಕ್ಕ ನೆಲಕ್ಕೆ ತಕ್ಕಳು ಪನೊಂದುಲ್ಲೇರು. ಸೂಪರ್ ಪನೊಂದುಲ್ಲೇರು ಪವಿಸಿಸ್ ಭುವನ್ ಪನೊಂದುಲ್ಲೇರು ಸೂಪರ್ ಪನೊಂದುಲ್ಲೇರು. ಯಾನಡತೆ ಆ ಒಂಜಿ ಭಜನೆ ಪನೊಂದು ಇತ್ತೆ ಸೂಪರ್ ಮ್ಯಾನ್ ಈರ್ ಪನ ಲೇಟ್ ಆಂಡ್ ಒಂಜಿ ಭಜನೆ ಸರಿ ಆಪುಣ ಕೇಂದ್ರ ಇತ್ತು ನೆಂಕ್ ಸೂಪರ್ ಮ್ಯಾನ್ಡ ಆರು ತಬಲ ಪುರ ಬೊಟ್ಟು ತಬಲಗ್ ಭಜನೆ ಬರ್ಪುಣ ಅಂದ್ ತೂವೆರೆ ಇತ್ತನ್ ಮಾರ್ರೆ ಲೇಟ್ ಆಂಡತೆ ಇತ್ತೆ 2 ನಿಮಿಷ ಒಂಜಿ ಪನೊಲೆ ಅತೆ ಒಂಜಿ ಪನ್ಪೆ ನೆರಚಿ ಸೂಪರ್ ಮ್ಯಾನ್ ಕುಲೇಕ್ಲೆಗೆ ಪಿಂಡ ಬುಡ್ಕ ಅಂದ್ ದಕ್ಕುನು ಬೊಡ್ಚಾವೆ ರಾಹುಲ್ ದಕ್ಕುನು ಬೊಡ್ಚ ನಮ ಉಲ್ಲ ಪೋಡಿರ್ಚಕ್ಕ ಪಣ ಉಲ್ಲಿರು ಉಲ್ಲಿರ ಕುಲ್ಲಿರ್ ಮಂದಾರವೇ ಅರಳುತ್ತಿದೆ. ಪಲ್ಲೆ ಪಲ್ಲೆ ಪನೊಡತೆ ಪನ್ಪೆ ಪನ್ಪೆ ಅರ್ಧೊಡ್ದು ಪನ್ಪೆವೆ. ಕರಡಿ ಮಗಳ ತಂದನಂತೆ ಶರದಿ ಮಗಳು ಮಡದಿಯಂತೆ ಧರಣಿಯನ್ನು ಬೇಡಿದನಂತೆ ಇರೆಳು ಲೋಕದ ಒಡೆಯನಂತೆ ಹಡಗಿನಿಂದಲಿ ಬಂದನಂತೆ ಕಡಲದಡೆಯಲಿ ನಿಂತನಂತೆ ಒಡನೆ ಮಧ್ವರಿಗೊಲಿದನಂತೆ ಒಡೆಯ ಹಯವದನಂತೆ ಆವ ಕುಲವೋ ರಂಗ ಅರಿಯಲಾಗದು ಆವ ಕುಲವೋ ರಂಗ ಮರೆಯಲಾಗದು. ಸೂಪರ್ ಮ್ಯಾನ್ ಹಾಯ್ ಪವಿ ಅಕ್ಕ ಪನೊಂದುಲ್ಲೇರು. 14 ಕಾರ್ಲ ಬರೋಡು ಉಲ್ಲೆ ರಂಜಿತನ್ನ ಪನೊಂದುಲ್ಲೇರು. ಎಂಕ್ ಇಷ್ಟ ಈ ಸಾಂಗ್ ಪನೊಂದುಲ್ಲೇರು. ಅಂದೆ ಎಂಕ್ಲ ಇಷ್ಟ ಮಸ್ತ್. I can super man ಕೇಣ್ಣು ಬರ್ಪುಂಡ ತಬಲಗವು. 14 ಕಾರ್ಲ ಬರೋಡು ಉಲ್ಲೆ. ಹಾಯ್ ಪವಿ ಅಕ್ಕ ಪನೊಂದುಲ್ಲೇರು. ಸೂಪರ್ ಸೂಪರ್ ಪನೊಂದುಲ್ಲೇರು. ಪಿಂಡ ಅವಳು ಈರ್ನ ಮೊಬೈಲ್ ಬುಡ್ಪಿನಿ ಬೊಡ್ಚಿ ಮಂದರ ಗೋಕರ್ಣ 157 ಜನ ಸತ್ತು. ಅವಳು ಹುಡ್ಕ ಈ ರಂಜಿತ್ ನಂಡತ್ತ ಸೂಪರ್ ಸಪೋರ್ಟ್ ಅಲ್ಲಿ ಇದ್ದಾರೆ. ಭಕ್ತಿ ಗೀತೆ ದೇವ ಕಾಪಾಡು ಪಂದ್ ಪನೊಂದುಲ್ಲೇರು. ಓಲೇರು ಸೂಪರ್ ಮ್ಯಾನ್ ದಾಲ ಸುದ್ದಿಜ್ಜಿ ಸರಿ ಉಂಡ. ರಂಗ ಕೃಷ್ಣ ಗೋಪಾಲ ಗೋವಿಂದ ಮಸ್ತ್ ಪದ್ಯ ಗೊತ್ತುಂಡಿ ಅಂಚಪುರ ರಂಗ ಕೃಷ್ಣನ ಪುರ. ಒಂಜಿ ಚೂರು ತುಳು ಪದ್ಯ ಪನ್ಪೇನ್ 2 ನಿಮಿಷ 1 ನಿಮಿಷ ಉಂಡತೆ. ಪೊರ್ಲು ರೂಪ ನಮ್ಮ ಕೃಷ್ಣನ ಉಡುಪಿಡ ನೆಲೆಯಾಯಿನ ಪಡಾಯಿ ಮೋನೆ ಪಾಡಿನ ಪಡಾಯಿ ಮೋನೆ ಪಾಡಿನ. ದೇವಕಿ ವಸುದೇವಿರ ಅಷ್ಟಕುಮಾರೇ ನಂದ ಗೋಕುಲೊಡು ಮೆರೆಯಿನ ನಂದ ಕಿಶೋರೆ ಕೃಷ್ಣ. ದೇವಕಿ ವಸುದೇವಿರ ಅಷ್ಟಕುಮಾರೇ ನಂದ ಗೋಕುಲೊಡು ಮೆರೆಯಿನ ನಂದ ಕಿಶೋರೆ ಕೇಶವ ಮಾಧವ ಕೇಶವ ಮಾಧವ. ಮುರಳಿ ಲೋಲ ಪೊರ್ಲು ರೂಪ ನಮ್ಮ ಕೃಷ್ಣನ ಉಡುಪಿಡ ನೆಲೆಯಾಯಿನ ಪಡಾಯಿ ಮೋನೆ ಪಾಡಿನ ಪಡಾಯಿ ಮೋನೆ ಪಾಡಿನ. ಅಲ್ಪ ಖರ್ಚು ಜಾಸ್ತಿ ಆತೆ ಮುಲ್ಪ ಕಮ್ಮಿಗೆ ಆಪುಂಡು ರಂಜು ಪನೊಂದುಲ್ಲೇರು. ವಾವ್ ಸೂಪರ್ ಎ ಸಿಸ್ ಮಾ ಪನೊಂದುಲ್ಲೆ. Thank you thank you Pavi sis, thank you Krishna sis. ಇನಿ ಲೈವ್ ಪತ್ತೊಂದು ಲೈವ್ ಪತ್ತೊಂದು ಲೈವ್ ಮಲ್ಪುಲೆ ಅಕ್ಕ ಕುಲ್ಲೆಕ್ ದೂರ ಪೋಪುಂಡು ಲಿಂಬೆ ಪುಡಿ ಮತ್ತೊಂದ. ಸೂಪರ್ ಸಪೋರ್ಟ್ ಉಳ್ಕೊಂಡಾರೆ. ಖರ್ಚು ಕಮ್ಮಿ ಆಂಡ ಬೊಕ್ಕ ಮೊಬೈಲ್ಗೆ ನೀರು ಬುಡ್ದು ಆಲಾಂಡ ಐಕ್ಲ ಅತ್ತೆ ಖರ್ಚು ಆಪುಂಡು ಐಕ್ ಪನ್ನಿ. ಸೂಪರ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ ಕ್ರಷ್ಟ ಸಿಸ್ ಪಲ್ಲವಿ ಪವಿ ಅವರು. ರಂಜು ಪನೊಂದುನೆ ನಾನು ಕಪ್ಪು ನನ್ನ ತಪ್ಪು ಅಂತ ಹೇಳ್ತಾ ಇದ್ದಾರೆ. ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. ಮಂದರ ಅಂತ ಹೇಳ್ತಂದ್ರೆ ಪವಿ ತೆಲ್ಪೇರು. Okay okay bye, thank you so much. Live ಬತ್ತ ಸಪೋರ್ಟ್ ಮಾಡ್ತೀನಿ ಮಾತಿರಿಗ್ಲ. Thank you so much. Mandara ಅರಳುತ್ತಿದೆ ಪನೊಂದುಲ್ಲೇರು. ಓಕೆ, ಮತ್ತೆ ನಮ್ಮ ನಿಮ್ಮ ಭೇಟಿ ನಾಳೆ ಬೆಳಿಗ್ಗೆ 8 ಗಂಟೆಗೆ. ಅಲ್ಲಿವರೆಗೂ take care, bye, thank you so much all.